Rahul is hi. Hi, like Godi, please. Rajendra Prasad, hi. Hi, Bharatika. Happy Christmas. Code. ಅವು ಕೋಡೆ ಕೋಟೆ ಕ್ರಿಸ್ಮಸ್ ಇನಿ ಬರ್ತದ ವಿಶ್ ಮನ್ಪುನ ಇನ್ನಿಲ್ಲುಂಡ ಕ್ರಿಸ್ಮಸ್ క్రిస్మస్ కోడ్ ఏం రనియా ఈ ఆ? ಎಲ್ಲ ఉన్నారు ಎಲ್ಲ ఉన్నారు ಅಂದರೆ ಹೇಗಿದ್ದೀರಂತನಾ ಹೇಗಿದ್ದೀರಂತನಾ ತೆಲುಗು ಬರೋದಿಲ್ಲ. ಹೌ ಆರ್ ಯು? ಫೈನ್, ಚೆನ್ನಾಗಿದ್ದೇನೆ. ನೀವು ಹೇಗಿದ್ದೀರಿ? ತೆಲುಗು ಎಲ್ಲ ಎಲ್ಲ ఉన్నారు. టేక్ తిలక్ రాజ్ హాయ్ అక్క హాయ్ ఏం చొల్లారు ಒನ್ನಸಂಡೆ ಯಾನೇನಿ ಬೇಗ ಉಂಡೆ ಯಾನೇನಿ ಬೇಗ ಉಂಡುದೆ ಬರ್ತೀನಿ ಗಡಿಗೆಲ್ಲ ಕೆರೆಚಿಡಲ್ಲ ಮನಸ್ಸಿಗೆ ಪಂಡ್ರೆ ಅದೇ ತುಮಕು ಕೆ ತುಮಕೋ ಕಿಸಾವು ದಾದ ಪಂಡಿನ ಶಂಕರಗೌಡ ಊಟ ಊಟ ಆಯಿತು. ಇವತ್ತು ಬೇಗ ಬಂದು ಊಟ ಮಾಡಿ ಕುತ್ಕೊಂಡದು. ಮೀನು ಮಾಡಿದ್ದೇನಲ್ವಾ ಆಯ್ಕೆ ಸ್ವಲ್ಪ ಬೇಗ ಊಟ ಮಾಡಿದ್ದು. ನಿಮ್ದೆಲ್ಲ ಊಟ ಆಯ್ತಾ ಎಲ್ರದು? ಊಟ ಆಯ್ತಾ? ಶೋಭಾ ವನಿತಾ ಅವರು ಅಲ್ಲೇರು ఏరికి నిద్ర వరపిన ఇంకా ఇచ్చపా యాన్ చెప్పు జౌక యాన్ తీర్తి మెసేజ్ చూపేతా ఉనికిలికి యాన్ చెత్తిలక తోచున్నాను కర్మ. వేర్ ఆర్ యూ మ్యామ్? ఐఎమ్ ఫ్రమ్ మ్యాంగ్ಳೂರು. మ్యాంగ్ಳೂರು కర్ణాటక. అదైతే చెప్పుదయ్యాను మెసేజ్ తీర్తి తూపేతా ఇంచా కన్ను ఇంచా మరి ಹತ್ತಿ ಜಪ್ಪು ಜೀತ ಬೇಗ ಚಿತ್ರ ಎಂಚ ನಿದ್ರೆ ಬರ್ವಾ ಧೃತಿ ಜಯ ಪೂಜಾರಿ ಹಾಯ್ ಎಂಚೊಲ್ಲರು ಒನಸಂಡ ಮಾತೇರ್ನಲ್ಲ ನಾನು ಬೇಗ ಉಂಡೆ ಒನಸಂಡಿ ಇದಾದೆ ಕಜ್ಜಿಪ್ಪು ದಾಳ್ ಮಂತೆ ಬೊಕ್ಕ ಮೀನ್ ಫ್ರೈ ಮಂತೆ ಬಂಗುಡೆ ಅಂಚ ಉಂಡುದೆ ಬತ್ತೀನಿ ಬೊಕ್ಕ ಏನು 15-18 ಅನ್ನಕ್ಕೆ ಒನಸು ಮನ್ಪನ ಪೋಪುಜಿ ನಿತ್ತೇನೆ ಬೇಗ ನಡ್ಡು ಉಣ್ಣುಂಡ ಪಕ್ಕ ಮಟ್ಟ ಕೊಲ್ಲೋಲಿ. ಓಕೆ ಐ ಡೋಂಟ್ ನೋ ಯುವರ್ ಲ್ಯಾಂಗ್ವೇಜ್. ಓಕೆ ಐ ಆಮ್ ತುಳು ಹಿಂದೂ. ಕನ್ನಡ ಬರ್ತದಾ? ನೋ, ಓನ್ಲಿ ಇಂಗ್ಲೀಷ್. ಹಿಂದಿ எங்கள் டீச்சர் இத்தனை எட்டு ಶೋಭಾ ಇಲ್ಲ సెకి ఉందండి ఇంక మస్తు దిత్తి వన్నసాండా ವನ್ನಸುಡುಲ್ಲೆ ಎನ್ನವನ್ನ ಸಾಂಡ್ ಏಕಡೆ ಕಾಲ್ ಮನ್ಪುನಾಗ ಮೀನ್ ಮಂತೊಂದಿತ್ತಯ್ಯ ಮೀನ್ ಮಂತದು
ಮಸಾಲ ರೆಂಕ್ ಒಂದಿತ್ತೆ ಬೊಕ ಚಾರ್ಜ್ಗೆ ದಿದಿತ್ತೆ ನೆಟ್ ಬೇಗ ಚಾರ್ಜ್ ಖಾಲಿ ಆಪುನದ ಚಾರ್ಜ್ಗೆ ದಿದಿತ್ತೆ ಬೊಕ ಮೀನ್ ರೆಂಕ್ ಅದ ಆಯ್ ಬೊಕ್ಕ ತುಯಿನಿ ನಾನು तुमको बोलो हिंदी हिंदी आता है आप हिंदी से बात करो मेरे को हिंदी आता है ఇదే ఎంకత్తా నిద్ర ఇరిగి బర్పునా అంజన చెప్పులే పాప నిద్ర కజ్జర ఒడిచి దాది కోడ ఆట మినిపోతారా ఆట పోతారా तरबेने बंडा बा मेरे को थोड़ा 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 हिंदी आता है ज़्यादा नहीं आता है मेरे चैनल को लाइक कर दो प्लीज़ लाइक मी तिलक राजन लाइक कोरियारा शोभा ದಾದ ಕಜಿಪೆ ಶೋಭಾಗ ಮಾಸ ಮಿನಿಮಂತಾನ ಓ ಇನ್ ತರಕಾರಿ ಆತ ನಿಕ್ ತರಬೇನೆ ಇಂಕ್ ದಾದಂದು ಗೊತ್ತಿಚ್ಚೆ ಮಸ್ತ್ ತರಬೇನೆ ಪಂಡ ಪೋ ಫುಲ್ ಮಂಡೆ ಉಂಡತ बेने ज्यादा नहीं आता है ज्यादा नहीं आता है आपको कितना आता है उतना बात करो नमस्ते नमस्ते तारे बेने पिरोगे दिए मा राइस ला इस तुंडु दी पेरने टिकिल का उला दिया उला आईजी मस्त पिरा मंडे इडी मंडे तो बुंडे बेने ठीक है चैनल लाइक मन प्ले रोहित तो लाइक कर ले लाइक कर ले प्लीज लाइक कर ले बत्ती ना लाइक कर ले क्या मुल्प बरे पे ಲೈವ್ ಗೆ ಒಂದು ಲೈಕ್ ಲೈಕ್ ಕೊಡಿ ಡನ್ ಓಕೆ ಓದು ಅಂತಲೇ ಮಂಡೆ ದೆಪ್ಪಲೆ ಸರಿಯಾ ಈ ಸರ್ಚನೆ ಮನ್ಪಟ್ಟುಲ್ಲ ಮಂಡೆನೆ ದೆತ್ತು ಬಿಡ್ಕ ಅಂದು कुरिया ओके ओके थैंक यू हाय मेरा पास बात करो का तुम अभी आया ना मैं बुलाया तेरे को वनिता वनिता करके मैं इधर लिख लिख इधर क्या है लाइव में लाइव की वो लाइक कोडी वो लिखा है मैंने कितना बात करता है मेरा तुम की पर करता हूँ मैम हाँ? मेरा तुम की ये कौन है आप अच्छा है मेरा हिंदी हाँ अच्छा है ಆಲ್ ಫ್ರೆಂಡ್ಸ್ ನಮಸ್ತೆ ಮಾತೆಲ್ಲ ನಮಸ್ತೆ ಪಲ್ಲೆ ಮಾತೆಲ್ಲ ಕರ್ನಾಟಕ ಹಾಯ್ ಬಕ ವಿಶೇಷ ವಿಶೇಷ ಪೂರೈಲಿಕ್ಕೆ ಇಲ್ಲಿ ದಾದ ಬಂಡದು 8 ಲೈಕ್ ಥ್ಯಾಂಕ್ ಯು ವನಿತಾ ಲೈಕ್ ಥ್ಯಾಂಕ್ ಯು ರೋಹಿತ್ ಆ ಓಕೆ वनिता खाना खाना हो गया मेरा हो गया मेरे को मीन है आज मीन बनाया बंगुड़े एंड कल्लूर है ना मंडा कल्लूर वो बनाया वो फ्राई बना के दाल दाल है ना तोगर बेले सारू वो बनाया वो बना के मेरा खाना हो गया तुम्हारा खाना हो गया क्या वनिता को खाना हो गया हाँ
ಮುಜಿಗಂಟೆ ಆಟ ಆಡು. ಆಟ ಸ್ವಲ್ಪ ತಾದೇನಿ ಆಟನಾ ವನಿತಾ ಓಲ್ಲ ಸುದ್ದಿಜಿ ಆತೆ ಮೊಲ್ಲ ವನಿತಲ್ಲ ವನಸ್ಮಂತಂದುಲ್ಲರಾ ವನಸ್ಮಂತಂದುಲ್ಲ ವನಿತ ಶೋಭ ఉన్నందుಲ್ಲ ಅಲ್ಲಿಗೆ ಯಾನು ನಾ ವನಸಾಂಡು ಶೋಭ ಬೇಗ ಉಂಡು ದಿನಿ ಮೊಬೈಲ್ ಕೊಲ್ವಾಲ್ ಬೊಕ್ಕ ವನಸ್ ಬೇಗ ಅಂಡು ಅಂದ್ಯಾ ಮೀನು ಇನಿ ಮೀನ್ ಫ್ರೈ ಮಂತೆ ಅಂಚ ವನಸ್ ಮಂದಿಜಿ ಕಾಂಡದ ಒಂತುಂಡು ಅಡ್ಡೆತ್ತಿನ ತೊಂದು ಬಟಲ್ ಮೈತೆತ್ತಿನ ಅವೆಗಿನ ದಾಲ್ ಮೈತೆ ದಾಲ್ಲ ಮೀನ್ಲ ತಿಂಡೆ ಯವ್ ಆತ ಬೆಸ್ಟ್ ತರಬೇನೆ ಪುಡಿಯೋ ಅವನಿತ್ತದ ಅದೊಂದು ಗೊತ್ತಿಜ್ಜಿ ಮಸ್ತ್ ಮಂಡೆ ಬೇನೆ ಇಲ್ಲ ರೆಡಿ ಕುಲ್ಲುನ್ನತಾ ಬೋ ಟೆನ್ಷನ್ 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 ಓಲಾಡಲ್ಲ ಗಾಡಿ ಮೀನಿ ಪತಂಪೋದು ಓಲ ಗುದ್ದು ಗಂಧ ಆತ ಮಂಡೆ ಬೆಚ್ಚ ಅಪ್ಡೆ ನನಗೆ ಜೀವನದಲ್ಲಿ ಜಿಗಿಪ್ಸೆ ಎನ್ನ ಮನಸ್ಸು ಬೊಕ್ಕ ದಾನೆ ಲೇಟ್ ಆರು ಬರೋಡ ಆರು ಬತ್ತಿ ಕೊಟ್ಟಿ ಕೊನ್ಪುನಾ ಅವಾ తరపేనే అప్పుడు ఒకటి తరపేనయా ಜೈಪುರ್ ನಗರ್ ಜೈಪುರ್ ನಗರ್ ಪಂಡ ಊರು ಇರ್ನ ತಿಲಕ್ ರಾಜನ ಜೈಪುರ ಜೈಪುರ ಊರಾಡು ಲೈವ್ ಬತ್ತು ಸರ್ ಬಾಯಂಗ ಅವನು ಇಚ್ಚಿನ ಇಂಕ ನಿದ್ರೆನೇ ಬರ್ಪುಜಿ ಯಾನು ಅಂಚೇನೆ ಜಪ್ಪನಗ 2 ಗಂಟೆ ಆತನು ಮೊಬೈಲ್ ತೂ ಒಂದೇ ಜೆತ್ತೀನಿ ಮೊಬೈಲ್ ಯೂಟ್ಯೂಬ್ ತೂಪೆ ಒಂತೆ ವಾಟ್ಸಪ್ ತೂಪೆ ದಾಲ ಅಜ್ಜತ ಅಲ್ತೆ ಬಕ್ಕ ಸೀದ ಇನ್ಸ್ಟಾಗ್ರಾಮ್ ಪೋಪೆ ಇನ್ಸ್ಟಾಗ್ರಾಮ್ ಪೋದು ಐಟ್ ರೀಲ್ಸ್ ತೂಪಿನ್ ರೀಲ್ಸ್ ಮತ್ತೆ ಎಡ್ಡೆ ಪೂರ ಡೌನ್ಲೋಡ್ ಮಂತೀಪೆ ಗುಡ್ ನೈಟ್ ದಾ ಜಪ್ಪುನೆ ವೆರಿ ಗುಡ್ ಜಪ್ಪಲೆ ಜಪ್ಪಲೆ ಜಪ್ಪುಡು ನಿದ್ರೆ ನಿದ್ರೆಲ್ಲ ವನಸ್ಸಿಲ್ಲ ನರಮನಿ ಮುಖ್ಯಗೆ ಅಂದಾತ ಅಪ್ಪ ಶೋಭ ಮಣಿಪುನಿ ಇಜ್ಜದ ಹಾಯ್ ಅಕ್ಕ ಹಾಯ್ ರವಿಚಂದ್ರನ್ ಬತ್ತಿನ ಹಾಯ್ ನಮಸ್ತೆ ಚೊಲ್ಲರ್ ಮಾತ ನವೀನ್ ಗೌಡ ಮೇನೊಂಜಿ ಬತ್ತನ್ ಇರ್ನ ಊರು ಅಲ್ಪ ಎನ್ನ ಊರು ಕುಡ್ಲೈ ಮಂಗಳೂರು ಕುಡ್ಲದಾಕುಲ ಇಂಗುಲ್ಪುರ ಎನ್ನ ಎಟಿನ್ ತೋಜವಲು ಕುಡ್ಲ ಬಿರ್ವಾಸ್ ಪಂಡದು ಅವೇ ತುಂಬು ಎನ್ನ ಚಾನಲ್ ದಪ್ಪದು ಕ್ರೇಜಿ ಬಾಕ್ಸ್ ಇತ್ತು ಅವು ಎಡ್ಡೆ ಹೆಜ್ಜಿ ಪಂಡದ್ದು ಎತ್ತದ 1 ವರ್ಷ ಆಂಡವು ಇತ್ತೆ ಕುಡ್ಲ ಬಿರ್ವಾಸ್ ಪಾಡ್ದ ದೇವರೇ ಅಯ್ಯಪ್ಪ ಎತ್ತದೋಜುನಾ ಓಕೆ ಗೊತ್ತಾಂಡಿ ಅದೇ ಗೊತ್ತಾಯಿನಿ ಊರು ಗೊತ್ತಾಯಿನಾ ಕುಡ್ಲ ಅಂದು ಲೈಕ್ ಕೊರ್ಲಿ ಸೂಪರಿ ದಾದ ಲೈವಾ ಥ್ಯಾಂಕ್ ಯು ಕುಡ್ಲಾ ಪಲ್ಲೆ ಡಾನ್ ಪಲ್ಲೆ ಅಂದು ನಮ್ಮ ಏಪಲ ಸೂಪರ್ ಅತಿ ಕುಡ್ಲದಕುಲು ಅಂಚೆರದೆ ಅಣ್ಣ ಸಪೋರ್ಟ್ ಮನ್ಪುಜೇರು ಮಾತ್ರ ಕುಡ್ಲದಕ್ಲೆಗೆ ಏರ್ಲ ಓಲ ಅಂಚಿತ್ತಿನ ಏರ್ಲ ಬತ್ತೇರು ನನ್ನ ಬೇಗ ಸಪೋರ್ಟ್ ಮನ್ಪೇರು ಓಲ ಪಿದೇದಕುಲತೆ ನಮ್ಮ ಮಕ್ಳಿಗೆ ನಮ್ಮನೇ ಒಂಜಿ ಸಪೋರ್ಟ್ ಮನ್ಪೇರೆ ಮಸ್ತ್ ದಪ್ನೆ ಎತ್ತು ಫುಲ್ ಉಂಡು ಲೈವ್ ಅದೇ ಇಲ್ಲಿ ಹೊಸದು ಬತ್ತಿನ ಅಂದು ಅವೇ ಏತು ಪೊರ್ಲು ಉಂಡು ಲೈವ್ ಶೋಕುಂಡು ಅದೇ ಸಪೋರ್ಟ್ ಮಲ್ಪುನಿಯಾನ್ ಸಪೋರ್ಟ್ ಮಲ್ಪಡಿ ಯಾನದತ್ತು ಎಂಕದತ್ತು ಕುಡ್ಲಾಡ್ ಏರು ಲೆಕ್ಕಲೆ ಪೂರ ಸಪೋರ್ಟ್ ಕುಡ್ಲದ ಕುಲ ಅಂಡ ಸಪೋರ್ಟ್ ಮನ್ಪೇರು
ಧನರಾಜನು ಆಯ್ ಎನ್ನ ಮೆಸೇಜ್ ತೂಲೆ ಪೋಂಡು ಓಲು ಪೋಂಡು ವನಿತಾ ನಿನ್ನ ಮೆಸೇಜ್ ಇಂಕು ತೊಂದಿಜ್ಜಿ ವನಿತಾ ಕ್ಯಾಕರು ಇಜ್ಜಿ ವನಿತಾ ಸಾರಿ ಮೆಸೇಜ್ ಬೇಜ್ಜಿ ಹಾ ಒಂಜಿ ಮೆಸೇಜ್ ಬೇಯ್ದು ವನಿತಾ ಬಕ್ಕ ಇರ್ನ ಮನಸ್ಸು ಎನ್ನ ಮನಸ್ಸು ಬಕ್ಕ ಅಂತ ಪಂಡ ಬಕ್ಕ ನಿನ್ನ ಮೆಸೇಜ್ ಇಜ್ಜಿ ವನಿತಾ ಪ್ರಾಮಿಸ್ ಇಜ್ಜಿ ಮೆಸೇಜ್ ತೂಲೆ ಪೋಂಡು ಪಂಡ ಆತೆ ವನಸಂಡ ವನಸಂಡ್ ವನಿತಾ ಮೆಸೇಜ್ ಬರೊಂದಿಜ್ಜಿಯಾ ತಾತೊಂದು ಗೊತ್ತಿಜ್ಜಿ ಹೈಡ್ ಬರೊಂದುಂಡು ಮಾತ್ರ ಹೈಡ್ ಓಪನ್ ಆಪುಜಿ ನಿನ್ನ ಮೆಸೇಜ್ ಮೀನು ಕಜಿಪು ಇನಿದಾದ ಕಜಿಪು ಮೀನು ಫ್ರೈ ಉಂಡು ತೂಲೆ ಇಚ್ಚಿ ವನಿತ ಕೂಡ ಮನ್ಪುಗೆ ಹಾ ಪಂಡಿ ಲಾಸ್ಟ್ ಬರ್ತಂಡು ಅಯ್ಯವರಿ ರಾಡಿ ಮರ್ಲಿ ಬರ್ತದ ಹಾ ಒಂಜಿ ಬೈದಿಂಡು ಎನ್ನ ಮನಸ್ಸು ಬೊಕ್ಕ ಅಂತ ಪಂಡ ಬೊಕ್ಕ ಮನಸ್ಸು ಬೇಗ ಆಂಡ ಆತೆ ಬೊಕ್ಕ ಒಂಜಿ ಲೈಕ್ ಬಾರ್ದಿನ ಕೈತ ಸಿಂಬಲ್ ಕರ್ಪುರ್ದ ಬೊಕ್ಕ मेरे साथ बात करो बंडा आते उंडु तूले तूये ओ हाय ದೇವ್ರೆ ಓಕೆ ಬೊಕ್ಕ ಬರ್ಪೆ ತಿರ್ತುಬೋದು ಮನಸ್ಸು ಬಂತು ಬರ್ಪೆ ಓಕೆ ಓಕೆ ತಿರ್ತುಬೋದು ಮನಸ್ಸು ಬಂತು ಬಿತ್ತು ಬನ್ನ ಕಟ್ಟ ಪತಂಬಲೇವೆ ರಾಜು ಆಯ್ ರಾಜು ಮಿತ್ತು ಬನ್ನ ಕೈಟ್ ಕಟ್ಟ ಪತಂಬಲೆ ಖಾಲಿ ಉಂಡದು ಬರ್ಪುನತ್ತು ವನಸ್ಸು ಅದು ಬರ್ತೀನಿ ಅಡ್ಡ ಇನ್ನು ಬರ್ತೀನಿ ವನಸ್ಸು ಅದು ಅನ್ನಲ್ಲ ವನಸ್ಸು ಗಡಿ ಗಡಿ ಅಂತ ಪಂಟ್ರಿಜ್ಜಲ್ಲ ವನಸ್ಸು ಬಂಪ್ಲೆ ವನಸ್ಸು ಬಂಪ್ಲೆ ವನಸ್ಸು ಬಂಪ್ಲೆ ಕೋಡೆ ಮಾತ್ರ ವನಸ್ಸು ಬಂದಿಜ್ಜಾನ್ ಅಂಚಿನ ಜೆತ್ತೀನಿ ಯೋ ದೇವರ ಕಂಡೆದು ಮಂಡೆ ಚತ್ತಿ ನೀ ಬಂಗುಡೆಲ್ಲ ಕಲ್ಲೂರ್ಲ ಮಲ್ಲ ಕಲ್ಲೂರು ಎಂಕಿ ವೆಜ್ ಈ ಶುಕ್ರವಾರ ಆತ ತಿನ್ನಿ ಎಡ್ಡೆ ಕೋಡೆ ಬಿರಿಯಾನಿ ತಿಂತಾತ ಗೀ ರೈಸ್ ಒಂಚೂರು ಫ್ಯಾನ್ ಪನಸ ಅದು ಬರ್ತೀನಿ ಎಂಕ್ ಇನಿ ವೆಜ್ ಓಕೆ ವೆಜ್ಜಾ ಎಂಕ್ ಮೀನ್ ಸೋಬಾಗು ವೆಜ್ ಆತ ಅದನ್ನ ಶೋಭ ವೆಜ್ಜ ಅಂದು ಗೊತ್ತಿಜ್ಜಿ ಆದಿಪ್ಪು ಶೋಭಾ ಗುಡ್ ನೈಟ್ ರವಿಚಂದ್ರನ್ ಪೂಪನ್ಗೆ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಎನ್ ಫ್ಯಾನ್ ಬಡ್ ಫ್ಯಾನ್ ತಿಳಿ ತಿರ್ಗುನಿ Sikip engku veg saute ebe bati hai marre like korle marre ek seke undu fan pardin bati palle boka vanasanda nikala mata ದಾದೆ ಕಜಿ ಪುಡಿತಡು ಒರ್ತಿ ಕೊದ್ದೆಲ್ ಕೊಟ್ಟೆ ಮಾರೆ ಕೊಟ್ರ ಬರ್ತಿ ಅದು ತಮ್ಮಸ್ ಅನ್ಪುನ್ ಮಾರ ಶಾರ್ಟ್ ಕಟ್ ಲೆತ್ತಿ ಬರ್ತಿ ಬಡ್ಡದು ಈ ಐಕ್ ಬರ್ತೀಯಾ ಶಾರ್ಟ್ ಕಟ್ ಲೆತ್ತಿ ಬರ್ತಿ ಬಡ್ಡದು ಅಲ್ಲೇ ಈರ್ ಬರ್ತಿ ಲೆಪ್ಪುನೆಕ್ ಶೋಭ ತಮಸ ಅನ್ಪುನ್ ಬರ್ತಿಗೆ ಕೊಟ್ಟೆ ಮಾರ್ರೆ ಕೊಟ್ರಿ ಮಾರ್ರೆ ನೀವು ನೋಡ್ದೆ ಮಾರ್ರೆ ನಾನು ರಮೇಶ ಹಾಯ್ ವನಸಾಂಡಿ ಆಂಡಿ ಎನ್ನ ವನಸು ಬೇಗ ಮತ್ತು ಕುಳ್ಳಿನಿ ಉಂಡರ ಮಾರ್ರೆ ಎನ್ನ ವನಸು ಆಂಡು ಮಾರ್ರೆ ಉಂಡೆ ಮಾರ್ರೆ ಉಂಡೆ ನಿಕಲಾಂಡೆ ವನಸು ಎಮ್ಮಾರು ಕಶಿಗೆ kashi hai tadi kajipu yang kita dal buka min fry bangude ಏನು ಊಟಕ್ಕೆ ಇವತ್ತು ಬಂಗುಡೆ ಮೀನು ಮತ್ತೆ ದಾಲ್ ಮಾರ್ಯಾರೆ ನಾನು ಮೇಲೆ ಬರಿಬೇಕಾ ಸಾರು ಬಂಗುಡೆ ಮೀನು ಮತ್ತೆ ದಾಲ್
ಬಂಗುಡೆ ಮತ್ತು ದಾಲ್, ಬಂಗುಡೆ ಫ್ರೈ ಮತ್ತು ದಾಲ್. ಕೆ ಜಿಗೆ 250 ಬಂಗಡೆಗೆ. ನಾನು ಅರ್ಧ ಕೆ ಜಿ ಮಾತ್ರ ತಂದೆ. 1 ವಾರ ಆಯಿತು ಮೀನು ತಿನ್ನದೆ, ಖಾಲಿ ತರಕಾರಿ. ಮೀನು ತಿನ್ನದವರು ಯಾರಿದ್ದಾರೆ ಇಲ್ಲಿ? ಯಾರಾದರೂ ಇದ್ದಾರಾ? ಎನ್ನಾಂಡಿ ಓ ದೇವರೇ, ಕಟ್ಟದ ಕೋರಿ ಅಣೆ ಅಂತಿನ ಪೂಜಿ ಅವು ಎಂಚಿನೇ ಮನ್ಪಲೆ. ಕಟ್ಟದ ಕೋರಿ ಸುಕ್ಕ ಮನ್ಪಲೆ, ಫ್ರೈ ಮನ್ಪಲೆ, ಕಬಾಬ್ ಮನ್ಪಲೆ, ಎಂಕು ಬುರ್ಚಿ. ಅದಕ್ಕೆ ಕೋಪ. ಯಾಕೆ ಮಾರೆ, ನಮಗೆ ಭಯ ಮಾರೆ. ಯಾಕೆ ಭಯ ನಿಮಗೆ? ಹೆದರಿಕೆ ಯಾಕೆ? ಯಾನು ತಿನ್ಪುಜಿ ಅಜ್ಜಿ ಯಾನು ತಿನ್ಪುಜಿಗೆ ಪಾಜಿ ಎಂಕ್ ಮೀನಾಪುಜಿ ಇದಿರ್ಬುಜನ ತಿನ್ನೋಡ್ಸಿ ಕೋರಿ ಹಾಪಡ ವನಿತಾಗ ಮೀನಾಪುಜಿಗೆ ಕೋರಿ ಹಾಪಡ. ಬಾಯ್ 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 ಬಾಯ್. ಜನ ಓದಿರ ಮಗ ದೇವರೇ ಸತ್ಯ ಪನ್ಪ ಎಂಕ್ ಭೂತಾಯಿ ಇಷ್ಟ ಇಜ್ಜಿ ಇದು ಏನ್ ಕುರಿ ಇನ್ನು ಇತ್ತನು ಭೂತಾಯಿ ಎಲ್ಲೆಲ್ಲೆಯ ತರು ಭೂತಾಯಿ ಎಂಕ ಇಷ್ಟ ಭೂತಾಯಿ ಆ ದುಮ್ಮು ಮಾತ ಕುಕ್ಕು ಬಾರದು ಮಾತ ದಿತ್ತೇರು ಲಾಯ್ಕ ಒಂದಿತ್ತಂದು ಆಂಡ ಇಂಕ ಸ್ಮೆಲ್ಗೆ ವಾಮಿಟ್ ಆದ್ ಹೋಗು ಭೂತಾಯಿ ಒಂಜಿ ಚೂರು ತಿಂಡ್ರೆ ಆಪುಜಿ ಎಂಕ್ ತಿನ್ಪುನೆ ಇಜ್ಜಿ ಕೋರ್ಲೆದ ಆಪುಜಿಗೆ ವನಿತಾ ಕೋರಿನ ಮೀನು ಪೂರ ತಿನ್ಪುಜಲಿಗೆ ಆವರಿ ಮಾರೆ ಮೀನು ಬಿಡ್ನ ಗ್ರೇಟಿ ಬಾಕಿ ಕೋರಿದ ಪೀ ತಿನ್ಪಿನ ಅಂದ ವನಿತಾ ಕೋರಿ ತಿನ್ಪುಜಾಲಿಗೆ ಕೋರಿದ ಚಿಕನ್ ಮೈ ಫೇವ್ ಬಾ ಚಿಕನ್ ಮಟನ್ ಪೂರ ಎಣ್ಣೆ ಇಷ್ಟ ಹೆಂಗೆ ಮಸ್ತ್ ಇಷ್ಟ ಚಿಕನು. ಇರುವರ ಮಂದಿ ಬಿರಿಯಾನಿ ತಿನ್ನೋಡು ಜೆತ್ತುಕೊರ್ಪನ ಎಡ್ಡೆ ಪುಂಡು ಮಂದಿ ಬಿರಿಯಾನಿ ತಿಂತೇನ ಅಂದ ಅದನ್ನು ಗೊತ್ತಿಜ್ಜಿ ಆವಲಿ ಅತ್ತೆ ಯಾನ್ ಅವೇ ಬನ್ನಿ ಗ್ರೇಟ್ ಎಂದು ಮೀನು ಕೋರಿ ಪೂರ ವನಿತ ಬುಡ್ಡಿಗೆ ದಾಲ ತಿನ್ಬುಜಲ್ಲಿ ಖಾಲಿ ಸಾರು ಕೊದ್ದೇಲು ಹುಲಿ ಕೊದ್ದೇಲು ತವತೆ ಕೊದ್ದೇಲು ಟೊಮೆಟೊ ಸಾರು ದಾಲು. ಮಂದಿ ಬಿರಿಯಾನಿ ಎಂಕ್ ದಾದ ಗೊತ್ತಡ ಎಂಕ್ ಬಿರಿಯಾನಿ ಇಡು ಓಲೆ ಸ್ಟೇಜ್ ಮಟನ್ ಬಿರಿಯಾನಿ ತಿನ್ ಪ್ಯಾಂಡ್ ಆಯ್ತು ಜಾಸ್ತಿ ನೀರುಳ್ಳಿ ಪೆರಬಲ್ಲಿ ನೀರುಳ್ಳಿ ಗಸಿ ಬೊಕ್ಕ ಕಜಿಪುಲ ಕೊಂಡತ ಉಪ್ಪೆರಬಲ್ಲಿ ಖಾಲಿ ಫ್ರೈ ಮಂತದ್ದು ಮಂಪಿರ್ ಗೊತ್ತಡ ಲಾಯ್ಕಾಪು ಮೆಸೇಜ್ ಇಗ್ಲೆ ಬರ್ಪುಂಡ ಜರುಟೆ ಬಲ್ಲೆ ಎಂಕ್ ಬಂದಿತ್ತನ ಮೆಸೇಜ್ ಮಸ್ತ್ ಐಡ ಒಂದುಂಡು ವನಿತ ದಾನೆ ನಿನ್ನ ಮೆಸೇಜ್ ಐಡಾ ಪುನಿ ಎಡ್ಡಾಪ್ನೋ ಕಾರ ಕಾರ ಅದು ಮೇಕೈ ಪುರ ಬೇನತ್ತ ಮಾತ ಏರೆಗ್ಲು ಹುಷಾರಿಜ್ಜಿ ಇಲ್ಲ ಇನ್ನ ವ್ಲಾಗ್ ಇಜ್ಜಿ ಅಂದು ವನಿತ ಶೋಭಾ ವ್ಲಾಗ್ ಇಜ್ಜಿ ದಯಪಂಡ ನಿಂಗೆ ಇತ್ತ ವ್ಲಾಗ್ ಮಂಪ ಇಷ್ಟ ಇಜ್ಜಿ ವನಿತಾ ಮನ್ಪ ಜಡ್ಡ ತೂದು ಮನ್ಪ ಎಂಕ್ ಗೊತ್ತಿಜ್ಜಿ ಅಂದಿಯ ವನಿತ ಬರ್ಪುಜಿ ಅದು ಶೋಭಾ ಎಡ್ಡೆ ಬಕ ಇಲ್ಲಾಡೆ ಎಂಕ್ ದಾಲ ಮನ್ಪೆರೆ ಇಷ್ಟ ಇಜ್ಜಿ ಯಾನ್ ಒಟ್ಟಿಯಪ್ಪುನ ಅಮ್ಮಲ ಯಾನ್ ಒಪ್ಪುನು ಚಾಚಾ ಹಾಯ್ ಯಾನ್ ಒಮ್ಮಲೆ 2 ಜನ ಪುನ್ ದಾದ ಮನ್ಪುನ್ ಜನ ಬೋಡುವ ಸಂಡೆ ಸಂಡೆ ಅನ್ ಪಾಡ್ವೆ ಸಂಡೆದ ವ್ಲಾಗ್ ಪಾಡ್ವೆ ಒಂಜಿ ವಾರ ಒಂಜಿ ವ್ಲಾಗ್. ನಮಸ್ತೆ ನಮಸ್ತೆ ಲೈಕ್ ಕೊಡಿ ಒಂಜಿ ಸಂಡೆದ ನಾನು ವಾರ ಗೊಂಜಿದ ಪಾಡ್ವೆ ಯಾನ್ ಒಂಜಿ ಸ್ಟೇಟಸ್ ಪಾಡ್ದೆ ಪೊನ್ನು ದೆತ್ತ ಐನು ಅವು ಎನ್ನ ಫ್ರೆಂಡ್
ಒಂದ ತೂಯನ ಸ್ಟೇಟಸ್ ಅವರ ಸ್ಟೇಟಸ್ ತೂಕೊಂಡು ಬರ್ತದು ದಾನೆ ಅಂಚಾಪಿನಿ ಅಮ್ಮಯ್ಯ ಅಮ್ಮ ಗೊತ್ತಿಚ್ಚಿ ತೂಲಗೆ ನೇಂದ ಇತ್ತೆ ಈ ಲಂಚನೆ ಐಡು ಬರ್ತೀನಿ ಗೊತ್ತಾಡತ ಇತ್ತೆ ನಾನು ಐಡು ಓಪನ್ ಮಾಡಿದ್ರೆ ಮಾತ್ರ ನಿನ್ನ ಮೆಸೇಜ್ ಎಂಕ್ ತೋಜುಚಿ ಗೊತ್ತಿಚ್ಚಿ ಎನ್ನ ಚಾನಲ್ಗೆ ಬರ್ರ ಬಲ್ಲಿ ಬಂದದ್ದು ಏರ ಮಂತ್ರ ಬಂದೇರು ಯಕ್ಷಿತ್ ಕುಲಾಲ್ ಹಾಯ್ ಎಂಚೊಲ್ಲ ಯಕ್ಷಿತ್ ಎಂಚೊಲ್ಲ ವಾತಾವರಣ ಪೂರ ಎಂಚುಂಡು ಇಲ್ಲಾಡು ಎಂಗಲ್ಲ ಅಜ್ಜಿ ಇಜ್ಜೆ ಇಜ್ಜಾತ ಯಕ್ಷ ಯಾನು ರೀಚಾರ್ಜ್ ಮಲ್ಪುನಿ ವೈಫೈ ಓನ್ಲಿ ಮಂತನ ರೀಚಾರ್ಜ್ ಎನ್ನ ಮೊಬೈಲ್ ಒಂಜಿ ರೀಚಾರ್ಜ್ ಮಂತದು ಆತ ಒಂಜಿ ತಿಂಗೊಲ್ದ ವೈಫೈ ವೈಫೈ ಇಚ್ಚಾತ ಐಕ್ ಅಜ್ಜಿ ಇಂಚ ಕಾಮಿಡಿ ಮಲ್ಪುನಿ ಇತ್ತೆ ಅಜ್ಜಿ ಇಜ್ಜಿ ಪಾಪ ಅಕ್ಕ ಒಂಜಿ ಫ್ಯಾಮಿಲಿ ಆದ ಆಯನೆನ ದಾದನ ಗೊತ್ತುಜಿ ಯಕ್ಷಿತ್ ಒಂದ ಡೌಟ್ ಉಂಡೆ ಇಂಕ್ ಎನ್ನ ಮೊಬೈಲ್ ರೀಚಾರ್ಜ್ ಮಾಡ್ತೀನಿ ವೈಫೈ ರೀಚಾರ್ಜ್ ಇಂಬೇರ್ ಮಾಡಿ ಅಂದ ವೈಫೈ ರೀಚಾರ್ಜ್ ನಿಕ್ಲೆ ತಿಂಗಳಿಗೆ ಏತಾಪ ಎಂಕ ಬ್ಲೂ ಕೊರ್ಲೆ ಓಕೆ ಅವೇನಾ ಅಂದು ಅತ ಶೋಭಾ ಬೊಲ್ಲಿಗೆ ವನಿತಾಗ ಬರೊಂದಿಜ್ಜಿ ಮೆಸೇಜ್ ಬರ್ ಹೈಡ್ ಬರ್ಪುನಿ ಬ್ಲೂ ಕೈಂಡ ಬರ್ಪುನಿ ಮಂತ್ಲಿ ಏಳುದಾಡ ನಮ್ಮ ಫುಲ್ಲು ನಮ್ಮ ಓವರ್ ದಾದ ಪೂರ್ತರ ಮನ್ಪೊಲಿಯ ವೈಫೈಡ್ ಕಾಂಡಿದ್ದು ಬಯ್ಯ ಹತ್ತು ಮನದಲ್ಲಿ ಮುಟ್ಟದ ನಮಕ್ ದಾಲ ಮನ್ಪೊಲಿ ಆಯ್ತು ಫಸ್ಟ್ 2K ಬೊಕ್ಕ ಒಂಜಿ ದಿನ 2K ಓನ್ಲಿ ಬೊಕ್ಕ ನಮಕ್ ದಿನಟ್ ಏತ್ ಯೂಸ್ ಮಾಡ್ಬೋಲಿ ವೈಫೈ ದಿನಟ್ ಏತ್ ಯೂಸ್ ಮಾಡ್ಬೋಲಿ ವನಿತಾ ಬ್ಲೂ ಕೊರಿಯಾನ ಟಿವಿ ರೀಚಾರ್ಜ್ ಅದೇ ಇತ್ತಿಂದ ಇಂಗ್ಲಿಗೆ ಮುನ್ನೂರಪ್ಪ ಟಿವಿ ಬ್ಯಾಟ್ರಿ ಇತ್ತಿಂದ ಅನ್ಲಿಮಿಟೆಡ್ ಅಂಚತ್ತು ಶೋಭಾ ಇತ್ತೆ ಈ ವೈಫೈ ಪಾಡ್ದತ್ತ ಇತ್ತೆ ಮೊಬೈಲ್ ಇತ್ತೆ ಯಾನ್ ಪಾಡ್ಡ ಎಂಕ್ ಎಡಿಟಿಂಗ್ ಮನ್ಪೆರೆ ಶಾರ್ಟ್ಸ್ ವಿಡಿಯೋ ಪಾಡ್ರೆಗ್ ಅತ್ತನ ಮೊಬೈಲ್ ದಾಲ ಯಾನ್ ಯೂಟ್ಯೂಬ್ ತುಪ್ಪೆ ಇನ್ಸ್ಟಾಗ್ರಾಮು ಬೊಕ್ಕ ಮೊಬೈಲ್ ತೂಪೆದ ಅದಾಗ ಲೈಟ್ ನೆಕ್ ಇಂಚಿನ ನೆಟ್ಟಿಗೆ ವೈಫೈ ಜಾಸ್ತಿ ಇಂದಾಪುಜ ಏತ್ಲೆ ಯೂಸ್ ಮನ್ಪೊಲಿ ಇತ್ತೆ ಸರಿ ಆಂಡಿ ಇತ್ತೆ ಕರೆಕ್ಟ್ ಆಂಡಿಯಾ ಆ ವೈಫೈ ಇಜ್ಜಿಂದು ಬ್ಲೂ ಇಜ್ಜಿನ ಅಂಚೆನೆ ಇತ್ತೆ ಚಾನಲ್ ಪೂರ 26 ಬೊಕ್ಕ ಸಿಸ್ಟಮ್ ಚೇಂಜ್ ಆಪುಂಡು ನನ್ನ ಸಿಸ್ಟಮ್ ಚೇಂಜ್ ಆನೆ ಯಾಂದ ಅನ್ಪುನಿ ಇರ್ನ ಸ್ಟೋರಿ ತೂಯೆ ಬುರ್ದು ಪೋಯೇರು ಇಜ್ಜಪ್ಪ ಬುರ್ದು ಪೋಯಿನ ವಿಷಯ ಐಟ್ ಒಂಜಿ ಅರ್ಥ ಉಂಡು ಯಕ್ಷಿತ್ ಐಟ್ ಒಂಜಿ ಅರ್ಥ ಉಂಡಾತ ಈ ದಾದ ಗೊತ್ತುನ ಕೆಲವರು ಅಂಡ್ ಅవి ಇಂಕೊಂಜಿ ಯಾನ್ ರೀಲ್ಸ್ ತೂಪೆದ ಇಂಕ ಮಸ್ತ್ ಇಷ್ಟ ಎನ್ನ ಜೀವನ ಆತಿನ ಅವೇ ದಾದನ ಪಂಡದೆ ಯಾನ್ ಡೌನ್ಲೋಡ್ ಮಂತದ್ದು ಸ್ಟೇಟಸ್ ಬಾರ್ದು ಬಿಡ್ಪುನಿ ಯಾನ್ ಇತ್ತೆಲ ಯೂಸ್ ಮಲ್ಪೊಲಿ ಏತ ಟಿವಿ ಉಂಟು ಇಕ್ಕಂದೆ ರಿಮೋಟ್ ಬೇತೆ ಉಂಡು ಓ ಅಂದ ಹಲೋ ರಾಜೇಂದ್ರ ಪ್ರಸಾದ್ ಹಲೋ ಹೇಳಿ ಹೇಳಿ ಉರ್ದು ಪೋಪಿನಕ್ಲಿ ಏರಿಯಾ ಪೋಯಿನಕ್ಲಿ ಪೋಪಿರು ಬರ್ಪಿನಕ್ಲು ಬರ್ಪಿರು ಪ್ರತಿ ಚಾನಲ್ ಪೂರೆಲ್ಲ ಇದಕ್ಕೊಂದು ವೀಲ್ನ ದಾಲ ಮಂಪರ ಆಪುಜಿ ಯಕ್ಷಿತ್ ಎಂಕಿಷ್ಟ ಕ್ಯಾಂಪ್ ಆಡ್ನಿ ದುಂಬನ ಜೀವನ ಆದಿಪ್ಪೋದಾದ ನಾ ಪಂಡದು ಅದೇ ನಾನು 2026 ಫುಲ್ ಚೇಂಜ್ ಭಾರತಿ ಫುಲ್ ಚೇಂಜ್ ಹೊಸ ವರ್ಷಗ ಹೊಸತ್ತು ದಾದ ಆಂಡಲ ಮನ್ಪೋಡು ಹೊಸ ವರ್ಷ ಬಂದಾಗ ಹೊಸದು ಐಟಿ ಕುಲ್ಲುಂಡ ನಮ್ಮ ಅಂಚೆನೆ ಬಕ್ಕೊಂಜ ವರ್ಷ ಲಾಸ್ಟ್ ಮುಟ್ಟದ ನಮ್ಮ ಚೀಪಾದೆಪ್ಪ ಚೀಪಾಯರ ಬಲ್ಲಿ ಬಂಡದು ಒಲ್ಲೆ ಪಾಸ್ಪೋರ್ಟ್ ಮನ್ಪ ರೆಡಿ ಮಂತೊಂದುಲ್ಲೆ
ವೈಫೈ ಏತ್ಲ ಯೂಸ್ ಮಲ್ಪೊಲಿ ನನ್ನ ಹೆಂಗೆ ಸೋಪ ಬಂಡರ ಜನ ಗೊತ್ತು ನೆಂಕ್ ಅಂಡ ಮಂತೊಂದು ಇಜ್ಜದ ಪಾಸ್ಪೋರ್ಟ್ ಮನ್ಪೆ ರೆಡಿ ಮಂತೊಂದುರ್ಲೆ ವನಿತಾ ಶೋಭಾ ಮಂತೊಂದುರ್ಲೆ ಮಗೆ ಮಂತೊಂದುರ್ಲೆ ಐಟನ್ ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ಪೂರ ಚೇಂಜ್ ಉಂಡು ಡೇಟ್ ಆಫ್ ಬರ್ತ್ ಚೇಂಜ್ ಉಂಡು ಉದಾರ್ ಚೇಂಜ್ ಉಂಡು ಒಂಜೆಟ್ಟು ಪಪ್ಪನ ಪುದಾರು ಗಾಣಿಗೆ ಬಂದುಂಡು ಬೇತೆ ಉಂಡು ಏನು ಪೂರ ಸರಿ ಮನ್ಪೋಡತ ಏತ್ ಸಮಯ ಪುಡ ಗೊತ್ತಿಜ್ಜಿ ಮನ್ಪೊಡು ಮನ್ಪೊಡು ಒಂಜಿ ಫ್ರೆಂಡ್ ಉಲ್ಲಾಲು ಚೂರು ತೂಕ ಪಂಡದಿಲ್ಲ ಏನ್ ತಮಸೆ ಪನ್ಪುನತ್ತು ಜೋಕತ್ತು ರಿಯಲಿ ಕಡಕದ್ನ ಡಾಕ್ಯುಮೆಂಟ್ ಮತ್ತು ಕರೆಕ್ಟ್ ಇಟ್ಬಿಡು ಐಕಿ ಅವೇನು ಪೂರ ಸರಿ ಅನ್ಬಿಡು ತೂವೋಡಿಯಾ ವನಿತಾ ಹೊಸ ವರ್ಷ ತೂವೋಡು ಅಲ್ಪ ಪೋಂಡಲ್ಲ ಮನ್ಪ ಟೆನ್ಷನ್ ಮನ್ಪಡ್ಸಿ ಚಾನಲ್ ಯೂಟ್ಯೂಬ್ ಚಾಲು ಪುಂಡು ಓ ಲೈವ್ ಆಪಿನ ಆಪುಂಡು ಒಂಜಿ ವರ್ಷದ ಮಟ್ಟಿಗೆ ಒಂಚೂರು ತೂಕ ಬಂದಿಲ್ಲ ಬಕ್ಕ ಗೊತ್ತಿಜ್ಜಿ ದೇವೇರಿ ಎಂಚ ಮನ್ಪಿರಂಚ ಮನ್ಪರಂದು ಆಧಾರ್ ಕಾರ್ಡ್ ಕರೆಕ್ಷನ್ ಕೊರಡು ಎಲ್ಲ ಪೂರಾಂಡ ಎಲ್ಲ ಶನಿವಾರ ಅವ ಹಿಂಗೆ ಒಂದು ಜನ ಉಂಡು ಅಲ್ಪ ಕರೆಕ್ಷನ್ ಮಂತ್ ಕೊರ್ಪುನಾರ ಅರಡ ಕೊರ್ದು ಬಿಡು ನಾನು ಪೂರ ರೆಡಿ ಮಂತ್ ಕೊರ್ಪೇರಿ ಲೈವ್ ಮನ್ಪೆ ಬ್ಲಾಗ್ಸ್ ಪಾಡೊಂದುಪ್ಪೆ ಲೈವ್ ಮನ್ಪೆ ಪ್ಲೇಸ್ ಎಡ್ಡೆ ಬಿಡದ ಪಂಡ ಎಲ್ಲ ಪೋಪೆ ಮಗೆಲ್ಲ ಪೋಪೆತಾ ಅಂಚ ಆಯ್ಪೋದು ಒಂಜಿ ತಿಂಗೊಲನಗ ಏನಾನ ಮನ್ಪೆ ಲಕ್ಷ್ಮಿ ಹಾಯ್ ತಿಂಗೊಲನಗ ಮಂತ್ ದಿಲೆ ಮಂತೆ ಒಂದೆಬ್ಬೆ ನೋಡಿಯ ಊಡ ಒಂದು ಊರುಡು ಕುಲ್ಲುಂಡ ನಮ್ಮ ಪೇಸ್ಟ್ ಜದಕಲ್ಲದರ ಬದಲಾಪಜಿ ಊರುಡು ಕುಲ್ಲುಂಡ ನಮ್ಮ ದೊಂಕುದು ಅಡಿಕೆ ಪಾಡುವೇರು ಚೂರು ಮಿತ್ತು ಬರ್ಕ ಬಂಡದು ಒಳ್ಳೆ ಬೆನ್ನೋಡು ಬೆಂದು ತಿನ್ನೋಡು ಐಕ್ಯು ಫಸ್ಟ್ ಆಯ್ಪಾಡು ಪಜ್ಜುಪಾಡು ಫುಲ್ಲುಂಡಲ್ಲ ಮಂಡೆ ಹಾಲು ಮನಸ್ಸುಲ ಹಾಲು ಮಂಡೆಲ ಹಾಲು ಈಗ ಲೈಫೇ ಹಾಲು ಅವು ಎಂಕ್ ಇತ್ತ ಒಂಜಿ ತಿಂಗಳು 2 ತಿಂಗಳು ದಿಂಚೆ ಮಸ್ತ್ ಅನುಭವಿಸಿ ಮಸ್ತ್ ತುಯ್ಯ ನನ್ನ ಲೈಫ್ ಜೀವನ ಎಂಚ ಅವು ಒಂಜಿ ಅರ್ಥ ಮಂತೊಂಡೆ ಪೂರ ಎಲ್ಲ ಮಂಡೆ ಅಂತ ತೇತೊಂಡೆ ಆತೆ ಟೆನ್ಷನ್ ಅದು ತರಬೇನೆ ಆಯ್ಕೆ ಒಂಜಿ ಗಟ್ಟಿ ನಿರ್ಧಾರ ಮಂತಂದಿಲ್ಲ ಆ ನಿರ್ಧಾರ ದೇವರ ಲಾಸ್ಟ್ಗೆ ನಾನು ಕಡುಪು 2 ಲಯವು ಹೆಂಗೆ ಕುಲ್ಲರೆಗೆ ಮನಸ್ಸು ಜೂರು ಸತ್ಯ ಅಮ್ಮ ಕುಲ್ಲುಂಡು ಅಮ್ಮ ತೂಪೇರು ಅಮ್ಮಗೆ ಪುರ ವ್ಯವಸ್ಥೆ ಮನ್ಪೇನು ಅಮ್ಮಗೆ ಮಗಲೇ ಪುರ ಅಂತ ವ್ಯವಸ್ಥೆ ಮಂತದೆ ಮಾತು ಏನು ಪನ್ಪುಜಿಂದಿತ್ತೆ ಪಾಸ್ಪೋರ್ಟ್ ಬತ್ತಿ ಬಕ್ಕನೆ ಆಮೇಲೆ ರಿವೀಲ್ ಮನ್ಪುಗ ಪಟ್ಟದು ಬುಕ್ಕೊಂಜಕ್ಕ ನಮಕ್ ಬೋಡ ಎನ್ನದು ಎತ್ತೊಂಡಲ್ಲಿ ಬಕ್ಕೋರಿ ಕೇನುಡು ಪಂಡಿದ್ದು ನಮ್ಮ ಕಷ್ಟ ನನ್ನೂರೇ ಪಂಡ ಅಕ್ಕುಲೆ ನಮ್ಮ ಉಂಡತ ನಮ್ಮನ ಅಕ್ಕುಲು ಜೋಕರ್ ಲಕ ಮನ್ಪೇರಿಯ ಜೋಕರ್ ಲಕ ಮನ್ಪೇರು ಒಂಜಿ ಬಕ್ಕ ಒಂಜಿ ನಮ್ಮನ ಇನ್ಸ್ಟಾಗ್ರಾಮ್ ಸ್ಟಾರ್ಟ್ ಮನ್ಪೇರು ಪ್ರಜ್ವಲ್ ಸೊಲ್ಮೇಲು ಅಕ್ಕ ಎಂಚ ಉಲ್ಲಾರು ಯಾನ್ ಸೌಕೆ ಈರು ಎಂಚ ಉಲ್ಲಾರು ಹರ್ಷಿಯರಿ ಚಿನ್ನನ ಬಳ್ಳಿಯ ಬಂಗಾರಕ್ಕೆ ರೇಟ್ ಜಾಸ್ತಿ ಆತನು ಅವು ಜೋಕುಲೆ ಆದಿಪ್ಪು ಕಣ್ಣನ್ಲ ಆದಿಪ್ಪು ಕರೆಕ್ಟ್ ಶೋಭಾ ಏರ್ಲ ಆದಿಪ್ಪಡು ಕಾಸು ಬೋಡು ಇತ್ತದ ಕಾಲುಡತ ಕಾಸಿತ್ತನ ಮಾತ್ರ ನಮಗ್ ಜೀವನ ಕಾಸಿಜ್ಜ ನಮ್ಮ ಜೀವನೇ ಇಜ್ಜಿ ಕಾಸಿಜ್ಜಿರ ನಮ್ಮನ ನಾಯ್ದು ಕಡೆ ಮನ್ಪೇರು ಹಾಯ್ ಅಚ್ಚು ಹಾಯ್ ಕಾಸಿಜ್ಜಿನ ನಮ್ಮ ವೇಸ್ಟ್ ಇಜ್ಜಿನ ವ್ಯಾಲ್ಯೂ ಇಜ್ಜಿ ಖಂಡಿತ
ನಮ್ಮ ದಾದ ನಂಜಿ ಮನ್ಪೊಡು ಮೂಲು ಕುಲ್ಲುಂಡ ಪ್ರೇಜನ್ ಇಜ್ಜಿ ತುಯೆ ಮಸ್ತ್ ಸರಿ ತುಯೆ. ವಾವ್ ವೆರಿ ಗುಡ್. ನೀರು ಕೇಚವ ಕೇಚು ಐಕ್ పొన్ను లేకుండదా పొన్నులత అకులు ఇల్లడే ఇప్పాడు అకులు మూలెಡೆ కుల్లడు అంచిన పుర ఇప్పునగా ನಮ್ಮ ಆಯ್ಕೆ ತಕ್ಕ ಇತ್ತಿದ ಬಕ್ಕಲ ಮೂಲೆಡೆ ಬುರ್ವ ನಮಲ ಒಂಜಿ ಮಿತ್ತು ಬರಡುಂದ ಎನ್ನ ಇನಿ ಆಂಡ ಯಾನು ನೆಕ್ಸ್ಟ್ ಡೇ ಜಾಬ್ ಅಂದ ಸೇರುನಾ. ಹಾಯ್ ಮ್ಯಾಮ್. ಹಾಯ್. ಹಣ ಇದ್ದರೆ ಎಲ್ಲರೂ ನಮ್ಮೊಂದಿಗೆ ಇರುತ್ತಾರೆ, ಹಣ ಇಲ್ಲದಿದ್ದರೆ ನಮ್ಮನ್ನು ನಾನು ಕೀಳಾಗಿ ನೋಡುತ್ತಾರೆ. ಕರೆಕ್ಟ್ ಪಾಯಿಂಟ್ ಇಟ್ಟಿದ್ದೀರಿ ನೀವು, ನಿಜ. ಹೌದು, ನಾವು ದುಡಿದದ್ದು ನಮಗೆ ನಿಜ. ನಮ್ಮ ಹತ್ರ ಒಂದು ಏನಾದಿದ್ರೆ ಏನಾದ್ರೂ ತೆಗಿಬೇಕಾದ್ರೆ ಯಾರ ಹತ್ರ ಕಾಲ ಹತ್ರ ಹೋಗಿ ಕೇಳ್ಬೇಕಂತ ಇಲ್ಲ. ಮತ್ತೆ ನಾವು ತುಂಬಾ ಸಾಲ ಮಾಡಿರ್ತೀವಿ, ನಮ್ಮ ಸಾಲ ತೀರಿಸಲು ಯಾರು ಕೂಡ ಬರುದಿಲ್ಲ. ಅರ್ಥ ಆಯ್ತಾ? ಯಾರು ಕೂಡ ಕೇಳಿ ನಿಂಗೆ ದುಡ್ಲಿಕ್ಕೆ ಆಗುದಿಲ್ಲ, ಕೈ ಕರಿಲ್ವಾ ಅಂತ ಕೇಳ್ತಾರೆ. ಸೌಮ್ಯ ಪಿ ಸಿಟಿ ಹಾಯ್. ರಂಜಿತ ನಿಮ್ಮ ಮಂಡೆಗೆ ಒಂದು ಕೊಡಿ. ಎಂತ ಕೊಡೋದು? ಒಂದು ಲೈಕ್ ಕೊಡಿ ಮಾರ್ಯಾರೆ, ನೀವು ಮಂಡೆಗೆ ಮತ್ತೆ ಕೊಡಿ, ಲೈಕ್ ಕೊಡಿ. ಸೌಮ್ಯ ಪಿ ಶೆಟ್ಟಿ ಹಾಯ್. ಬಂದು ಪೋಪೇರಿ ಏರಂದು ಗೊತ್ತಿಜ್ಜಿ ಮೆಸೇಜ್ ಪಾಡು ಜೇರು. ಎಂತ ಮಾಡೋದು? ಲೈವಿಗೆ ಒಂದು ಲೈಕ್ ಪಾಡ್ಲಿ ಎನ್ನ ಮಂಡೆ ಅಂದು ಲೈವಿಗೆ ಒಂದು. ಓ ಸಾರಿ, ಅಂದಲ್ಲ ನಾನು ಆಪ್ಜ ಅಂದು ಸಂತೆ ಕೊಡು, ಲೈವಿಗೆ ಒಂದು ಕೊಡಿ ಅಂದ. ಆಂಡ ಟೀಚಿಂಗ್ ಜಾಬ್ ఉండదు ಒಂಜಿ ಮಾತ ಜಾಬ್ ಕ್ರಿಯೇಟ್ ಮಾಡ್ಕೊಂಡು ಬಾಡುನ ಒಂಜಿ ಜೋಕುಲು ಅನ್ ಕರೆಕ್ಟ್. ಲೈಕ್ ಕೊರಿಯವೇ ಅಕ್ಕ, ಥ್ಯಾಂಕ್ ಯು. ನಮ್ಮ ಸಂಬಂಧಿಕರೇ ಹಣ ಇರುವಾಗ ನಮ್ಮ ಮನೆಗೆ ಬರ್ತಾರೆ, ಇಲ್ಲದಿದ್ದರೆ ಅವನಿಗೆ ಏನು ಇಲ್ಲ ಅಲ್ವಾ, ನಾವು ಯಾಕೆ ಹೋಗ್ಬೇಕು ಅವನ ಮನೆಗೆ? ನಿಜ. ಸ್ಕಿಪ್ ಸ್ವಲ್ಪ ಸ್ಕಿಪ್ಪು ಓದಿಯ ನಾವು ದುಡಿದದ್ದು ನಮಗೆ, ಅದು ಕೂಡ ಓದಿದ್ದೇನೆ ನಿನ್ನದು. ಸ್ಕಿಪ್ ಆತಿಜಿ ಶೋಭಾ. ಏನ್ ಕೊಡಿ? ಲೈಕ್ ಕೊಡಿ ಬಂದವರು. ಇದು ಈಗ ತೆಗಿಲಿಕ್ಕೆ ಆಗುದಿಲ್ಲವಾ? ಆಗ್ತದಾ? ಆಗುದಿಲ್ಲ, ಇನ್ನೂ ಆಗಲ್ಲ. ಅದಕ್ಕೆ ನಾನು ಡಿಲೀಟ್ ಮಾಡಿಬಿಡ್ತೇನೆ. ಬೇಡ, ಅದು ಹಾಗೆ ನಿಲ್ಲಿ ಕರ್ಮದ್ದು. ಎಂತದ ಮಾಡ್ಲಿಕ್ಕೆ ಹೋಗಿ ಎಂತದ ಮಾಡಿ ಆಯ್ತು. ಯಾನ್ ಕೊಡಿ? ಏನು ಕೊಡಿ? ಇನ್ನ ಮಂಡೆಗೆ ಒಂದು ಕೊಡಿ, ಆಯ್ಕೆ ಬನ್ನಿ. ಸಾರಿ ತೂಯೆ ಇತ್ತೆ ಬಣ್ಣ. ಲೈಕ್ ಕೊಡಿ ಬಂದವರು. ಶರಣಪ್ಪ ಹಾಯ್. ಅದು ನೀವು ಹೇಳಿದ್ರಲ್ಲ, ಅದು ನಿಜ ಆಯ್ತಾ, ಕರೆಕ್ಟ್ ಹೇಳಿದ್ರಿ ನೀವು. ಸರಿ ಬಂಡರು ಶೋಭಾ ಅಕ್ಕ ಯಾನ ಟೀಚಿಂಗ್ ಫೀಲ್ಡ್ ಪುಣಿ ಅಂದ ಇಲ್ಲವೇನಾ ಜತಿ ಪೂಜಾರಿ ಎಲ್ಲ ಓಪನ್ ಅತ್ತೆ ಏರಿ ಎಡ್ಡೆ ಉಳ್ಳೇರಿಯೇ ಏತ್ ಸೋಕು ಪಾತಿರುವರು ಇರಿಗು ಎಡ್ಡೆ ಆವಡಕ್ಕವೇ ರಜಿಸಲ್ಯನ್. ಥ್ಯಾಂಕ್ ಯು. ಓ ಪ್ಲೇಸ್ ಇನ್ನ ಓಲ್ ಪ್ಲೇಸ್ಗೆ ಪ್ರಜ್ವಲ್ ಇರ್ನ ಪ್ಲೇಸ್ಗೆ ಅಲ್ಲ ನಮ್ಮ ಟೀಚರ್ ಶೋಭಲ ಟೀಚರೇ ಇಂಕಲ ಬಂಟ್ವಾಳದ ಟೀಚರ್. ನಮ್ಮಡೆ ಇತ್ತಿನ ನಮ್ಮೊಟ್ಟು ಸಂಬಂಧಿಕರ್ಲು ಉಳ್ಳೇರು ಬಾಕಿ ದಕ್ಕಲು ಉಳ್ಳೇರು. ನಮ್ಮಡೆ ಇಜ್ಜಿನ ಸಂಬಂಧಿಕ ದಕ್ಕಲು ತುಯರ ಬರ್ಪುಜೇರು ಮುಸರ ಬರ್ಪುಜೇರು. ನಮ್ಮನ್ನು ಇಜ್ಜಿ ಬಂಡದ ಬತ್ತಿ ದಕ್ಕಲು ಪಿರೋಡೆ ಬೋಪೇರು ಪಂಡ ಅಲ್ಡ ದಾಲ ಇತ್ತಿನ ಇಲ್ಲ ಬಾಕಿ ನೆಲೆ ಉಂಟು ಇರು. ಅವು ಮಾತ್ರ ಕರೆಕ್ಟ್. ಪ್ರತಿ ಒಂಜಿ ವಿಷಯ ಇಲ್ಲ ಕಾಸು ಗಿಪ್ಪುನ ಅತ್ತ ಮರ್ಯಾದಿ ನರಮನಿಗ್ಲೆ ಇಜ್ಜಿ
ఏరేగిలెజ్జి కాసుకి ఇప్పున మరి అది ఏరేగిలెజ్జి కాసు ఉండ ఎంకులుల్ల ಕಾಸೇ ಜೀವನಾದ ಪೋತು ನಿಜ ಮಾತ್ರ ಕಾಸಿತ್ತನ ಮಾತ್ರ ನಮಕ್ ಬಂಜಿಗೆ ತಿನ್ರೆ ತಿನ್ನೊಲಿ ಕಾಸಿಜ್ಜಂದ ಕುಲ್ಲುಂಡ ಏರ್ಕೋರ್ಪೇರು ತಿಳಿದ ದಕ್ಕು ನಕ್ಕುಲು ಏರ್ಲೆ ಇಜ್ಜೇರು ಪ್ರಜ್ವಲ್ ಇರ್ನ ಪ್ಲೇಸ್ ಹೋಲ್ ಮಕ್ಕೇನೊಂದು ಲೇರು ಕಾಸು ಉಂಡ ಬರ್ಪೇರು ಕರೆಕ್ಟ್ ಕಾಸು ಇತ್ತನ ಬರ್ಪೇರು ಈ ಜನ ಏರ್ಲ ಮೂಸು ನಕ್ಕುಲು ಇಜ್ಜೇರು ನಮ್ಮ ಯಾನ್ ಸೋಸಿಯಲ್ ಬೊಕ್ಕ ಇಂಗ್ಲೀಷ್ ಕಲ್ಪನಿ ಅಂದೇರ್ನ ಪ್ಲೇಸ್ ಹೋಲ್ ಒಂದಕ್ಕೆ ಏನೊಂದು ಲೇರಾರು ಕಾಸು ಇಜ್ಜಿಂದ ಫ್ರೈಡ್ ರೈಸ್ ತಿನ್ನೋದು ಅಪ್ಪಜ್ಜಿ ಫ್ರೈಡ್ ರೈಸ್ ದಾಯಗ ಪೋದು ಪಾನಿಪುರಿಲ ತಿನ್ರೆ ಅಪ್ಪಜ್ಜಿ ಕಬಾಬ್ಗಳ ಕಾಸು ಬೋಡತೆ ಪಾನಿಪುರಿಕ್ಲ ಕಾಸು ಬೋಡು ಜೀವನದಲ್ಲಿ ಯಾರು ಇದ್ರು ಕೈ ಚಂದದೆ ಬದುಕಿದ್ದರೆ ಸಾಕು ಅದೇ ದೊಡ್ಡ ಸಾಧನೆ ಹೌದು ಕೆರೆಮಲ್ ಸ್ಕೂಲಾ ನಾದಿ ಸ್ಕೂಲು ಒಲಿಪಯ್ಯ ಓಲೆ ಆಲೆ ಕೊಂಚ ಪಲ್ಲೆ ಮಾರ್ರೆ ಆಲೆ ಊರು ಗೊತ್ತಿಜ್ಜಿ ಶೋಭಾ ಗೊತ್ತಿರಿ ಹೆಂಗೆ ಗೊತ್ತಿಜ್ಜಿ ಕಲ್ಲ ಊರದ ಬುದಾರ್ ಅಲ್ಲ ಆಲೆಗೆ ಅಪ್ಪ ಗೊತ್ತಮ್ಮ ಚಾ ಕೈ ಚಾಚರ ಬಲ್ಲಿ ಕೈ ನೀಡಲ ಬಲ್ಲಿ ಅಂದು అందక బొక్కదాది స్పెషల్ అక్క వనసిలు ఎంక్ మీన్ ఫ్రై ಬಂಗಡೆ ಮೀನ್ ಫ್ರೈ ಬೊಕ್ಕ ಸಾರು ದಾಲ್ ಪೂರ ಬೇಲೆ ಆಂಡೆಕ್ಕ ಪೂರ ಬೇಲೆ ಅದು ಲೈವ್ಡೆ ಕುಲ್ದೀನಿ ನಾನು ಲಕ್ಕೆದ ಬಲ್ಲಿ ಬಂಡದು ಮಂಗಳದೇವಿದ ಹೌಸ್ ಎನ್ನ ಮಂಗಳದೇವಿ ಹೌಸ್ ಇರ್ನನಾ ಮಂಗಳದೇವಿ ಊರ ಇರ್ನಾ ಮಂಗಳದೇವಿ ಊರ ಕೈ ಬಚ್ಚನ್ ಮೊಬೈಲ್ ಬರ್ತದೆ ಕಾಂಚಿಚ್ಚು ಹೋಗಿ ಅವರ ಲೆಕ್ಕ ಮನಸ್ಸಿದು ಎನ್ನ ಉಂಡದಾಂಡು ಎನ್ನ ಮನಸ್ಸಾಂಡು ಯಾನು ಮನಸ್ಸಾದೆ ಕುಲ್ದೀನಿ ಬೊಕ್ಕಲಕ್ಕ ಬೆಲ್ಲಿಂದು ಎಡ್ಡೆ ಮನಸ್ಸತ ಮೇನು ಇಲ್ಲ ದಾಲ್ಲ ಒಂಜಿ ಬಂಗುಡೆ ತಿಂಡೆ ಲಾಯ್ಕದ ಇಡೀ ಕಾಯ್ತೀನಿ ಇಡೀ ಉದ್ದ ದೀನಿ ಬರಿಟ್ ದಾಲ್ ಮೈತೀನಿ ಉಂಡಿನಿ ಪಾಂಡೇಶ್ವರ ಸ್ಕೂಲ್ ಕೆರೆಮಲ್ CBSE ಕೆಬಿತ್ತದಾದಿಗೆ ಬಟಾಟೆ ಪೊಡಿಯಾಗೆ ಅಕ್ಕ ಮಾರ ಬಟಾಟೆ ಪೊಡಿ ಲೆಕ್ಕ ತೋರ್ಸುಡ ಅವು ಇಲ್ಲಡ್ ಪಂಪಿನ ಅವು ಎಂಚಿನ ಪೇನ ಅತ್ತು ಜನ ಗುಗ್ಗುರದ ಅದನ್ನ ಪನ್ಪೆ ಕೆಬಿಟ್ಟು ದೀತೀನಿ ಎಂದು ಬಟಾಟೆ ಪೊಡಿಗೆ ವನಿತಕ್ಕ ಜಾಪೋಪರ ಇಜ್ಜಿ ಶೋಭಾ ಆದಾಯ ಪೋಡು ಜಾಬ್ ಆಲ್ ಮಲ್ಲ ದನಿ ಆತ ವನಿತಾ ಸೋಪನೆಲ್ಲ ವನಿತರೆಲ್ಲ ಜನ ಬೋಡ ಎಂಗು ದುಂಬಲ ಇತ್ತೇನು ಪೂಪನಾಂಡ ಮಸ್ತ್ ಸಮಯ ದುಂಬು ಎಂಡ ಪಂದಿತ್ತೆ ಪೋಲೆ ಪಾರಿನ್ ಪೋಲೆ ಎಂಕ್ ಪಾತೆರ್ದು ಕೊರ್ಪ ಇಂಕ್ ಪೋಯರ ಊರು ಬುಡ್ದು ಪೋಯರ ಮನಸ್ಸಿತ್ತು ಜಪಗ ಇತ್ತೆ ಎನ್ನ ಮನಸ್ಸಿಡು ಪೊಯ್ ಪಂದ ಅಂತ ಪಿರವಕ ಎಷ್ಟಿ ಗೊತ್ತಣ್ಣ ಶೋಭಾ ಓಲೊಂದು ಅಲ್ದಪಲ್ಲೆ ಅಲ್ಗ ಗೊತ್ತು ಹೆಂಕಣ್ಣ ಗೊತ್ತು 80 ಗೊತ್ತು ಬೋಯಿಂಚಿನ ಪಗ್ಗರ ಸೆಟ್ ಅಂಚ ಆಲೆಗೆ ಪೂರ ಗೊತ್ತು ಊರ್ದು ಪುದಾರ್ ದಾದ ಗೊತ್ತು ಅಲೆ ಗೊತ್ತು ನಿಂಗೆ ಶೋಭಕ್ಕ ಇರ್ನ ಸ್ಕೂಲು ಸುಭಾಷ್ ಪೂಜಾರಿ ಹಾಯ್ ಲೈಕ್ ಕೊರ್ಲೆ ಮಾತಾವೆ ಏರೇರು ಬತ್ತೇರು ಪೂರ ಒಂಜಿ ಲೈಕ್ ಕೊರ್ದು ಪೋಲೆ
ಇಂಚಿನ ಅಡಿಗೆ ಇನಿ ಮೀನು ಫ್ರೈ ತೊಗರಿ ಬೇಳೆ ಸಾರ್ಲ ಉಂದೇಟು ಪೂಜಾರ್ಲೆ ಜಾಸ್ತಿ ಬರ್ಪುನೆ. ಪೂಜಾರಿ ಬಿರ್ಬಸ್ ಸಾಲೇನು ಶೆಟ್ಟಿ ಒಂದು 2 ಜನ ಆತೆ ಬಕ ಬರ್ಪೇರು ಪೂರ ಜಾಸ್ತಿ. ನಮ್ಮ ಕುಲೇ ಬರ್ಪಿನತ ಒಂಜಿ ಎಡ್ಡೆ ಆತ ಪೂಜಾರ್ಲೆನ ಸಂಗನ ಶುಭ ಪೂಜಾರಿ ಒಂಜಿ ಲೈಕ್ ಕೊರ್ಲೇವೆ. ಕ್ರಿಶ್ಚಿಯನ್ ಶಾಲೆಗೆ ಬಲೆ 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 ಲೆತ್ತೆ ಬಲೆ ಆಂಡ ಲೆಕ್ಕದ ಒಂಜಿ ತುಂಡು ಕೊರ್ಪಿನ ಮೀನು ಜಾಸ್ತಿ ಇಜ್ಜಿ ಪೂಜಾರಿ ಸಂಘಗೆ ಅತ್ತ ಜಾಸ್ತಿ ಇಜ್ಜಿ ಲೆಕ್ಕದ ಮೀನು ಒಂಜಿ ತುಂಡು ತಿನ್ನೆ ಜಾಸ್ತಿ ಇಜ್ಜಿ ಮಂಡೆ ಅವ ಬೀಲವ ಎಂಕ್ ಮಂಡೆ ಬಿಡು ದಾಯಪಂಡ ಎಂಕ್ ಮಂಡೆ ಇಷ್ಟ ಆಂಡ ಕಾಯೋಡು ಸರಿಟ್ ಪಜ್ಜಿ ಅತ್ತು ಎಂಕ್ ಮಂಡೆ ಇಷ್ಟ. ಆಂಡ ಒಂಜಿ ಬೆಂಗ್ಳೂರು ಪೋಪಿನಟುಲ್ಲ ಅನ್ನೆನಡೆ ಬೆಂಗ್ಳೂರು ಅನ್ನೆನಡೆ ತೂವೋಡು ಹೋದ್ಬಾರ್ದು. ನಮಕೊಂಜಿ ತುಂಡು ಯಾವ್ಜಿ ಅಂಚ ನೀರು ಎಲ್ಲ ಬೆಲೆ ಪದಾನ ಹೌದು ಅನಸು ಫ್ಯಾನ್ ಮೇಲೆ ಬಣ್ಣ ಬಣ್ಸಂಗ ನಮ್ಮ ಬಣ್ಸ ಬಣ್ಸ್ ಫ್ಯಾನ್ ಮೇಲೆ ಬನ್ಸ್ ಸಂಘ ಬನ್ಸ್ ಸಂಘ ಬಂದಾಗ ಹೋಟೆಲ್ ಉಲ್ಲಾರ ನಿನ್ನೆ ಓ ವನಿತಾ ಬತ್ತೇರು ಪೂಜಾರ್ಲು ಬತ್ತೇರು ಅಲೆ ಒಂದೊಂಜಿ ಪೂಜಾರಿ ಇಂಕಲ್ಲ ಯಾನ್ ಸರಿ ಕುಲ್ವೆ ಪೂಜಾರ್ಲು ಬತ್ತೇರು ಹೊರಗದು ಕುಲ್ವೆ ದಾಲಾವಾಡ್ ಪಲ್ಲೆ ಒಂಜಿ ಚಾದಿಲೆ ವನಿತಾ ಎಲ್ಲ ಬೇಲೆರ್ದು ಬತ್ತೇರ ಅದು ಒಂಜಿ ಚಾದಿಲ್ಲ ಎಂತ ಪಂಜವೇ ಎಂತ ನೀವು ದಾರಿ ತಪ್ಪಿ ಬಂದದ ಹೌದಾ ಪೋಂಡ ಎಂಕ್ಲಿಗೆ ದಾದ ಕೊರ್ಪಾರಕ್ಕ ಬ್ಯಾಂಗ್ಳೂರ್ಡು ಪೋಂಡ ಬ್ಯಾಂಗ್ಳೂರು ದಾದ ಕೊರ್ಪಿನಿ ಬ್ಯಾಂಗ್ಳೂರು ದಾದ ಕಮ್ಮಿಂಡು ಏನ್ ಪೋತಿ ವನ ಸೆಡ್ಡೇಜ್ ಅಲ್ತಾ ವನ ಸೆಡ್ಡೇಜ್ಜಿ ಅಂತ ಬೋಲ್ದಾರಿದ ನುಪ್ಪು ಅಬಾ ನಮ್ಮ ಊರ್ದಲ ಕಾಪುಜಿ ನೀರು ಪೂರ ಸರಿ ಇಜ್ಜಲ್ತ ಅಲ್ತ ವೆದರ್ ಪೂರ ಒಂಚೂರು ಖರಾಬ್ ಉಂಡು ಪೊಂಜೋ ಪರ್ದು ಕುಲ್ಲಿನಿ ಹೆಸರು ಗೊತ್ತಿಲ್ಲ ಅಂತ ಹಾಯ್ ಅಂತ ಹೇಳ್ತೇನೆ ಎಂತ ಅದು ಹೆಸರು ಈತ್ ಬೇಗ ಪಂಡ ಎಂಚ ಒಂತೆ ಈತ್ ಬೇಗ ಪಂಡ ಯಾನ್ ಮುನ್ ಮಗುರೋಡು ಬಕ ಲೈವ್ ಏರು ವನಿತ ಮನ್ಪಾಲ ಶೋಭ ಮನ್ಪಾಲ ಆರ್ಕೆ ಡ್ಯಾಶ್ ಬಿ ತೂತಿಲಕ ಉಂಡು ಬೈತಿಲ ಅಂದೋರ ಲೈವ್ ಇಂಕ್ ಪರೋಡು ಜೆಪ್ಪೋಡು ಈ ತಂಚೆನೆ ಮನ್ಪುನಿ ಯಾನ್ ಪಾರ್ಪಿನ್ ಜೆಪ್ಪುನ್ ಶೀತಕ್ ಮುಲ್ ಕಸಾಯ ಉಂಡು ಶೀತಗೌ ಮೇಕೆ ಬೇನೆ ಬುರ ಆಯ್ ಓ ವನಿತಾ ಕನ್ನ ಚಾದಿಲೆ ಬೇಗ ಹಾಯ್ ಗಣೇಶ್ ಕೋಡೆ ಬಾರಿ ಕೋಲ ಓಲು ಉಲ್ಕರೆ ದಾದ ಮಾರ ಚೇತು ಓರ ಮೆಸೇಜ್ ಸರಿ ಪಾಡು
ಸೀತಾಗ 90 ರಂಪರ್ಲೆ ಬೊರ್ಚಿ ಎಂಕಲ ಮರ್ದುಂಡು ನೆಟ್ಟೆ ಅವಧಾರತನು ಉದಾದ ಕಷಾಯ ಕಷಾಯವು ಕೋಲ ಗಮ್ಮತ್ತು ವನಿತ ಅಣ್ಣ ಅಣ್ಣನ್ನ ಗೊತ್ತುಂಡು ದಾದಿ ಗೊತ್ತಾನ್ ವನಿತಾ ಓ ಅಣ್ಜವೆ ಎಂಕ್ ಗೊತ್ತಾಂಡು ಕೋಲ ಯಾಲ್ನ ಕೋಲ ತೂತೆ ಅವು ಕಷಾಯ ಓದ್ ಗೊತ್ತು ನಮ್ಮ ಒಂಜಿ 2 ಲೋಟ ನೀರು ದಿವೋಡು ಐದು ಬೊಕ್ಕ ಚೂರು ಅರ್ಧ ಸ್ಪೂನು ಚಾತಪೊಡಿ ಪಾಡೋಡು ಅಲ್ತದ ಬೊಕ್ಕ ಶುಂಠಿ ಒಂಜಿ ಏಲಕ್ಕಿ ಬೊಕ್ಕ ಒಂಜಿ ಮೂಜಿ ಲವಂಗ ಬೊಕ್ಕ ಒಂದು ಎಡ್ಡೆ ಮುಂಚಿ ಪಾಡ್ದು ಮಿಕ್ಸಿಡ್ ಪೊಡಿ ಮನ್ಪುಲೆ ಚಾತಪೊಡಿ ಕನ್ನ ಚಾ ಕೊದ್ದಿನಾಗ ಒಂದೇನು ಪಾಡ್ಲೆ ಕೊಂತನ ಬೆಲ್ಲ ಬೊಕ್ಕ ಲಿಂಬೆ ಬಿಳಿ ಪುಂಟಲೆ ಮಂಚಲ್ದ ಪೊಡಿ ಪಾಡ್ಲೆ ಎಡ್ಡೆ ಶೀತಾಗ ದಾಲಿಜ್ಜಿ ಎಂಚಲ್ಲ ಅದೇನು ಸೌಖ್ಯ ಯಾನ್ ತೂಯ ಕೋಲ ಅಂದಂದು ಯಾನ್ಲ ತೂತೆ ಕೋಲ ಬಾರಿ ಎಡ್ಡೆತ್ತನ್ ಮಾತ್ರ ಬಾರಿ ಎಡ್ಡೆತ್ತನ್ ಕೋಲ ಅವು ಏನೋ ಕುಟುಂಬದ ಇಲ್ಲ ಬರೀಟ್ ಕೋಲ ವನಿತಾ ಬೋಡ ಯಾನ್ ತೂತೆ ಮಾರೇರೆ ಆಯಗು ಈ ಎಕ್ಸೊಂಡಿ ದಾದ ಮಾರಯ ಮೆಸೇಜ್ ಪಾಡ್ಲ ಪರ್ದ ಬೈದಿನ ಯಾನಂತೆ ರೂಪಿ ತುಯ್ ಗೊತ್ತಾಂಡ ಹೆಂಗ್ ಗೊತ್ತಾಂಡ್ ವನಿತಾ ಎಂಕ್ ಕಡೆ ಗೊತ್ತಾತನ್ ವನಿತಾ ಚಾ ಉಂಡ ಯಾನ್ ಕೋಲ ರಾತ್ರಿ ಗೊರ ಪೋತುಯ್ಯ ಒಂತ ಲೇಟ್ ಆತನ್ ಬನ್ನಾಗ ಹೆಂಗ್ ಪಂಡ ನೋಟಿಫಿಕೇಶನ್ ಬತ್ತನು ಬಂಡದು ಅವೇ ಪಲ್ಲೆ ಯಾರ್ಕೆ ಈಡ್ ಪನ್ನೋಡು ಅನ್ಕೆ ನೋಡು ಇತ್ತ ನಿಖುಲ್ ಪನ್ನೋಡು ಅನ್ಕೆ ನೋಡು ವನಿತಾಗು ಚಾದಿಲೆ ಅಣ್ಣನ್ನಗು ಬ್ಲೂ ಕೊರ್ಲೆ ಆಕೇನು ಜೇರು ಆರು ಎಂಡ ಬ್ಲೂ ಎತ್ತನು ಜೇರು ಆರು ವೈಟ್ ಯಾವ ಬಂತಿರು ಅವು ಬೇತೆ ಕೊಟ್ಟು ಮಾತ್ರ ಮೆಸೇಜ್ ಐಡು ಬರೋದುಂಡಿ ಐಕ್ ಆಪ ಸೊ ವನಿತಾ ಕೊಂಚ ದಾಯಗ ಬೇಜಾರು ಕೊರ್ನಾಗ ಅಪ್ಪಣ ಎನ್ನದಾನೆ ಆಪಚ್ಚು ತೂಕ ಕೊರಿಯ ಕೊರ್ಲೆ ಮಾರ್ರೆ ಪೊಂಚವೇ ಕೊರಿಯ ಅಂದಿ ಮೆಸೇಜ್ ಐಡ್ ಬರೋದುಂಡು ಜಾಸ್ತಿ ಎಂಕ್ ಮೆಸೇಜ್ ಶೋ ಒಂದುಜ್ಜಿ ಈತೆ ಕೊರಿಯ ಅತ್ತ ಮೆಸೇಜ್ ಬ್ಲೂ ಇಜ್ಜಿನ ಶೋ ಒಂದುಜ್ಜಿ ನೆಕ್ಸ್ಟ್ ಚಾನಲ್ಗೆ ಉಲ್ಲ ಪೊಗ್ಗೆರಾಪಜ್ಜಿ ನಿಕ್ಲೆ ಬ್ಲೂ ಇಜ್ಜಿನ ಅಲ್ಲ ರೆಡ್ ಇದ್ದ ಪೊಂಜವೇ ರೆಡ್ ಇಜ್ಜಿ ನೀಲಿ ಕೋಡೆ ಒರಸ್ಮಂತಾರ ಅಣ್ಜವೆ ದಾದಿ ಕಜ್ಜಿಪು ಕೋಡೆ ಕಮಲಾಕ್ಷು ಹಾಯ್ ಹೌದಾದ ಮಾರ್ರೆ ಬ್ಲೂ ರೆಡ್ ಅವಂಚೆನಿ ಇತ್ತದ ಒಂದು ಲೈಕ್ ಯಾರು ಕಮಲೇಶ್ ಅವರು ಲೈಕ್ ಕೊಡಿ ಆಡ್ಜವೆ ಲೈಕ್ ಕೊರ್ಲಿ ಯಾನ್ ಕೋಡಿವ್ಸಿ ಅಂದ ಓಲ್ತಿದ್ದೀನಿ ಮಹೇಶ್ ಶೆಟ್ಟಿ ಆಯಕ್ಕ ಬೆಲೆ ಒಂಜಿ ಲೈಕ್ ಕೊರ್ದು ಬೆಲೆವೆ ಬನ್ನಾಗ KFC ತಿಂಡಾರಾ ತೂಲ ವನಿತಾ KFC ಪೂರ ತಿಂತೀನಿ ಮೇರೆ ಮೆಸೇಜ್ ಐಡಿ ಬರೋದು ರತಿ ಇರಿನ ಮಗಳ ಪುದ್ದರಿ ದಾದಿ ಕಾವ್ಯ ಪಾರ್ಟಿತ್ತನಾ ಓಕೆ ಕೊರ್ತೇಕ ಥ್ಯಾಂಕ್ ಯು ಬಾರಿ ಅಪರೂಪ ಯಾರು ಮಹೇಶ್ ಶೆಟ್ಟಿರು ಚಾಮಲ್ ತಂದಿಲ್ಲ ಉಂತಲೇ ಚಾಮಲ್ ತಂದಿಲ್ಲ ಮಂಡೇಗೆ ಅಂತ ಮೈಪು ವನಿತಾ ಬೆಚ್ಚ ಐಡು ಬರೋದುಂಡು ಮೆಸೇಜ್ ಪೂರ ಬೇಗ ಮಲ್ಪಲೆ ಬೇಗ ಮಲ್ಪಲೆ ಕುಲ್ಲರ ಬೇರೆ ಬೇನೆ ಅಪ್ಪ ಫುಲ್ ಬ್ಯುಸಿಯೇ ಅವೇ ತೋಜಾರಿ ಬಿಸಿ ಮನ್ಪೊಡತೆ ಏತುಲ ಬೇಲೆ ತಿನೇರದಾದ ಉಂಡು ಅನಿತ ಡಬ್ಬೆಡುಂಡ
ಬಿಗ್ ಬಾಸ್ ತೂತರ ರಕ್ಷಿತನ ಅಮ್ಮ ಅಕ್ಕ ತಂಗಿ ಬೈದಿರ ಅಂದ ಮಸ್ತ್ ಎಡ್ಡ ಆತನ ಗೋಡೆ ಪಾಪ ಎಂಕ್ ಒಂಜಿ ಆ ಎಂಕ್ ಒಂಜಿ ಕೆಲಸ ಕೊರ್ಪುನಿ ಚಾ ಮನ್ಪುನ ಅಂದ್ ಪೋದ್ ಮಂತ್ ಬಲ ವನಿತ ಊರುಡು ಹೊಸ ಫೋಟೋ ಓಪನ್ ಅಂಡದ ವನಿತನ ಊರುಡಾ ಹೊಸ ಗಾಡಿಗೆ ತೊಂಡೆಕ್ಕ ಓ ಅಂದೆ ಕಂಗ್ರ್ಯಾಚುಲೇಷನ್ ಉಪ್ಪಡ್ ದೇವರೆಡ್ಡೆ ಮನ್ಪಡ್ ಪಾರ್ಟಿ ಕೊರ್ಲೆವೆ ಮಸ್ತ್ ಉಂಡು ಸುಸ್ತಾಂಡಿಗೆ ದಾನೆ ಸುಸ್ತಾಯಿನಿ ಬಚ್ಚಿನ ಕೆಲಸ ಮಲ್ತು ಸಾಕಾಂಡಿಯೇ ವನಿತ ಒಂಜಿ ಚಾ ಸ್ಟ್ರಾಂಗ್ ಮಲ್ಪಲೆ ಕಮೆಂಟ್ ಪಾಡ್ದು ಸುಸ್ತಾಂಡ್ ಓಲ್ಲು ಇತ್ತೆ ಬತ್ತೀನಿ ಕಮೆಂಟ್ ಪಾಡ್ದು ಸುಸ್ತಾಯನಿಗೆ ಯಾವ್ದು ಮನ್ಪೊರು ಮಾರ್ರೆ ಈ ನಮ್ನೆ ಕಂಪ್ಯೂಟರ್ ಒತ್ತಿಲಾಗ ಒತ್ತುವೆರು ಜನಕ್ಕುಲು ನಿಕ್ಲೆ ಸುಸ್ತಾಯನಿಗೆ ಇಂಚಿನ ಓಲ್ ಎಂಕ್ ಬತ್ತೀನಿ ರಡ್ಡ್ ಮೆಸೇಜ್ ಇರ್ನ ಶಂಕರ ಹಾಯ್ ಅನ್ನನ್ನ ಕುಲ್ಲೆರೆ ಬಿಡ್ಪುಜೇರ್ ಚಾಮನ್ ಒಂಜಿ ಮಸಾಲ ದೋಸೆ ಎಲ್ಲ ಮನಿತ ಮಸಾಲೆ ದೋಸೆಗಳು ಮಸಾಲೆಜ್ಜಿಗೆ ಮೂಜಿ ಆಂಬುಲೆನ್ಸ್ ಆಂಡ್ ಏರೊಕ್ಕ ನನ್ನ EMI ಕಟ್ಟುಂಡು ಒಂಜೆ ಬೇಲೆ ಮಲ್ಲೆಜ್ಜಿ ಆಂಬುಲೆನ್ಸ್ ಎತ್ತಿನದ ಮಲ್ಲೆಜ್ಜಿ ಐಟ್ ದೇವೇರು ಮಂತು ಕೊರ್ಪೆರಿರೇಗಿ ಐಟ್ ಖಂಡಿತ ಆಪುಂಡೆರೇಗಿ ಈ ರೈಟ್ ದಾಲ ಪೋಡಿ ಹೊಡ್ಚಿ ಉಂದು ಉಂಡು ಬೆಲೆ ಈ ಅಂಜು ದಾದ ಮಾರ ಗಡಿಗೈಡಿ ವನಿತ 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 ಉದ್ದಗುಲಿಪ್ಪುನು ಶಂಕರ್ ಶೀಲವಂತ ಶೀಲ್ವಂತ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಜನರ ಸೇವೆ ಜನಾರ್ದನನ ಸೇವೆ ಅರ್ಥಾಂಡ ಜನರ ಸೇವೆ ಜನಾರ್ದನನ ಸೇವೆ ಜನಾರ್ದನ ಬಂಡ ಬರಿತಾರನಾರ್ತ್ ಜನಕ್ಲೆ ಬಂಡಿ ಬೇತೆಲ್ಲ ಲೆತ್ತಂಡ ಪೆಟ್ಟು ಪೂರು ಪಂಚವೇ ದಾಗಿ ಪೆಟ್ಟು ಪೂರು ಲೆಪ್ಪನೆಕ್ಕದಾನೆ ಛೇ ಒಂತೆ ಮರ್ಲು ಮರ್ದಾದ ಇತ್ತೆ ಒಂತೆ ಮರ್ಲು ಅನ್ನ ಅನ್ನಗು ಮರ್ಲ ಹೋಯ್ತ ಕಾರ್ತಿಕ್ ಪುತ್ತೂರು ಸ್ವಾಮಿ ನಾಳೆ ಸ್ವಾಮಿ ಮಾಲೆ ನಾಳೆ ಅಂತ ಬರ್ದಿದ್ದೀರಿ ಸ್ವಾಮಿ ಮಾಲೆ ಹಾಕಿದ್ದೇನೆ ಸ್ವಾಮಿ ಮಾಲೆ ಹಾಕಿದ್ದೀರಾ ಒಳ್ಳೇದು ಅದು ಅಯ್ಯಪ್ಪ ಸ್ವಾಮಿ ಒಳ್ಳೇದು ಮಾಡ್ತಾರೆ ಆಯ್ತಾ ಓ ವನಿತಾ ದಾದಿ ಸ್ವಾಮಿ ನಾಳೆ ಹಾಕ್ತೇನೆ ಅಂತ ಹೇಳಿದ ಮಾಲೆ ಹಾಕಿದ್ದೇನೆ ಅಂತ ಹೇಳಿದ್ದೀರಾ ಪುನೀತ್ ಆಯ್ ಬೊಕಪ್ಪಲ್ನೆ ಬೊಕಪ್ಪ ನೋಡು ನಮಕೊಂಜೇ ಮರ್ಲು ಮಾತ್ರ ಪರ್ಪಿನ ಮಾತ್ರ ದಾದಾಂಡಲ ಪರ್ಪಿನ ಬುಡ್ರ ಬೆಲ್ಲಿ ಗಮ್ಮತ್ ಬರೋಡು ಜೋಡು ಪುರ ಮುಟ್ಟ ಬರೋಡು ಪುನೀತ್ ಒಂಜಿ ಲೈಕ್ ಕಾರ್ತಿಕ್ ಒಂದು ಲೈಕ್ ಅವು ಗೊತ್ತುಂಡು ಪರಡು ತಿನ್ನೋಡವೆ ಜೀವ ಉಪ್ಪುನ ಮುಟ್ಟುಂಡತೆ ಪರ್ದು ತಿಂದುಕ್ಲೋಡು ಜೋರುಂಡು ಅಂದ ಈ ಎಂಕ್ ಚಳಿ ಉಂಡು ಬರದ ಮೊದಲೇ ಫ್ಯಾನ್ ಪಾತಿನ ತೂಂದಿಲ್ಲರಾ ಯಾನ್ ಫ್ಯಾನ್ ಪಾರ್ದು ಕುಲ್ದ ಇಂಕ್ ಚಲಿ ಇಜ್ಜಿ ಸಿಕೆ ಒಂದುಂಡು ದಯಾನಂದ್ ಬಂಗೇರ ಬತ್ತೇರು ಹಾಯ್ ಮಲ್ಪುಲೆನ್ನ ದಾದೇನು ಮನ್ಪುನು ಬೆಲೆ ಪರ್ದೇ ಸೈಯೋಡ ಅಕ್ಕ ಚಾನಾ
ಚಾನ್ ಬರ್ದಾ ಬರ್ರ ಬಲ್ಲಿ ಆರೋಗ್ಯಕ್ಕೆ ಹಾನಿಕರ. ದೇವು ಹಾಯ್. ದೇವ್ ಅಕ್ಕ ಒನ್ನಸು ಮಲ್ತಾರೆ. ಎನ್ನಾಡಿ ನೀವು ಒನ್ನಸು ಬೇಗ ಮಂತಾಯನು ಪರ್ಪಿನಿ ತಿನ್ಪುನಿ చెప్పుని ರಡೇ ಬೇಲೆ ಆತೆ ಬಕದಾಲ ಮಂಪರ ಬೆಲ್ಲಿ ಓ ಈರು ಚಾಪನ್ನಿಯಾ ಯಾನ್ ಚಾಪನ್ನಿ ಆ ಜನಲ್ಲ ಚಾಪನ್ನಿ ಬೊಕ್ಕದಾದ ಸಮಾಚಾರ ಅನ್ನೋಡ ಆರ್ಡರ್ಗೇನು ದೇವು ಆಯ್ ಒಂಜಿ ಲೈಕ್ ಕೊಡಿ. ದೇವು ಊಟ ಆಯ್ತಾ? ಊಟ ಆಯ್ತು. ಊಟ ಆಗಿ ಕೂತ್ಕೊಂಡದ್ದು ಪಜ್ಜಿ ಒಂಜಿದೆ ಬಕ್ಕ ಮಂತು ಕೊರ್ಪೆ ದಾದ ಜಿ ವನಿತಾ ಬರ್ಚಾ ದಾಯ ಬರ್ಚಿ ದಾಲಜ್ಜಿ ವನಿತಾ ಕೆಲಸ ಬಿಜಿ ಅಕ್ಕ ಟೆನ್ಷನ್ ಆಪುಡು ದಾಯಗ್ ಟೆನ್ಷನ್ ದಾಯಗ್ ಟೆನ್ಷನ್ ಮಂಪರ ಬಲ್ಲಿ ಬಿಂದ ಸುಪ್ಪೋಡು ಟೆನ್ಷನ್ ಮಂತನ ದಾದ ಪ್ರಯೋಜನ ಉಂಡು 1500 ಆಪುಂಡು ದಿನತು ಸಾಕ ಬರ್ಪಿನಿ చెప్పుని ಅಂದಂದು ಮಸ್ತ್ ಕೆಲಸ ಉಂಡು ಬರೋಡ ಕೆಲಸಗ್ ಪೋನಿ ತನಿಕ್ ಮುಟ್ಟಾಪುಂಡು ಸೀದಾ ಪೋದೊಂಚಿ ಬೇಲ ಮತ್ತೆ ಬಲ ಸಂಬಳ ಕೊರುವೆರಾರು ಮಂಡಿನೇ ಬೆಚ್ಚಾಪುಡು ಮಂಡೆ ಖಾಲಿ ಬೆಚ್ಚಾಪುಡು ಮಂಡಿನ ಟೆನ್ಷನ್ ಅತ್ತ ಮಂಡೆ ಬೆಚ್ಚನ ಒಂದು ಕೆಲಸ ಚೌಲಿರುವಂತ ಮೀಲೆ ಎಡ್ಡ ಅಕ್ಕ ನಮ್ಮದು ಯಾದಗಿರಿ. ಓ ನಿಮ್ಮದು ನೀವು ಯಾದಗಿರಿ ಅವರಾ? ಅಲ್ಲಿಂದವಾ? ಮಂಗಳೂರು ಗೊತ್ತಾ ನಿಮಗೆ? ಹಾಯ್ ಎಲ್ಲ ವನಿತಕ್ಕ ಭಾರಿ ಫ್ರೆಂಡ್ಸಾ? ಪೂರ ಫ್ರೆಂಡ್ಸ್ ನಡೆತ್ತಿನಕು ಶೋಭಾ ವನಿತಾ ಪೂರ ಇಂಚೆನೆ ಲೈವ್ ಫ್ರೆಂಡ್ಸ್ ಆತಿನೆಕ್ಕಲು ಉಂಡ ಅನ್ನ ಒಟ್ಟಿಗೆ ಪೂರ ಒಟ್ಟಿಗೆ ಜಾಲಿ. ಭಲೆ ವನಿತಾ ಜೀವದ ಗ್ಯಾರಂಟಿ ಇಜ್ಜು ಮಾತ್ರ ಸೋಬದಲ್ಲ ಜಪ್ಪನಿಗೆ ಗುಡ್ ನೈಟ್ಗೆ ಜೀವದ ಗ್ಯಾರಂಟಿ ಇಜ್ಜು ಅಲ್ಲಿ ಬಾಂಬ್ ಬಿಡ್ರೆಪ್ಪು ನಾವ ಈ ಒಂಜೊಂದು ದಕ್ಕಿ ಅಡಾನ್ ಆರು ಕ್ಯಾಶ್ ಹೊತ್ವೇರು ಮಲ್ಲಿಜ್ಜಿಗೆ ಸಂಬಳ ದಿಕ್ಕುಂಡದ ಓವಿಜ್ಜರ ಮಲೆಜ್ಜಿ ಕಾಸು ಇಕ್ಕುಂಡದ ಆತಿತ್ತನ ಯಾವ ಮರಡ ದಾದ ಕಮೆಂಟ್ಸ್ ಮಲ್ಪುನಿ ಓಡು ದಾದ ಕಮೆಂಟ್ಸ್ ಬಂಡ ಏರ್ಲ ಪಾತೇರ್ ಸೋಬ ದಾಲ ಪಾತೇರತ ಎಂಗುಲು ಪಾತೇರೊಂದುಲ್ಲ ನೆಟ್ಟೆ ವನಿತ വേല ഉണ്ടിಗೆ പോപ്പാനൊക്കെ ಏನು ಶೋಭಾ ಕುಯಿಟ್ಗೆ ಈರು ಉಪ್ಪುನಗ ಪೊಡಿಗೆದಾಯಿಗೆ ಅಂಚಾರ ಅಡ್ಡು ಅಂತ ಬೇರು ಮಾಲುಂಡಗೆ ಅತ್ತೆ ಶೋಭಾ ಈ ಮೆಸೇಜ್ ಮನ್ಪುಜದ ದಾದ ನಿಕ್ಕುಲು ಅಟ್ಟಿಲ್ದ ಬೇಲೆಗೆ ಪೋಪುನಕ ಕೇನ್ವರ್ ಅವ ಹಾಲು ವನಿತಾ ಪೋಪುನ್ ಗ್ಯಾಲು ಕವಿ ಪುನಗ ಪಾತೆರ್ದಾಲ್ ಎಂಡ ಅಬ್ಬಾ ದೇವರೇ ತೂಲ ವನಿತಾ ಅಳ್ಳ ಎಲ್ಲ ಪಾತಿರು ಸೇರಿಗೆ ಉಂಡು ಬೆಲೆ ಓ ವನಿತಾ ಅಕ್ಕ ಇನಿ ದೇವಸ್ಥಾನಗೂ ಪೋಯೆ ನೈಟ್ ಅಲ್ಪ ಜೋಡಿ ಬರ್ಪೇರತೆ ಆಗ್ಲೇನು ತೂನಗ ಟೆನ್ಷನ್ ಆಪುಂಡು ಓ ಇತ್ತೆ ಎಂದ ಸಮಾಚಾರನಾ ದಾದ ಮೆಸೇಜ್ ಮಲ್ಪುನಿ ಮುಲ್ಪ ಏರ್ ಪಾತಿರ್ವೇರು ಅತ್ಯ ಶೋಭಾ ದಯಾನಂದ್ ಬಂಗ್ಯಾರ ಅಂತಲ್ಲ ದೇವಸ್ಥಾನ ಪೋನಾಗ ಜೋಡಿತದ್ದು ಬುಲ್ತೊಂದು ಬತ್ತೇರಿಗೆ ಆತ್ಲ ಟೆನ್ಷನ್ಗೆ ದಾದ ಶೋಭಾ ಅಳ್ಳ ಪಾತಿರ್ಜೇರಿಗೆ ಎಲ್ಲೋ ಶೋಭಾ ಮೇಡಮ್ ದಾಲಿಜ್ಜಿ ಹಾಟ್ ಡ್ರಿಂಕ್ಸ್ ಪರ್ಲೆ ಈರ ಪರ್ದ ಟೈಟ್ ಆಲೆ ಮಾರ್ರೆ ಬಕ್ಕಡೆ ಉದಯ ಬೈಪಾಡಿ ಓಕೆ ಬಂಗೇರ ಬಂದ್ರು ಓಡ್ರು ಓದರೆ ಪೋಪುನ್ ಮಾರ್ರೆ
हॅलो हॅलो लाईक करले ಐಕೆ ಪನ್ಪಿನಿ ಬೇಗ ಮದುವೆ ಅವಡು ಲೇಟ್ ಕುಳ್ಳರ ಬಲ್ಲಿ ಅಜ್ಜರಾಯ್ಲಗ ಡ್ರಿಂಕ್ಸ್ ಎಂಕ್ ಬೋಡು ಈ ಜ್ವರದಾದ ಕೊರಲ ಬರ್ಬಿಟ್ಟಿತ್ತಲ್ಲ ಬೋರ್ಡ್ಗೆ ಸೋಪ ಕೊಟ್ಯನ್ ಅಲ್ಲ ಸೋಪ ಕೊಟ್ಯನ್ ಲೆಪ್ಪುನು ವನಿತ ಪೊನ್ನುಂಡ ಈ ಜನಕ 6 ತಾರೀಕು ದಿನ ಅದೇ 6 ತಾರೀಕು ದಿನ ನಾನು ನೀರು ಪಾಲನೆ ಪಂಡದು ಯಾನ್ ಪೂರಿಜ್ಜಿ ಯಾನು ಬರುಜ್ಜಿ ಇದಾದ ಬರುಜ್ಜಿ ಕಿರಿಗ್ಗೆ ಎಂಕ ಎಂಕ್ ಬರ್ಚಿ ನಮ್ಮ ಬರ್ಪುಜ ಉಂಡು ಬೋಡ ಮದುವೆ ಅವರೇ ಪೊನ್ನು ಇಜ್ಜತೆ ದಾಯಿಗೆ ಪೊನ್ನುಜ್ಜಿ ಏತ್ಲ ಉಂಡು ಜೋಡಿ ತೂದು ಬುಳಿ ಪೊಡ್ಚಿ ಇತ್ತೇನೆ ಇರು ಖುಷಿ ಟುಳ್ಳಾರ್ ಜೋಡು ಬತ್ತಿ ಬೊಕ್ಕ ಜೋರು ಮಂಡ ಬೆಚ್ಚಾವು ಕರೆಕ್ಟ್ ಏರು ಅನ್ನ ಬಡ ದಾದ ಬಡ ಸ್ವಾಮಿ ನಾಳೆ ಮಾಲೆ ಹಾಕಿದ್ದೀನಿ ನೀವು ಮಾಲೆ ಹಾಕ್ತೀರಾ ಸ್ವಾಮಿ ನಾಳೆ ಹಾಕುದ ನೀವು ಓಕೆ ಓಕೆ ಹಾಕಿ ಒಳ್ಳೇದು ಮಾಡ್ಲಿ ಆಯ್ತಾ ವನಿತಾ ಪೊನ್ನು ಬೋಡ ಅನ್ನ ಸೋಮ ಮೇಡಮ್ ದೂರ ಬೇರು ಬೆಲ್ದು ಜಾತ್ರೆ ಪೋವೇರೆ ಜಿ ರಜೆ ಜಿ ಸ್ವಲ್ಪ ಜಾತ್ರೆ ನೀಗಲ ಊರು ಜಾತ್ರೆನಾ ದೇ ಉದಯ್ ಬೈಪಾಡ್ಲ ಕೊರಿಯಾರ ಎಂಕಿರು ಒಂಜೇನು ತಾಂಕೆರ ತೀರುಜಿ ವನಿತಾ ಅನ್ನ ಒಂಜಿ ಓಡೆಗು ಓ ಅಂದಿ ನನ್ನೊಂಜಿ ಓಡೆಗು ತಾಂಕೊಡು ನಾಯಿ ಸಾಂಗಿಲ್ಲಗ ಬೆಳ್ಳಾಳ್ಡು ಈಗೆಲ್ಲ ಊರ್ದ ಪುದರ್ ಎಂಕ ಗೊತ್ತಿಜ್ಜವಿ ರಜೆ ಮಂತ್ ಪೋಲೆ ಸೋಬ ಮೀನ್ ಮ್ಯಾಮ್ ನಾನು ಬಾಡಿಗೆದ ಪನೆರೆನಾ ಹೋಯ್ತ ಬಾಡಿಗೆ ಬಾಡಿಗೆ ಮಲ್ಪಾರು ಲೈಕ್ ಲಾಸ್ಟ್ ಅಬ್ಬಾ ಹೌದೇ ಈಗಂಚ ರಜೆ ಮಲ್ತಂಡೆ ಎಂಚ ಒಂಜಿ ರಜೆ ಮಂತ್ ಪೋದಾಲ ಆಪಜಿ ಎಲ್ಲ ಬಲೆ ಪೂರ ಕುಡ್ಲ ಕಂಬ್ಲಾಗ ಬರ್ಕ ಓ ಅವು ಕೋಡೆ ಮುಗಿನಿಗೆ ದಾಲ ಆಪುಜಿ ಅನ್ನ ಆಲೆ ಈ ತುಳುತ್ತಲೆ ನಾ ಹೊಡ್ಜಾವೆ ಈ ಪರ್ಬಾಗ ಇರೆಗ್ ಡ್ರೆಸ್ ಕೊರ್ದೆ ಬಂಗ ಆಪುಂಡು ಬ್ಯಾತ್ ಹಾಕ್ಲೆ ನಾಲೆ ಅಪಗ ಈ ವರ್ಷ ಇಂದು ಪರ್ಬಾಡ ಕೊಂಚ ವರ್ಷ ಬೇದ ರಡ್ಡು ಬರ್ಕೊಂಡಿರೆ ಕ್ರಿಸ್ಮಸ್ ಒಂಜ್ ವೀಕ್ ರಜೆ ಆಯ್ತು ಮೇಡಮ್ ಅಂದು ಒಂಜೆ ಜಾತಿ ದಾ ಬರ್ಚಿ 28 ಜಾಬ್ ಮಲ್ಪುನಿ ಸೊಬಕ ಆಲಿಲ್ಲದ ಬಾಜನ್ ದೆಕ್ಕುನಿ ಅಪಂಡ ವನಿತಾ ಲೆಕ್ಕೊಡು ಒಂಜಿ ಉಪ್ಪಡು ವನಿತಾ ಅವ್ಲು ನಾಡವ ಬರಿಟ್ ಇಜ್ಜಿ ಅವು ಸ್ಕೂಲ್ದ ಮಾತ್ರ ಅನ್ನನಿ ಅನ್ನು ಅನ್ನೇನಾ ವಾರ ಮೀನ್ ರಡ್ಡು ಗಚ್ಚ ಮನ್ಪುಲೆ ಸೋಪ ಮ್ಯಾಮ್ ಅಪ್ಪ ಕಾಚಾರ ತೂಪುಡು ಬಂಟ್ವಾಳ ಏನ್ ತೂಪೆ ತೂಲ ಓ ಹಿಂದಿದ ತುಲವ ಕನ್ನಡ ಬಾತ್ಯಾರ ತುಳು ಬಾತ್ಯಾರ ಬರ್ಚಿ ಅರ್ಥ ಯಾರ ಬಲ್ಲಿ ನೆರ್ಡ ಏರಿಗ್ ಅರೆಗೆ ಅರ್ಥ ಆವಾಡು 6 ಅಲ್ಲಿಗೆ ಅರ್ಥ ಯಾರ ಬಲ್ಲಿ ಅಂಚಿನ ನಾಡು ಬೊಂಬೆಗ್ಲ ಪಾಡು ಇಲ್ಲ ಬತ್ತದು ಇರೆಗ್ ಫಾರಿನ್ ಕುವೆಟ್ಟು ಪೋಪಿನ ಕೊಂಜು ಅರ್ದಂಬು ಬೊಂಬೆ ಬಲೆ ಬೊಂಬೆ ಇರ್ದು ಬೇಕಾದ್ರೆ ಕೊಂಜು ಅರ್ದ ಸೀದಾ ಪೋಯ್ಲತೆ ಪೊರ್ಲುಂಡು ಅನ್ನ ವನಿತಕ್ಕ ಇದು ನಮಗೆ CBSE ಓ ವನಿತಾ ಸೋಬಕ್ಕ ಈರು ವೈಟ್ ಜಾಬ್ ಮಲ್ಪುನಿ ಆರು ಸ್ಕೂಲ್ ಟೀಚರ್ ವನಿತಾ ಸ್ಕೂಲ್ ಟೀಚರ್ ಅರ್ಥಾಡೆ ಆರು ಸ್ಕೂಲ್ ಟೀಚರ್ ಎಸ್ಗೆ ಚೌಳಿ ಕಟ್ಬೋದು ಸ್ಕೂಲ್ ಅಡಿಗೆಗೆ ಅಲ್ಲ
ಶೋಭಾ ಮ್ಯಾಮ್ನ ಊಡು ಜಾತ್ರೆಗೆ ಪೂರ ಪೋಯ್ ಗಮ್ಮತ್ತುಂಡು. ಅತ್ತಿ ಹಾಲು ಪಕ್ಕಡೆ ಬಂದ್ಪುನು ಮಾರೆ ಟೀಚರ್ ಹಾಲು ಟೀಚರ್ ಸ್ಕೂಲ್ಡು ಅಡಿಗೆ ಬಂದ್ಪುನು ಅಲ್ಲ ಮಂಡೆ ಸ್ಕೂಲ್ದ ಟೀಚರ್ 8ನೇ ಕ್ಲಾಸ್ದ ಇಂಗ್ಲೀಷ್ ಮೀಡಿಯಮ್ದ ಜಾತ್ರೆ ಕೋಡೆ ಬಗ್ಗಿಂಡು ಮೊನ್ನೆ ಎತ್ತಿಜಲ್ಲತ್ತ ಇಂಕ್ಲಿನ್ ಜಾತ್ರೆಗೆ ಅಲ್ಪ ಉಂಡಿಗೆ ವನಿತ ಒಲ್ಪ ಉಂಡಿಗೆ ವನಿತ ಅನ್ನ ಪೊನ್ನು ಪೊರ್ಲುಂಡು ಮಾರ್ರೆ ಅಂದ ಓಂಡು ಶೋಭ ವನಿತ ಸೋಬಸಿ ಸಾವು ಎಡ್ಡೆ ಬೇಲೆ ಸ್ಕೂಲ್ಡು ಮಾರ್ರೆ ಯಾನ್ ಪೋಪೆ ಬೇಲೆಗೆ ಬಾಜಂದಕ್ಯಾರೆ ಬುಲ್ತೊಂದುಲ್ಲೆ ಕಂಟ್ರೋಲ್ ಒಂದಿಜ್ಜಿ ಮಲ್ಲೆಜ್ಜಿ ಇರು ಬುಲಿಪುಲಿ ಬುಲ್ತದ ಮಾ ತಾಯಿ ಬಕ್ಕ ಬಾತಿರ್ಲಿ ಸರಿ ಬುಲಿಪುಲಿ ಜೋರ್ ಬುಲಿಪುಲಿ ಇನಿ ಕೊರೋಡ ಕಟ್ಟ ಇನಿ ಕೋರ್ದ ಕಟ್ಟ ಇಜ್ಜ ಶೋಭಾ ಮ್ಯಾಮ್ ನೀಶಾ ಪೂಜಾರಿ ಹಾಯ್ ಅಪ್ಪಂಡ ಎಂಕ್ ಒಂಜಿದೀಲೆ ವನಿತ ತಾತೇನು ಮಾಲ್ಟ 10 ಉಂಡಾಲು ಒಂಜಿದಿಯಾರೆ ಬಕ್ಕೊಂಜಿ ಏರೆಗ್ ಒಂಜಿ ಅರೆಕೋರು ವನಿತ ಅವಳು ಆ ಜನಕ್ಕೆ ಏನೊಂದುಂಡು ಮಂಡೆ ಬೇಜ ಕಂಟ್ರೋಲ್ ಒಂದಿಜ್ಜಿಗೆ ಯಾರೆಗ್ ಬೈಪಾಗಿ ಬರೋಡು ಇಕ್ಲೆಗ್ ಚಿಕನ್ ಕುಕ್ಕನರೆ ಒಬ್ಬೋ ದೇವರೇ ಅಲ್ಲಮೆ ಬತ್ತಿ ಮುಲ್ಪೊಂಡು ಕೋರಿದ ಕಟ್ಟ ಬಂದಾತುಂಡತೆ ಯೋಗೀಶ್ ಲೈಕ್ ಡನ್ನಿಗೆ ಎಡ್ಡೆಡ್ ಪಾತಿ ಎರಡು ಬಚ್ಚಾವು ಇದು ತಕ್ಕುನಿ ಓಲಿ ಕೋರಿದ ಕಟ್ಟ ಅಲ್ಲ ನಿಲ್ಕುನು ಓದಿ ಕೋರಿದ ಕಟ್ಟ ಬಂಡು ನಿಲ್ಕುನು ಆ ಜನ ದಾದೆಕ್ಕ ಕೊರ್ಪಿ ಮೀನಾ ಅತ್ತ ಪೊನ್ನು ಪೊನ್ನು ಅನ್ನಗ್ ಪೊರ್ಲು ಅರೆಗೊಂಜಿ ಪೊನ್ನು ತೀಯರ ಬಂಡೇರು ಏರೆಗ್ ಅಲ್ಪ ಪೂಜಾರ್ಲು ಇರ್ದ ಅನ್ನುವ ಮೀನು ರಾಮಕೃಷ್ಣ ಅಂಜು ಅರೆಗ್ ಪೊನ್ನು ಬೊಡಿಗೆ ಕುಡೊಂಜಿ ಅಂಚ ಬಾಂಬೆ ಉಂಡು ಐಕ್ ಒಂಜಿ ಎಂಕ್ ಉಪ್ಪಾಡು ಅಂಚನ ಒಂಜಿ ಇರೇಪಾಡು ದಯಾನಂದ ಬಂಗೇರಿಗೆ ಒಂಜಿ ಉಪ್ಪಾಡಿ ವನಿತಾ ರಡ್ಡು ಒಂಜಿ ಅರೆಗ್ ಒಂಜಿ ಮೇರೆಗ್ ಮೆಲ್ಲ ಮನ್ಪುಗ ಕೋರಿದ ಕಟ್ಟಗೆ ಅಂದಿರ್ ಕೋರಿದ ಬಾಯಿ ಕುಂಟು ಕಟ್ಟದ ಮನ್ಪಲೆ ಕೋರಿದ ಕಟ್ಟ ಸೋ ಮೇಡಮ್ ದೂರ ಬಾಯಾರು ಬುರ್ಚಿಗೆ ಅರೆ ಬುರ್ಚಿಗೆ ಶೋಭನೂರುಂಡ ಪೊನ್ನು ಅರೆಗ್ ಅಡ್ಜೋಗು ಪೊನ್ನುಂಡ ಉಲ್ಲೆ ಅಲ್ಪರೆ ಪೋಯಾರ ಶೋಭಾ ಮ್ಯಾಮ್ ಅಂದಿರ್ ಪೋಪೆ ಬಂಡಾರ ತಾಯ್ಕ್ ಅದಾನೆ ಸಾದಿ ಬತ್ತೆ ಯಾನು ಅನ್ನ ಮಾತ್ರ ತೂಪುನಿ ಬುರ್ಚಿಯ ರಡ್ಡು ಬನ್ನು ಪೊನ್ನಿಚ್ಚಿ ಈ ಇರಿಗತ್ತಿಯೇ ಅಲ್ಲಿ ಅಲ್ಲಿ ವನಿತ ತೂಪಲ್ ರಡ್ಡುಂಡಿಗೆ ನಾಲುಂಡು ನಾಲಿಟ್ಟು ಒಂಜಿ ಸೆಲೆಕ್ಟ್ ಮಂತಲ್ ನಾನೊಂಜಿ ಮೂಜಿಟ್ಟು ಒಂಜಿ ಇರು ಸೆಲೆಕ್ಟ್ ಮಂತ್ಲಿ ಪತಂಬಲೆ ಹೋದು ವನಿತ ಬಸರು ಬಾರ್ದು ಕಡಪುರು ವನಿತ ಚಾ ಉಂಟು ಹಿರೇಕಾಲ್ ಕೊರ್ಪಲ್ಲ ನಮ್ಮ ಅಂತದು ಪೊನ್ನು ತೀಯರ ಬಂಡರತೆ ನನ್ನ ಚಾ ಕೊರ್ಪಲ್ ಪನಿಯ ವನಿತಾ ಈ ಪನ್ ಚಾಂದ 4 ಮಂತ್ ಕೊರ್ಪಲ್ ಯಾವ್ದಕ್ಕೆ ಮನ್ಪು ಬನ್ ಊರ್ದಾನೆ ಆವಡು ಮುಂಬೈದ ಬುರ್ಚಿ ಮರಾಠಿ ಪೊನ್ನು ತೀಯರು ಮಾರ್ರೆ ಬೇಲೆ ಬೇಗ ಅದು ಬೇಗ ಇತ್ತೆ ದಿಕ್ಕೆರೆ ಸೋಡು ಮೇಡಮ್ ಮಾರೆ ಪೊನ್ನು ದಿಕ್ಕೆರೆ ಬಂಗ ಒಬ್ಬ ದೇವರೇ ಪೊನ್ನುಲೆಗಿತ್ತೆ ಡಿಮಾಂಡ್ ಎತ್ತೆ ಬಾಗ ಕಮ್ಮಿ ಪೊನ್ನುಲೆಗ್ ಏತ್ ಬಂಗ ದೇದಾರ್ ನಿಕುಲ ಅನ್ನುಲ್ ಫಸ್ಟ್ ಏತ್ ಬಂಗ ಕೊಡ್ತಾರು ಬಲೆ ಅನ್ನ ಚಾಪರ್ಕ ನಿಕುಲ್ ಚಾಪರ್ಲೆ ಬರ್ದು ಬಲೆ ರಮೇಶ್ ಊಟ ಆಯ್ತು ನಿಮ್ದಾಯ್ತಾ ಊಟ ಲೈವಿಗೆ ಬಂದವರು ಒಂದು ಲೈಕ್ ಕೊಟ್ಟು ಹೋಗಿ ಆಯ್ತಾ ಹಿಂಗೆ ಚಾ ಬೋಡು ಕಲ್ಕುಂದಾನಿ ಮೆಲ್ಲ ಕಲ್ಕಲಿ పొన్నులు మరటి పాతారు మండేనే తిగుడు 6 పాతారు 6 ఉస్సారు పాతారు ಯೋಗಿ ಸೂಪರ್ ಥ್ಯಾಂಕ್ ಯು ವನಿತಲ್ಲೇ ಪುಂತಲ್ಲ ಕಲ್ಕೊಂದು ಲೈಕ್ ಡನ್ ಅವೆ ಪಾತಿರು ಮತ್ತು ಆಯ್ಬೇಕು ಕುರ್ಪನ ಲೈಕ್ ಈಗ ಚಾಪರ್ಪ ಬಲೆ ಬೋಲೆ ಯಾರು ಮರಾಠಿ ಪಾತಿರ್ವೆ 6 ಮರಾಠಿ ಪಾತಿರ್ವೇರಪ್ಪ ಅರೆಗೆ ಬನ್ನು ಅರೆಗೆ ಮರಾಠಿ ತಿಕ್ಕದ ಆಂಡು ಅವ ಶೋಭನ ದಿಕ್ಕದ ಆಂಡು ಬರೀಟು
ಓಲಿಯಾ ವನಿತಾ ಇಲ್ಲ ಬರೀಟ ಇಲ್ಲದ ಪಿರವಡ ಓಲುಂಡು ಅನ್ನಲು ಎಂಗುಲು ಭಂಗ ಕೊಡ್ತಿರೋದು ಪೂರಾ ಯಮಲೋಕಡುಲ್ಲೇರು ಅಂದ ಅಕ್ಕ ಅವರೇ ದೊಡ್ಡ ನಮಸ್ಕಾರ. ನಿಮಗೂ ಕೂಡ ಒಂದು ದೊಡ್ಡ ನಮಸ್ಕಾರ. ಏನು ಲೇಟ್ ಬರುವಾಗ ಒಂದು ಲೈಕ್ ಕೊಡಿ ಆಯ್ತಾ, ಲೈಕ್ ಕೊಡಿ. ಯಾನು ವನಿತಾ ಚಾಪರ್ ಪರ್ರೆ ಪೋಪ ಆವ ಪೋದು ಬಲೆ ಪರ್ದು ಬಲೆ ಏತು ಬೊಕ ಕಲ್ಕುಂಡು ನನ್ನ ಓಲ ಆಪುಂಡು ಹಿಂದಿಲ ಅಪ್ಪುಂಡು ಇಂಗ್ಲೀಷ್ಲ ಆಪುಂಡು ಅಂದ ಅವೇ ಬೆಟರಿ ಅವೇ ಎಡ್ಡೆ ಇಂಕ್ ದಾದ ಪನ್ನಿನಿ ಅರ್ಥ ಒಂದು ಅರ್ಥ ಆತಜಾ ಮಲ್ಲೆಜ್ಜಿ ಬಲೆ ನನ್ನ ಚಾಬರ್ಕ ಶೋಭನ್ ಬಿಡ್ದ ಯಾನು ಧರ್ಮಗು ಮದಿಮೆ ಆತೀನಿ ತಾಲ ಗೇತೊಂದಿಜ್ಜಿ ಇತ್ತೆ ಅಂಡ ಒಂತೆ ಬಂಗಾರು ಗೇತೊರ ಲೈಫ್ ಸೆಟ್ಲ್ ಅಂದ್ ಏತು ಕೊರ್ಪೇರಿಗೆ ಕೇಳಲ್ಡ ಬನ್ನಿತ ಏತು ಕೊರ್ಪೇರು ಹೋಟೆಲ್ ಪೋಲೆ ಅತ್ತೆ ಏತು ಕೊರ್ಪೇರು ಬದಿ ಏತು ಕೊರ್ಪೇರಿಗೆ ಕೇನ್ ಕೇನ್ ಎಂಕ್ಲ ನಿಕ್ಕಲವ ಬದಿ ಕೋರ್ನ ಅರೆ ಬಿಡ್ಚಿ ಅರೆ ಬಿಡ್ಚಿ ಬದಿಕೇನು ಬಂಗಾರ ಎತ್ತು ಪಾಡ್ವೇರು ಕಾಸು ಎತ್ತು ಕೊರ್ಪೇರಿಕೇನು ಬೇಗ ಮದಿಮೆ ನೆಡ್ಡೆ ಅಂದು ಇಜ್ಜಿಂಡ ಇತ್ತೆ ಪಾಡೋಡು ಇತ್ತುಂಡು ಇಜ್ಜಿನಲ್ಲ ಗ್ಯಾರಂಟಿ ಮಾಡ್ದೊಡಿತ್ತು ನಾವಂದಿತ್ತೆ ಮದಿಮೆ ಸೋಬ ದೂರ போயாரு பொண்ணு நாடுற பொருளுதா ஆண்டிಗೆ ದಾದಿ ಓ ಡ್ರೆಸ್ ಪಾತಿರು ನೀ ಬಲೆ ಬೊಯ್ ಮಾರನ್ವನ್ನ ವನಿತ ಬೊಯ್ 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 ಲಕ್ಲಿ ಪೋಲೆ ನಾನು ಉಂತು ನಂದೆ ಬಿಡ್ಚಿ ಚಾಪರ್ದು ಬಲೆ ಬೊಡಿದಿತ್ತೆ ಮೂಲೆಡು ಕುಲ್ಲಾಲ್ ಕುಸಿಟ್ಟು ಇರೇನೆ ಮೂಲೆಡು ಕುಲ್ದು ಪೋಪಾದಕ್ಲು ವನಿತಾ ಪೋಯಿ ಕುಡ್ಲೇ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ವೇರು ಗೊತ್ತಾ ದಕುಲು ವಾ ಲೆಕ್ಕ ನಮ್ಮನೆ ಸರಿಜ್ಜ ನಿಜ ಶೋಭವನ್ನ ನಮ್ಮಕ್ಲೇ ನಮಗೆ ಸರಿಜ್ಜ ಅಕ್ಕ ಅನ್ನಲು ಮಸ್ತ್ ಕಷ್ಟ ಕೊಡ್ತೇರು ತುಂಬ ಕೊಡ್ತೇರು ತಿನ್ನವಾ ತಿಂದೆ ಅರಿವಾಪುಡು ಆಲೋಚನೆ ಮನ್ಪುಡು ಒಂಚೂರು ಎಂಗುಲು ಹೋಟೆಲ್ಗೆ ಪೋಪ ತುಲೆ ಪೋಲೆ ಹೋಟೆಲ್ ಪೋ ಚಾಪರ್ದು ಬಲೆ ಯಾನ್ ಜಾಬ್ ಅತ್ತಿ ಯಾನ್ ಇಲ್ಲಡಿ ಇಪ್ಪು ನಿತ್ತೆ ಹೌಸ್ ವೈಫ್ ಅದು ಸಂದೇಶ್ ಅರ್ಥ ಆಯ್ತು ದಾದೆ ಬರ್ಬಿಡು ಓಲರನ್ನ ಪೋಯಿ ವನಿತ ಗೃಹ ಮಂತ್ರಿ ಬೆಲೆ ಪೊಯ್ ಆನ್ಲಿಗ್ ಇತ್ತೆ ಮಸ್ತ್ ಬೇಜಾರಾಪುಂಡು ಪೊನ್ನು ತಿಕ್ಕುಜೇರು ಕಷ್ಟಕೊರ್ ನಂಚೇನೆ ಬರ್ಪಿಕು ಆಪಿನಿ ಕಾಸು ಬತ್ತೋನಿ ಕಾಸು ಬರ್ ಚೀರ್ ಕೊರ್ಪಾರತ ಗೂಗಲ್ ಪೇ ಮನ್ಪಲೆ ಗೃಹ ಮಂತ್ರಿ ಇಲ್ಲಡಗುಲೊಂದು ಶೋಭಾ ಮೀನು ಮನಸ್ಸು ಮಲ್ತಾರ ಈ ದಾದಿ ಗೂಗಲ್ ಪೇ ಮನ್ಪಲ ನೀವು ಎಂತ ಮೆಸೇಜ್ ಮಾಡಿದ್ರಿ ಜಾಸ್ತಿ ಮೇಲೆ ಹೋಗ್ಲಿಕ್ಕಿಲ್ಲ ಆಯ್ತಾ ಆ ಥರ ಬ್ಯಾಡ್ ಕಮೆಂಟ್ಸ್ ಮಾಡಿದ್ರಿ ಅಲ್ಲಿ ಡಿಲೀಟೇ ನೀವು എൻ്റെ ജി പേ ಅವಲ ಇಜ್ಜಿ ಗೂಗಲ್ ಪೇ ಮನ್ಪಲೆ ಫೋನ್ ಪೇ ಮಲ್ಲಜ್ಜಿ ಫೋನ್ ಪೇ ಮನ್ಪಲೆ ದಾದಾಪಜ್ಜಿ ಎನ್ನೆ ದುಡ್ಡು ಫೋಟು ಔಟ್ ಅಲ್ಲ ಕಾಸುಂಡು ಕೈಟ್ ಒಯ್ಟ್ ಬಸ್ರು ಪೋಪಿನ
ಒಪ್ಪೇಲ ಇಜ್ಜಿ ಮಲ್ಲೆಜ್ಜಿ ವನಿತ ಕೊರ್ಪಾಲ್ಗೆ ಇರು ಬಸರಿ ಪೋಪುನ ರಿಕ್ಷರ್ ಪೋಪಿನ ಕಾಸುಂಡು ಬಲೆ ಬೈ. ಹಾಯ್ ಅತ್ತೆ, ಹಾಯ್ ಶರಣು, ಹೇಗಿದ್ದೀರಾ? ಮತ್ತೆ ಊಟ ಎಲ್ಲ ಆಯ್ತಾ? ಕೆಲಸ ಎಲ್ಲ ಆಯ್ತಾ? ಎಂತ ಮಾಡ್ತಿದ್ರಿ? ಎಂತ ಮಾಡ್ತಿದ್ರಿ? ಬರ್ಪಿನ ತುಲೆ ಐಗರ ಅಡ್ಡ ಪಲ್ನೆ ಎಡ್ಡೆ ಪಾತೆರ ಏರಿಗ್ಯವ ಸೋಬ ದಾದನ ಪಾತಿರಿ ಗೊತ್ತಡ ಯಾನ ಪಾತಿರಿ ಜೈನ್ ದೆತ್ತಿ ಮಂದಿದಿನ ಹೆಜ್ಜಿ ತೂವಾಡನ್ ಸೈತೆ ಬಾಡೆ ನಡತೊಂದು ಬೋಡು ದಾಯಗ್ ರಿಕ್ಷಾಡ್ ಬೋಲೆ ಆದ ದೂರಗ್ ನಡತೊಂದೆ ಬೋಪನ್ ರಿಕ್ಷಾ ಇಜ್ಜಾ ಆಯೇ ಉಲ್ಲ ಬೊಲ್ಲಡ ಪೋಯಿ ಉಲ್ಲಲದ ಬೊಲ್ಲಡ ಪೋಯಿಗೆ ಅಂದು ಉಲ್ಲಲಾರುಣ್ಗೆ ಕರ್ಮ ಬರ್ರೆಗ್ ಸ್ವಲ್ಪ ಸಲ ಬೋಡು ಅಕ್ಕ ಕನ್ನಡ ಕನ್ನಡ ಮಾತಾಡ್ತೀನಿ. ಮತ್ತೆ ಹೇಗಿದ್ದೀರಾ? ಊಟ ಆಯ್ತಾ? ಊಟ ಆಯ್ತಾ ನಿಮ್ದು? ಗಾಡಿ ಬೋಲೆ ನಿಕುಲು ಬೊಲ್ಲಾಡು ಪೋಂಡು ಪೋಯೆರ್ಗೆ ಬೊಲ್ಲಡೆ ಪೊಯ್ ಕೃಷ್ಣ ಚೇಸಿ ಅಲ್ಲಿಗೇರಿ ಹಾಯಿ ಇಷ್ಟು ಜನ ಬಂದಿದ್ದೀರಲ್ಲ ಒಬ್ರು ಕೂಡ ಲೈಕ್ ಕೊಡ್ಲಿಲ್ಲ ನೀವು. ಅಹಂಕಾರ ನಿನ್ನ ಇಲ್ಲದಕ್ಲೆಗ್ ಫಸ್ಟ್ ರೆಸ್ಪೆಕ್ಟ್ ಕಲ್ಪು ತುಯ್ಯ ಅಹಂಕಾರಗೆ ಉಂತಲೆ ಒಂಚೂರು ಏನ ತೂಯಿಜಿ ಅಹಂಕಾರ ಅಹಂಕಾರ ನಿನ್ನ ಇಲ್ಲದಕ್ಲೆ ಪನ ನಾಯಿ ಈ ಮುಲ್ಪ ಬತ್ತದ ಪಾತೆರ್ದು ಬೊಚ್ಚ ಜನ ಕಮೆಂಟ್ ಪಾರ್ದು ಏರಿಯ ಪನ್ಪುನಿ ಅಹಂಕಾರ ಅಂದ್ ಪಂಡದು ನಿನ್ನ ತಿಂದದ ಅಹಂಕಾರ ಬತ್ತೀನಿ ಎಂಕ್ ಅತ್ತಾತ ನಿನ್ನ ಇಲ್ಲದಕ್ಲೆ ತಿನ್ಪವನ ತಾಯಿ ಕೂಡ ಎಂಕೇಂಚಿನಿಗೆ ಪನ್ಪುನ ಅಹಂಕಾರ ಬಂಡದು ಇದು ವನಿತಡ ಗಾಡಿ ಉಂಡು ನಮ್ಮದು ಆಯಿತು ನಿಮ್ಮದು ನಮ್ದು ಆಯಿತು ಊಟ ನಮಗೆ ಮೀನು ದಯಾನಂದ ಅಂದಿ ಐನಾರಕ ಸಂತೆ ಬರ್ತದೆ ಪೊಯ್ ಪೊಯ್ ಪೋಲೆ ಉಂತದಿಂದ ಈಗ ಬಲೆ ಬಲೆ ಈರಕ್ಕ ಹೌದಾದನು ಗೊತ್ತು ಏರಾಯೆ ಉಳ್ಳಲಾರನಿಗೆ ಸಾವಾಯನ ನಿನ್ನ ಅಮ್ಮೇರಡ ಪಾನ್ ಪೋತೇರ ಅಮ್ಮೇರು ಉಲ್ಲೇರ ಎನ್ನ ಅಮ್ಮೇರು ಪೋತೇರು ಪೋ ಎನ್ನ ಅಮ್ಮೇರು ನಡಿಗೆ ಪೋದು ಪಾನ್ 2 ವರ್ಷ ಅಂಡು ಎಲ್ಲಂಜಿ ಪೋದು ಈಲ ಪೋಪಡ ಆಡೇ ಪೋದು ಪಾನ್ ನೀ ಎನ್ನ ಅಮ್ಮೇರಡ ಪೋದು ಪನ್ಪಡ ಪೋ ಮಿತ್ತು ಪೋ ಸರ್ಗಡು ಉಪ್ಪೇರು ಈಲ ಅಡೆಗೆ ಪೋದು ಪಾನ್ ಅಂದು ಎನ್ನ ಪೋಪಡ ನೀನು ಆಯ್ಗ ಅಮ್ಮ ಇಜ್ಜ ಅಂದ ಆಯ ಅಮ್ಮ ಇಜ್ಜಂದೆ ಪುಟ್ಟುದಿನ ಪಾತಿರ್ವಿ ಆಯ್ನ ತುಳುನಾಡ್ದು ಬತ್ತದು ತುಳುತದಕ್ಲೆಗ್ ಮರ್ಯಾದೆ ಕೊರ್ಪುನ ಅವ್ರು ಇಲ್ಲಾರ್ದಕ್ಲೆಗ್ ಅಪ್ಪೆಮ್ಮೆ ಮರ್ಯಾದೆ ಕೊರ್ಂಡತಾಯ್ ತುಳುತಕ್ಲೆಗ್ ಕೊರ್ಪುನೆ ಆಯ್ಗ ಆ ಪುಜ್ಜಿನ ಮನ್ ಬಂದೆ ಬಾಯಿ ಮುಚ್ಚ ಪೋಡು ಲೈವ್ ಬತ್ತದು ಬ್ಯಾಡ್ ಕಮೆಂಟ್ ಆಯ್ನ ಅಮ್ಮ ಬಾಡ್ನಾಯ್ ಎಂಕುಲು ಪೋಪ ಟಾಟಾ ಪೋಪು ಪೋತ ಟಾಟಾ ಬಾಯ್ ಅವನಿಕುಲ್ 2 ಬೊಜ್ಜವೆ ಎಂಕುಲ್ ಪಂಡ ಜಾಸ್ತಿ ಮಲ್ಪೇರು ಅಂದು ಯಾನ ಅಕ್ಕಗು ದಾದ ಪನ್ಪಿನಿ ಆಹಾ ಈರತ್ತು ಉಲ್ಲಾಲ ಅರ್ಜುನ ಎರಾಯ ಉಲ್ಲಾಲ ಸಂಘ ಬುಡ್ ಸೈತಿನ ಇವತ್ತೆ ದಯಾನಂದರಿಗೆ ಪೊನ್ನು ಫಿಕ್ಸ್ ಆಂಡ ಅವ ಏರಾಯ ಅರ್ಜುನ್ಗೆ ಸಾವು ಆಯೇ ಪಾತೇರಿ ಕುಡ ಪೊರ್ಲುಲ್ಲ ರಾವು ಪನ್ಪಿನಿ ಬೊಕ್ಕ ಬೇತೇನೆ ಪಾತೇರಿನು ಅಹಂಕಾರ ಉಂಡಿಗೆ ಅಂಚ ಇಂಚ ಪಾಂಡದು ఆయన ಇಲ್ಲದ ತಿಂದ ಹೆಂಗೆ ಅಹಂಕಾರ ಬತ್ತಿನ ಸುರುಟ ಇಲ್ಲದಕ್ಲಿ ಕೊರ್ದು ಕಲ್ಪಾಡು ಬೊಕ್ಕ ಬಾಕಿ ತಿನ್ನಕ ನಡೆ ಬರಡು ఆయన ಟೈಮ್ ಔಟ್ ಮಂದೊಡಿಯಾ ಬೊಕ್ಕ ಪನ್ನೊಡು ವನಿತ ರಡ್ಡು ನೆರ್ಲಿ ಜಮಾಪುಣ್ ಐಡ್ ಮಂದಿ ಅಕ್ಕೆಲಾಲ್ ಎನ್ನ ನೆನ್ಪಿನಿ ದಾನಿ ಆಯಗ್ ಸರಿ ಆಲ್ ಐಡ್ ಮಂತಲ್ ಸೈತೆ ಆಯ್ ಬೊಲ್ಲಡು ಪೋಯಿ ನೆತ್ತ ಉಲ್ಲಾಲದ ಪೂರ ಇರ್ನ
ಸೈತೆ ಈ ಏರಡಲ್ಲ ಪನಿಯ ಏರ್ ಪೋಡಿವೆ ಈ ಎರಡು ಬಂಡ ಎಂಕುಲ್ ತಾನೆ ಪೋಡಿವಾನ ಏರೆಲ್ಲಗೇನು ಪೂಜೆ ಎಂಕುಲು ಐಗ ಮಾರ್ಲು ಅಂದು ಬತ್ತಡ ಎಡ್ಡೆಡೆ ರಡ್ಡು ಪಾತಿರ್ದು ಪೋ ಅವು ಬುಡ್ದು ತಿಕ್ಕಿಲಕ ಬಾಕಿದಾಗ್ಲ ಹಿಂದಿದಾಗ್ಲು ಬತ್ತದ ಪಂದು ಪೋಪಿರತ್ತ ಅಕಲಿರ್ದ ಕಡೆ ಅದು ಪೋಯನೈ ಒಂಜಿ ಮರ್ಯಾದೆ ಕೊರ್ರೆ ಕಲ್ಪಲ ಮಾರ್ರೆ ಒಂಜಿ ಇಲ್ಲದಕ್ಲೆಗ್ಲಿ ಇಂಚನೆ ಮನ್ಪುನ ಪಾತೆರ್ನ ಆಪಡ ಪಾತೆರ್ಲ ಎಡ್ಡೆಡು ಇಜಿನ ಬೊರ್ಚಿ ಯಾನ್ ನಾನು ಎತ್ತೇನ ಇರೇನು ಬಲೆ ಎನ್ನ ಲೈವ್ಗೆ ಬಲ ಪಾತೆರ್ ಪಂಡದು ಇಜ್ಜಾತ ಪೊಕ್ಕಡ ದಾಯಗ್ ಎನ್ನದಾದೆ ಒಂಜಿ ಪುಪಿನಿ ಒಂಜಿ ರಾತ್ರಿ ಬರ್ಪಿನಿ ಅವೇ ವಿಶೇಷ ವನಿತಕ್ಕ ಪೊನ್ನುಂಡೆ ಪ್ಲೀಸ್ ಬನ್ನಿ ಅವರೆಗೆ ಮಾತ್ರೆಗೆ ಆಯ ಕುಡ್ಲದಾಯ ಅತ್ತಿಯ ಆ ಪೂರ ಒಲ್ಪ ಒಲ್ಪದ ಮಾತ ಬರ್ಪಿನ ಅಂಚ ಮನಿ ಬಂದೆ ಕುಲ್ಲರಿ ಎರೆ ಪನ್ಪುನಿ ಎರೆ ಪನ್ಪುರು ಪರಿಪತ್ತು ಕುಲ್ಲರ ಅದು ನೀನಲ್ಲಿ ಎತ್ತನಾ ಈ ಲೈವ್ ಬಲ್ಲ ಎಂಡ ಪಾತೆರ್ಲ ಅಂದ್ ಪಂಡೆನ ಪಾತಿರ್ಬೇಕು ಕೊಂಚ ಎಡ್ಡೆಡು ಪಾತೆರ್ ಇತ್ತ ಮಾತ ಬತ್ತದ ಪಾತೆರ್ ನಿಜ್ಜರ ಮಾದ ನಿಕಲಕ್ಕ ಬತ್ತದ ಅಂಚ ಇಂಚ ಪನ್ಪುನು ನಿನ್ನ ಇಲ್ಲದಕ್ಲೆ ಗಿಂಚನೆ ಪಂಡ ಬುಡ್ಪೇರ ಇರ್ಲ ಎಂಗುಲ್ ಬತ್ತ ತತ್ತು ಬತ್ತ ಪಾತೆರ್ ನೆರ್ನ ಬುಡ್ಪರ ಒಂಜಿ ಇಂದುಲ ಅದುಂಡತ ಇಲ್ಲ ಇಂದುಲೆಗ್ ಒಂಜಿ ರೆಸ್ಪೆಕ್ಟ್ ಕೊರ್ರೆ ಕಲ್ಪಡು ಮರ್ಯಾದೆ ಕಲ್ಪಡು ಒಂಜಿ ಅಕ್ಕ ಮೆಗ್ದಿನಕುಲು ಇತ್ತಿನಕುಲು ಇಪ್ಪುನು ಮಾತೆರ್ಲ ಖಾಲಿ ಬತ್ತಿನಕುಲು ಏರ್ಲ ಎಜ್ಜೇರು ದಾನಿ ಅಂಚ ಪಾತೆರು ನೀ ದಮ್ಮೇರಿ ಬತ್ತೆಂದು ಏನ್ ಚಪಾತಿ ಅನ್ನೋದು ಓಡು ಓ ಹೋಗೆ ಮಸ್ತ್ ಬ್ಯುಸಿಯಾ ಮಸ್ತ್ ಬ್ಯುಸಿಗೆ ಈ ನಿನ್ನ ಅಮ್ಮೇರೆಗ್ಲ ಹಾಕು ನಿನ್ನ ಅಮ್ಮ ಅಗಲ ಹಾಕು ಎಂಕ್ ದಾನಿ ಹಾಕದು ಸೈಲ ಮಾರ್ರೆ ಎಂಕಲ್ ಎಂಚಿನ ಮನ್ಪಿನಿ ಸಾವ ನಿನ್ನ ಏರಿಗ್ಲ ಹಾಕು ಈಲ ಬೇಗ ಸೈಪ ಐಕಿ ಏರೆಗ್ಲ ಹಾಕುನು ಅವು ಬರೋದು ಮನ್ಪುನು ಕರ್ಮ ನಿನ್ನ ಪೋಂಚಿ ಸಾವು ತಪ್ಪೇ ಪನ್ಪಿನಿ ಯಾಂದ ಅಲ್ಲ ತಪ್ಪೇ ಪನ್ಪಿನ ಈ ರತ್ತು ಬಾರ ಅವ್ರು ಬತ್ತೆ ತಾಯ್ ಸೈತಿನೇ ಆಯ್ ಏನು ಮೆಸೇಜ್ ಬಿಡ್ಲೇಕ ಐಕೆ ಅಂತೂ ಪೂಜೆ ಸೈಯಡಗಲ್ ಅರು ನಿನ್ನ ಮಾಲ್ ಹೋವ್ಯ ಆಯ ನಮ್ಮೇರಿಗೆ ಹಾಕುವಿಗೆ ಅಂಚ ಪನಿಯರ ಬಲ್ಲಿ ಏರಿಗೆ ಯಾನ್ ಅಂಚ ಪನಿಯರ ಬಲ್ಲಿಯಾ ಅಕುಲ್ ಅಂಚ ಪನಿಯರ ಬಲ್ಲಿಯಾ ಬೊಕ್ಕ ಅನ್ನುವನ್ನ ಯಾನ್ ಅಂಚ ಪನಿಯರ ಬಲ್ಲಿಯಾ ಅಕುಲ್ ಅಂಚ ಪನಿಯರ ಬಲ್ಲಿಯಾ ಅವಿನ್ ತೂಯರ ಬಲ್ಲಿ ಇಜ್ಜಾನ ಹೈಟ್ ಬಂದಕ್ಕೆ ಕರ್ಮ ಮರ ಆಯ್ ಪನ್ಪುನು ಆಯನ ಅಮ್ಮೇರಿಗೆ ಹಾಕುವಿಗೆ ಆಯ್ ಅಮ್ಮೇರಿಗೆ ಆಯನ ಅಮ್ಮಗ್ಲ ಕಡೆ ಇಕ್ಕದಾನೆ ಪಾಪ ಚಿನ್ನ ಎಂಚ ದಾದೆ ಎಂಚ ಬಿಡ್ಲೇಕ ಸೈಯಡೆ ಬ್ಲಾಕ್ ಮಲ್ತು ಬಿಡೋಡು ಬ್ಲಾಕ್ ಮಂತೆ ಬ್ಲಕ್ಕೆ ನಂಚಿ ಓಲ್ತು ಕಮ್ಮಿದ ಮಾಲ್ ಮತ್ತ ಪರ್ದು ಬರ್ಪಿನ್ ಓಡೆ ಏನಕ್ಕ ಪಾಪ ಎಂಗ್ಳು ಬಿಡು ಪೂಜಾವೇ ಪೊಕ್ಕಡೆ ದಾದೇಕ್ ಪೊಕ್ಕಡೆ ಎಡ್ಡೆಡಿತ್ತನೆ ಎಡ್ಡೆಡೆ ಪಾತಿರ್ವ ಅದಕ್ಕೆ ನಮ್ಮನೇನೆ ಉಲ್ಟ ಪಾತಿರ ಬಿಡ್ಪಾರನ ಅವು ಪೂರ ಕಮ್ಮಿದ ಮಾಲ್ ಪಾತಂದು ಗಂಗಸರ ಬರ್ದು ಬೊಕ್ಕ ದಾದ ಪನ್ಪುರಿ ವನಿತಾ ಶೋಭಾ ಪೋಯ್ನಾ ಶೋಭಾ ಆ ಜನ ಒಂಜಿ ಬತ್ತದು ಪಾಪದೇರೆಗ್ ಪೊನ್ನು ತೂಪಿನ ಪಾತರ ಬಂಡು ಪೊನ್ನು ತೀಯರ ಪಲ್ಲೆ
ಅಲ್ಲಿ ಪುಂಡಿ ರೆಡಿ ಮಲ್ಪಿ ಸೈತೇನಾಯೆ ಕೋರಿ ಏರ್ಕನಪಿನಿ ಯಾ ಪುಂಡಿ ಮನ್ಪ ಕೋರಿ ಏರ್ಕನ್ಪುನಿ ಅನ್ನ ಜಾಸ್ತಿ ಪರ್ಲೆ ಕಮ್ಮಿದ ಪರ್ದ ಇಲ್ಲ ಇಂಚನೆ ಮಿಂಗಿರಿ ಅಟ್ವಾರ್ ವಿಠಲ್ ಕುಲಾಲ್ ಸೇಯಾಯ್ಡು ಇದು ಕಮ್ಮಿದ ಬೈಯರಡ ಅಕಲ್ಲಕ್ಕನೆ ಮರ್ಲು ಕಟ್ಟುವಾರ ಕೊಂಚ ಎಡ್ಡದ ಬರ್ಲೆ ಕಾಸು ಕೊರ್ದು ಒಂದು ಟೈಟ್ ಅಲ್ಲ ಮಲ್ಲೆಜ್ಜಿ ಎಂತ ಪರ್ಪಿ ವನಿತ ಒಂತ ಜಾಸ್ತಿದ ಎನ್ನ ಅಕ್ಕ ಈತ ಪಾಪುಲೇರು ಅರೆಗು ಈತ ನೆರ್ರೆಗು ಬುಡುಡ್ಚಿ ಪಾಪುಲ್ಲೇರ ಐಡಿಯಾ ಪಿನತ್ತನ ನಾಯಿನರ್ಲಕ ನೆರ್ತೋಯ್ತೆ ಯಾನು ಗೊತ್ತಾಗ್ತಕ್ಲೆಗು ನೆರುಡ್ಚಿ ನಮ್ಮ ಮಕ್ಳಿಗೆ ಸರಿ ಇಜ್ಜೇರು ನಮ್ಮ ಮಕ್ಳು ಸರಿ ಇಜ್ಜೇರು ಅಕ್ಕಳು ಇತ್ತು ದುಮ್ಮ ಮತ್ತೆ ಎನ್ನ ಲೈವ್ ಬರೋಂತೇರಿ ಇತ್ತು ಒಂಚೂರು ಸರಿ ಇಟ್ಟು ಬರೋದಿಲ್ಲ ಏರ್ ಕಂಚ ಬ್ಯಾಡ್ ಕಮೆಂಟ್ಸ್ ಪಾಡೊಂದು ಇಜ್ಜೇರು ಒಲ್ತುಲಕ ಜೀವ ಬರ್ತೀನಲ್ಲ ಅದನ್ನ ಯಾನು 500 ರೂಪಾಯಿದ ಪರ್ಪೀನಿ ಎಡ್ಡೆ ಒಲ್ಪ ನೇಲುನು ಅನ್ನ ಗುಡ್ ನೈಟ್ ಮೆಸೇಜ್ ಪಾಡಿನಿ ವನಿತಾ ಇಜ್ಜಬಾ ಓಲ್ ಗುಡ್ ನೈಟ್ ಮೆಸೇಜ್ ಪಾಡಿನಿ ಎಂಗ ಶೀತಾಪುಣ ಅಂದು ಕೂಡ ಶೀತಾಪುಣ ಅಂದು ಕೂಡ ಪಾಪ ವನಿತೆಯಿಂದ ದಯಾನಂದ ಬಗೇರ ಸೊಬಕ ಓಲೇರು ಸೊಬಕ ವನಸಾಂಡೆ ಉಲ್ಲಾಲು సీతాగ్రం పది పోలేవరా కారణం ఏతు రమ్ము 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 బేత మరదే పని వచ్చి కషాయ ಪರಿಯ ఇంకా ಉವೆ ಕೆಲಸ ದೂಪುನ ಓಡಿಪೋಯಿರು ಓಡಿ ಬರ್ಪೇರು ಬಂಡದು అబ్బా దేవరే సీతాగ్రమ్మకి అంతుకోర్లే ఎంపర్ది చెప్పు ఎంచి పాడంచి అకులు బర్ పెరిగి ఎంక పర్ర బల్లి అత ನಮ್ಮ ಬರ್ನದಾನಿ ಅಬ್ಬಾ ಸೀತಾ ಅಂತ ಸೀತಾ ಪುಣ ಅಂದ ಜಾಪುಣ ಎಂಕ್ ಇಲ್ಲದಕ್ಲು ಪೂರಾ ಸೀತಾ ಕಂತೀರು ವನಸ್ಸು ಕೊರಡು ಕರಂಡ ನಾ ಕುಡಾರ ಉನು ತವತೆ ಕೊದ್ದೇಳು ದೀಪಕ್ ಬಾರ್ಡು ಉಂದು ಬುಂಜವೆ ಅಂದಂದಿತ್ತೆ ದೀಪಕ್ ಬಾರ್ದು ಬೋದು ಪರ್ಪೆ ದಾದ ಸ್ಪೆಷಲ್ ಸೋಬಾ ದಾದ ಸ್ಪೆಷಲ್ ಸೋಬಾ ಅಲ್ಲಿಗೆ ತವತೆ ಕೊದ್ದೇಲಿಗೆ ಅರೆ ಕೊಂಚ ರಡ್ಡು ತುಂಡು ಪಾರ್ದು ಕೊರ್ರು ತಿನ್ನಾಡಂಚಿ ಏತು ತಿನ್ಪಿರಿ ತರಕಾರಿ ಮೀನು ನೀರೇ ತವತೆ ಕೊದ್ದೇಲು ಬೇಡ ದಾದ ಸೋಬಾಗ ಕಜಿಬು ದಾದೆ ಅಲ್ಲಿ ತವತೆ ಕೊದ್ದೇಲು ಯಾನೆ ಪನ್ಪೆ ಅಲ್ಲಿಗೆ ತವತೆ ಕೊದ್ದೇಲು ಸೋಬಾಗ ತವತೆ ಕೊದ್ದೇಲಿಗೆ ಅರೆ ಕೊಂಚ ಕೋಪು ಕತ್ತು ರಡ್ಡು ತುಂಡು ಪಾರ್ದು ಕೋರು ಸೋಬಾ ಬಾರಿ ಪಾತಿರ್ವೇರಾರು ಅಂಜೋ ಕೋರು ನಮ್ಮ ಗೋಪಾಲಕೃಷ್ಣ ಹೆಜ್ಜೇರಿಯೇ ಇರ್ನ ಫ್ರೆಂಡು ಜೆ ಕೆ ಹೆಜ್ಜೇರು ತೌತೆ ಲಾಂಬು ಪಾಡುಗೆ ಏರಿಗು ಅರೆಗೆ ಉಳ್ಳೇರ್ದು ಅನ್ನುವ ಮೀನು ಇಂಡಿಯಾದ ಒಂದು ಬಾರ್ದೇರು ಕೊರ್ರೆ ತವತೆ ಕೊದ್ದೇಲು ಸಾಂಬಾರು ವನಿತಾ ದಾದ ಮಲ್ದಾರು ಅನ್ನನ್ನ ಎಂಕ್ ವೆಜ್ ಇರಿ ಪೋಡ್ಚಿ ಇರಿ ತರಕಾರಿ ವೆಜ್ಗೆ ವೆಜ್ ದಾದ ಉಂಡು ವನಿತಾ ಅಂದು ನಿಕ್ ದಾದ ವೆಜ್ ತೊಗೊಸಲಯ ಬಟಾಟೆ ತೊಗೊಸಲಯ ಬಾರ್ದನ ಬೊಕ್ಕ ಪಲ್ಯನ ಪಾಲಕ್ ಜೀವಕ್ಕೆ ಭಾರಿ ಎಡ್ಡೆ ಸಂಪು ಜೀವಕ್ಕೆ ಭಾರಿ ಎಡ್ಡೆ ಸಂಪುಲ ಬೊಕ್ಕ ಎಡ್ಡೆಂಡು ಪಾಲಕ್ ಲಾಯ್ಕ್ ಜೀವಕ್ಕೆ ಭಾರಿ ಎಡ್ಡೆ ಐತೆವು ವಾರ್ಡ್ ಹೊರ ತಿನ್ನೋಡು ದಾಲ್ ಹಬ್ಬ ದೇವರ
ಅಜ್ಜೋಡಿ ಬೈನಿ ಅಜ್ಜು ಉಡಿ ಆಡ್ದೆತ ಎಂಕು ಇಂಗ್ಲೀಷ್ ಬರ್ಪುಜಿ ತುಳುಟು ಪಲ್ಲೆ ಬಂದಿತ ಅಲ್ಲ ಕುಡೊಂಜಿ ಬತ್ತಡು ಪುಂಜವೆ ಅಂದಿಯೇ ಏರವು ಐ ಲವ್ ಯು ಬುಡ್ಚಿಗೆ ಪನ್ಪಿನಕುಲು ಮರ್ಲಾಕ್ಲೆ ಸರಿಜ್ಜಿ ದಾದ ಅನ್ಪುನು ಅವು ಕುಡೊಂಜಿ ಏರು ಬತ್ತೀನಿ ಅಂತಾರೆ ಪಾಪ ಇರೇ ಕೊಂಚ ಪೊನ್ನಿಜ್ಜಿ ಪಡ್ಡದು ಕನಾಡೊಂದಿಲ್ಲೇರು ಬೊಕ್ಕುಲು ಮೂಲು ಬತ್ತದು ಐ ಲವ್ ಯು ಬರೋಂದಿಲ್ಲೇರು ಊಡು ಪೊನ್ನುಲೆಗೆ ಬರ ಅಕಲ ಊರ್ದ ಪೊನ್ನುಲು ಪೂರವರೆಗೂ ಎಲ್ಲಾಗಿ ಸೈದೇರ ಅಂದು ವೆಜ್ಜಿಡು ದಾದಿ ಶೋಭ ಮ್ಯಾಮ್ ತೌತೆ ಮಾರ್ಯಾರ ಎಂಕಿ ತುಲು ಬರ್ಪಜಿ ಎನ್ನ ಅಲ್ಲಿ ಇಂಗ್ಲೀಷಲ್ಲಿ ಬಾತೇರ್ನು ಎಂಕ್ ದುಃಖ ಬರ್ಪುಂಡು ಯಾನ್ ಪಂಡ ಎರಡ ಪೋದು ಬರಿಡು ಕುಲ್ದು ಬುಲ್ತದು ಬಲೆ ಬಕ್ಕ ಬಾತಿರ್ಲೆ ಎಂದು ಒಂದೆಟ್ಟು ಮಾತಿರಲ್ಲ ಮದುವೆ ಆತುಂಡು ಪಲ್ಲವೇ ಅರೆಗೆ ಅಲ್ಲ ಅರೆಗೆ ದುಃಖ ಬರೋದುಂಡಿಗೆ ಐನಿ ಮಾತಾಡಿದ್ರೆ ಮದುವೆ ದೈಲ ಅರೆ ಕೊಂಚ ಪನ್ಪುಂಡಕುಲು ಏರ್ಲೆ ಇಜ್ಜೇರು ಅರಿತಾ ತವತೆ ಕೊದ್ದೇಲು ಬೋರ್ಡ್ ಅಂಡ್ ಹತ್ತಿರ್ಲೆ ಇಜ್ಜಿನ ಕುಲ್ಲೇಟಿ ಬೊಕ್ಕ ಪ್ರಪೋಸ್ ಮಲ್ಪೆ ಆಯ ಪ್ರಪೋಸ್ ಮಲ್ಪೆ ಇರೆಗೆ ಇರ್ಲಿ ಇಜ್ಜಾರೆ ಪ್ರಪೋಸ್ ಮಲ್ಪೆರೆ ಪಾಪ ತವತೆ ಕೊದ್ದೇಲೆ ಈರ್ ತಿನ್ಪಾರ ಹಾಂ ಈರ್ ತಿನ್ಪಾರ ತವತೆ ಕೊದ್ದೇಲು ಈರ್ ತಿನ್ಪಾರ ಪಲ್ಲೆ ತವತೆ ಕೊದ್ದೇಲು ತಿನ್ಪಾರ ಪಲ್ಲೆ ಆ ಜನ ತಿನ್ಪುಜ್ಜಿ ತವತೆ ಕೊದ್ದೇಲೆ ಎಡ್ಡೆಗೆ ಆ ಜನ ಮೀನು ಇಜ್ಜಂಡೆ ಕೋರಿ ಇಜ್ಜಂಡೆ ಯಾನು ಸಮ ತಿಂದೆ ತಿನ್ಪಿನ ಮಲ ಮಲ ತುಂಡು ಕೋರಿ ಸೋಕಾಪುಂಡು ಯಾರು ಪಕ್ಕಡೆ ಬಂದ್ಬಿನಿ ಆ ಜನ ಕೋರಿ ಮೀನು ಇಜ್ಜಂದೆ ಓಡೆ ಮದ್ಮೆ ಆ ಒರ್ಚಿಬ್ರು ಆಯ್ಬಕ್ಕ ಮಸ್ತ್ ದುಃಖ ಬರು ಇತರೆ ದುಃಖವೇನ ಮದ್ಮೆ ಆತ ಯಾನು ಆನುಲಡ ಪ್ರಪಸ್ ಮಲ್ಬಡ ಆತೆ ಮತ್ತು ಕುಲ್ಲೆರ ಕಾಲೇಜಿ ಇರಿಗೂ ಕಾಂಡೆ ಆಪುಂಡ ಇರೇಗ ಕಂಡೆ ಆಪುವನ್ನ ಸುಳ್ಳು ತುಲೆ ತೌತೆ ಕೆಂಬುಡೆ ಬದನೆ ಲಾಯ್ಕ ಆಪುಂಡು ದಾಯಿಗೆ ಅಂಚ ಪನ್ಪನ್ ಬಂಡ ನೀ ಕೆಂಕುಲ್ ಮಂತ ತಿನ್ಪ ಆ ಜನ ಅಲ್ಪ ತರಕಾರಿ ಮುಟ್ಟು ತೂಪುಜಿ ಬೊಕ್ಕ ತೌತೆ ಬದನೆ ಕೊದ್ದು ಪನ್ಪುಂಡು ಅವನೇ ತಾನು ತಿನ್ಪೆ ಬೊಕ್ಕ ಈರ್ ತಿನ್ಪಾರಪ್ಪ ತಿನ್ನಂದದಾನೆ ಈರ್ನ ಫ್ರೆಂಡ್ ಬಲ್ಲಿರಿಯ ಜೇಕೆ ಆನೆ ಯಾರನ್ನ ಅಮ್ಮ ತೀರಿಯರ್ ಬಂದು ಬಕ್ಕಾರ್ ವೈದ್ಯನೇ ಇಜ್ಜಿ ಪೊನ್ನನೊಟ್ಟಿಗೂ ಪ್ರಪೋಸ್ ಮಲ್ಪೆರೆ ಯೋಗ ಇಜ್ಜಿ ದಾದ ಮಲ್ಪುನು ಈ ತಾಯಿ ಒರಿ ಬತ್ತೈತೆ ಐ ಲವ್ ಯು ಬಂದು ಆಯ್ಗೆ ಪಿರ ಐ ಲವ್ ಯು ಟೂ ಬನ್ನೆ ಹಿಂಗೆ ಮರ್ಮಲುಂಡು ವೆಜ್ ಬಸಳೆ ಎಲ್ಲ ಎಟ್ಟಿದ ಪಾಡೋಡು ಶೋಭ ಶೋಕ ಮುಲು ತಿನ್ಪುಜ್ಜಿ ಮುಲು ಕೋರಿ ಮಾಸ ಬೋಡು ಅಂಚನೆ ಜೇಕೆ ಇಜ್ಜಿರ ನಮ್ಮ ತೀರ್ಪೋತಿರಿಗೆ ಆನೆಯವರು ಬತ್ತ ಪಂಡೇರಿ ಅಕ್ಕ ನಮ್ಮ ದೇವರಿನ ಪದ ಸೇರಿರು ಪಂಡದು ಇಕ್ಕ ಬೊಕ್ಕ ಆರ್ನ ಸುದ್ದಿ ಇಜ್ಜಿ ಬರ್ಪುಜಿರು ವಾಲ ಇವ್ರಿಲಿರ್ದು ಗೊತ್ತಿಜ್ಜಿದ್ದ ಮುಟ್ಟ ಅಣ್ಣ ಬೈ ಇಜ್ಜಿರಾರು ದಾದೆ ಚೀಚಿ ಚೀಚಿ ಬಸಳೆ ಬಿಸಲೆ ಇಡು ಮಲ್ಪುನೆ ಎಟ್ಟಿ ಬಾಡು ಇಜರ್ ಮರ್ವೈ ಬಾಡು ಅಂದೆ ಪುಂಜವೆ ಅಂದ ಅಂಜವೆ ಅತ್ತು ಬಸಳೆ ಎಟ್ಟಿ ಪಾಡು ಸೂಪರ್ ನನಗೆ ಇಷ್ಟ ಅನ್ನನ ರಡ್ಡು ಪೊನ್ನದೆ ಅರೆ ರಡ್ಡು ಪೊನ್ನುಲು ಎಂಕ್ ಮಸ್ತ್ ಬೇಜಾರ್ಯಾಂಡ್ ಸ್ಟೇಟಸ್ ಪಾಡ್ದೆ ಅವ್ರನ್ನ ಸ್ಟೂಡೆಂಟ್ಲಿ ಇದೆತ್ತು ಅಂದದ 23 ವರ್ಷ ನಾಲಿಗೆ ಅಂದ ಎಲ್ಲ ಮನಸ್ಸಿಗೆ ಬಂದು ತಿದ್ದು ಪೋಯ್ನಿ ಇತ್ತು ಪೋನಾಗ ಸೀದಾ ಪಿರ ರೂಮಿಗೆ ಮನಸ್ಸು ಕ್ಯಾನ್ಸಲ್ ಓಕೆ ಮನಸ್ಸು ತಿರ್ತು ಮನ್ಪರತ್ತ ಒಲ್ಪ ಇಲ್ಲಡೆ ಎಲ್ಲ ಮನ್ಪುಜೇರ ಅಂದ ಬನಿತ ಎಂಕಲು ಒಂಜಿ ಕೊರ್ಲೆ
ரெண்டு பொண்ணுண்டா அதை ஒஞ்சாலே கொரலேந்து బ్రెయిన్ బ్లడ్ ఉందా వనిత భలే కొన్నోలి ఎంచిన పుచ్చదికిన్యా ಅಜತ್ ಅಂಜುಗು ಪ್ರಪೋಸ್ ಪಂಡರತೆ ವಂಚನಾ ಇಂಕ್ ಪನ್ನಲಿಷ್ಟ ಮಲ್ಲೆಜ್ಜಿ ಲೇಟ ನಾವು ಎಂಕಿನ್ನು ಮೆಗ್ದಿನ ಎಂಕ್ ಎಣ್ಣ ಮೆಗ್ದಿನ ಪದ್ದೋರ್ಮಯ್ಯದು ದೆತ್ತಾಯಿನಿ ಇದು ಬೊಕ್ಕ ಅಮ್ಮ ಮೆಗ್ದಿಲ್ಲಲ್ಲ ಕಡುಪುಡು ವನಿತ ಎಂಕ್ ಮರ್ಮಲ ಅವು ಮಲ್ಲೊಲ್ಲ ಆರು ಜೋಕುಲು ಒಂಚೂರು ಮಲ್ಲ ಮಲ್ಲೊಲ್ಲನ ಇರ್ನ ಅಂದೆ ಅಂಜವೆ ಇರ್ನೇ ತೋರ್ಸದ ಅಲ್ಲ LKG ಅಲ್ಪರ್ದೇ ಲೈಫ್ ದ ಉಡ್ಸ್ ಡೌನ್ ಸ್ಟಾರ್ಟ್ ಆಯ್ನಿ ಅಂದ ಮಿತ್ತ ಟಾಪ್ ರೂಮ್ ಎನ್ನ ತಾದೆ ರೂಮ್ ಉಡುಮನ್ ಉಪ್ಪು ನೀರು ಒರಿಯೇನಾ ನಿಗಿಲು ಅಗಲೆ ಮೊಗಲೆಗು ಪೊನ್ನು ತೂಪರ್ ಎಂಕೊಂಜಿ ಕೊರ್ಲೆ ಅಕ್ಕ ಅಕ್ಕನಗುಲೆ ಎಂಕೊಂಜಿ ತೂಲಿ ಅಲೆ ದನು ದಂಡ್ರಜ ತುಲೆ ಅರೆ ಕೊಂಚ ಪೊನ್ನು ತುಲೆ ಮಾರ್ರೆ ಮನಸ್ಸುಗು ತೀರ್ತು ಬೋಡು ಅಲಾರೆಗು ದಯಾನಂದ್ ಬಂಗೆರೆ ಕೊಂಚಿ ಪೊನ್ನು ತೂಲೆ ಮೆಗ್ದಿ ಇತ್ತಿಜ್ಜಲ್ ಅಂದವೆ ನಿಕ್ ಮೆಗ್ದಿ ಇತ್ತುಂಡಾ ಎನ್ನ ಓದ್ತಿ 5th ಬಕೋರ್ದಿ UKG ಎನ್ನ ಮಗೆ ಡಿಗ್ರಿ ಎಲ್ಲ ಮಗೆ ಶೋಭನ ಮಗೆ ಡಿಗ್ರಿ ನಿನ್ನ ವನಿತನ ಕಾಲೇಜಾ ಎಂಕಾಸೆ ಆಪುಂಡು ಈ ರಾಸೆ ಮಂತದೆ ಕುಲ್ಲೆ ಈ ಲೋಕ ಈ ಸರ್ತಿ ಇಜ್ಜ ಅಂದಿರೇಗ ಮೆಗ್ದಿ ಇತ್ತಲ್ಲ ಆಪುಂಡು ಕೊರ್ಲೆ ಅನ್ನೋ ಇನ್ನು ಅವು ಕೊರ್ಕ ವನಿತಾ ಕೋರಂದಿನ ಪೊನ್ನ ಅದೇ ಅಡ್ಡೆಗೆ ಸಂಬಂಧ ಬರೆದು ಕೊರ್ರೆ ಬಲ್ಲೆ ಪೂರ ಇಲ್ಲು ಆಸ್ತಿ ಪೂರ ಪೊನ್ನಾಗ ಬೊಕ್ಕ ಕೊರ್ಲೆ ದಯಾಂದರಿಗೆ ಪೊನ್ನು ಎಂಚ ಬೋಡು ಅಂತ ಎಕ್ಸ್ಪ್ಲೈನ್ ಮಲ್ಪ್ಲೆ ಬೊಕ್ಕ ತೂಕ ಅಂದಿರಿಗೆ ಎಂಚ ಪೊನ್ನು ಬೋಡು ಒಂಚೂರು ಎಕ್ಸ್ಪ್ಲೈನ್ ಮಲ್ಪೆ ಯಾರು ನಾರ್ದು ಕೊರ್ಪಿರಿ ಎಡ್ಡೆ ಎತ್ತನ ಇರಿ 18 ಮದ ಅಡ್ಡಾವ 18 ಅಡ್ಡಾವ 20 ಅಡ್ಡಾವ ಓದಿತ್ತಾಗೆ 20 ಅಡ್ಡಾವ 18 ಅಡ್ಡಾವ ದಾದೆ ಯಾನ್ ದಾದ ಬಲ್ಪೊಡು ಎಂಚಿನ ಆಗ್ಲೆಗ್ ಮೊಗಲೇನ ಪಂತ ಇರೇಗತ ಬೊಡಿಪುನು ಪೊನ್ನು ನಾಡ್ವೆ ಬನ್ನತ 10 ಮೂಜಾವ್ ಕಾಯಿನ್ಸಿಗೆ ಯಾರಿಗೆ ಅಲ್ಲೇ ಓ ಅಂಜವೆ ಅರೆ 10 ಮೂಜಾವ್ಗೆ ಎಂಕ್ ಪೊನ್ನು ಮಾತ್ರ ಕೊರ್ಲೆ ಬೊಕದಾದ ಬರ್ಚಿ ಬೊಕದಾಲ ಬರ್ಚಿಗೆಲೆಗೆ ಅಲೆ ಪೊನ್ನು ಮಾತ್ರ ಯಾವು ದಾದ ಮಾರ 18 ರಡ್ಡು ಪೊನ್ನು ಪೊನ್ನು ಆಯ್ ಸಚ್ಚು ಪೊಡಿತಿಂದಿತ್ತೆ ಪೊನ್ನು ಬನ್ನಗ ಆಯ್ಕೆ ತಕ್ಕಡ್ಡೆ ಕೌಂಟ್ ಕೊರ್ಪಿ ಅಯ್ಯಡ ಬೊಕ ಪಾತಾರೆ ಅಪ್ಪ ಜೇರೆಗ್ಲ ಸ್ಕೂಲ್ ಸ್ಟಾರ್ಟ್ ಮಲ್ಪರ ಮನ್ಪಡ್ದಾಲ ಆಪಜಿ ಈ ಪೊನ್ನುಡು ಐಜಪ್ಪ ಆವೆ ಕುರ್ಕ ವನಿತ ಎಂಚಿನ ಪೊನ್ನನೆ ಬುಡ್ಲೆ ನಿಗುಲು ತೂಪು ಜೇರು ಅಪ್ಪಗ ಅಜ್ಜೇರ ಆಪುಂಡು ಅಜ್ಜೇರ ಆಂಡ ಆಲೆ ಅಜ್ಜೇರ ಆಯ್ಬೇಕಾಲೆ ಅಂದ್ಯ ಅನ್ನೊನ್ನ ಅಂದ್ಯೋ ಅನ್ನೊನ್ನ
ವನಿತಾ ಪಜ್ಜಿಪೋಯಿನಾ ಮಾವಿನಡೆ ಭರತ್ ಪೂಜಾರಿ ಬತ್ತು ಹಾಯ್ ಇಂಕ ಮಸ್ತ್ ಟೆನ್ಷನ್ ಕೊರ್ಪೇರು ಇರು ಬಿ ಪಿ ಡೌನ್ ಆವು ಮಾತ್ರ ಬರ್ಲೆ ಪ್ಯಾನ್ ಪಾಡ್ಲೆ ಪಾಡ್ದೆ ಅಂಚ ಪೂರ ಕತ್ತೆ ದಾದ ಮಲ್ಪುನ್ ഒന്നുമില്ല ഒന്നസാണ്ട് ಪಾತೆರ್ದು ದಾದೆ ಪಾತೆರ್ದು ಬೊಕ್ಕ ಅನ್ನೊನ್ನ ಗಡಿ ಗಡಿ ಪಾತೆರ್ನು ಈರತ್ತ ಬನ್ನಿ ಇಂಕ ಬೋಡುಂದು ಬೋಡತೆ ಅಂದಿಯೇ ಇರ್ನ ಹನೆಟ್ಟು ಬರೆತೆರ ಹನೆಟ್ಟು ಬರೆಸಿದ್ದೀರಾ ಅಂದದೆ ದೇವರ ಕೇನುಡು ಚಾಪರುಡು ಯೋನಿತ ನೀರು ಚಾಪರೋಡು ಮಂಡಲ ಮಂಡ ಚಾಪರ್ಲೆ ಹೋದು ಈ ಪೊನ್ನಡು ಆಯ್ಜಿ ಯಾ ಮಲ್ಪ ಬಲೆ ಅವ ಏರ್ಲ ಪೋಪು ಜೇರುಂದು ಗೊತ್ತುಂಡು ಅಲೆಗಿಲ್ಲ ಬಲೆ ಮನ್ಪೆ ಬಲೆ ಯಾನ್ಲ ಮಂತ್ ಕೊರ್ಪೆ ಚಾ ಇಂಕ್ ಕಾಲಿ ಅಡಿತುಗೆ ದೇವೇರು ಬರೆನಗ ಇಂಕ್ ಖಾಲಿ ಆತನ ಕಾಲ್ ರಟ್ಟಾಯಿನ ಶಾಯಿನ್ ರಟ್ಟಾಯಿನ ದೇವೇರುಂಜಿ ಪೊನ್ನುಲ ಪೂಜೆರು ಸೆಟ್ ಮಲ್ಪುಜೇರು ಆವಿಯೇ ಈರುವಂತೆ ಬಸ್ ಸ್ಟ್ಯಾಂಡ್ ಮಾತು ಉಂತಾರೆ ಕಲ್ಪೋಡು ಒಂಚೂರು ಈರೇನ ಚಾಪರ್ನ 40,000 ಬೋಡು ಪೊಂಜವನ ಚಾಪರ್ನೆಲ್ಲ 50,000 ಬೋಡು ಇರೇ ಪಾರ್ಸೆಲ್ ಮಂತ್ ಕೊರಡ ಚಾತ ಬೋಡಿ ಸಕ್ಕರೆ ಬುರ ಮಂತ್ ಬರ್ಪಾರ ಡಬ್ಬೆಡ್ ಬಾರ್ದು ಕಡ್ಬುರ ನಟ್ಟಗೆ ಐಕ್ ಹತ್ತು ಬನ್ನಿ ಮಾರ ನಟ್ಟರೆ ಬಣ್ಣ ಹತ್ತು ಮಾರ್ರೆ ಓ ನಟ್ಟರೆ ಬಣ್ಣ ಹತ್ತು ಮತ್ತು ಬಸ್ ಸ್ಟ್ಯಾಂಡ್ ಮಾತ ಒಂದು ಸ್ಟೈಲ್ ಅದು ಪ್ಯಾಂಟ್ ಅಂಗಿ ಮತ್ತು ಪಾರ್ದು ಒಂದು ಜೀನ್ಸ್ ಮಾರ್ದು ಒಂದು ಸೆಂಟ್ ಮತ್ತು ಪಾರ್ದು ಕುಜಲ್ ಬರ್ಚಿದು ಕುಜಲ್ ಮತ್ತು ಬರ್ಚಿದು ಸ್ಟೈಲ್ ಅದು ಒಂದು ಮೊಬೈಲ್ ಕೈಟ್ ಬತ್ತೊಂದು ಕಾರ್ ದನ ಬೈಕ್ ದನ ಕೀಪತ್ತೊಂದು ಉಂತೊಡು ಗೊತ್ತಾನೆ ಬರೀಟ್ ಏರಾಂಡ ತೂಪಿರೋ ಬೆಡ್ ಕಾಸುಂಡು ಬಂಡದು ಬರ್ಪಿರ್ ಬಿರೋಡು ಟೆನ್ಷನ್ ಮಾರ್ರೆ ಅಟ್ರೆ ಬಸ್ ಸ್ಟ್ಯಾಂಡು ಉಂತಾರೆ ಜಾಸ್ತಿ ನನ್ನ ಸೀದಾ ದೀಪಾವಳಿಗೆ ವನಿತಾ ದೀಪಾವಳಿ ಬರ್ಪುನಿಗೆ ಮುಂಬೈಗೆ ಬಲಿ ಅನ್ನ ಮುಂಬೈಗೆ ಬೋಡಿಗೆ ಹಿಂಗೆ ಲೈಕ್ ಏರಾ ಕೊರ್ನಾಗಲು ಪಿರಗೆ ತೊನ್ಲೆಕ್ಕ ತೋಜುನೆ ಹಿಂಗೆ ಅಂಚಪುರ ಒಂಚೂರು ಬಂದು ಇದಕ್ಕೆ ಎಂಚ ಗೊತ್ತು ಈ ತೂತಾರ ಎಂಗಳು ಬಸ್ರು ಮಾತ ಪೋನಾಗ ತೂಪು ಜನ ಕೆಲವು ಒಂಜಿ ಓಂಗೇರಿಗೆ ಬಂದೇ ಉಂಟು ವೈಟಿ ಅಂದು ಮುಂಬೈಗೆ ಬರ್ಪಿನಿ ಇದಕ್ಕೆ ಎಂಚ ನಾಡು ಶೋಭಾ ಪೋಯಲ್ ಯಾನು ಬಡಬೇಕ ಯಾನು ಎನ್ನ ಮೋನೇನೇ ತೂಪು ಜೇರು ಇದು ಮೊಬೈಲ್ ಕಾರ್ದ ಕೀವತ್ತೊಂದು ಪನ್ಪಾರ ಅಂಚದಾಲೆಜ್ಜ ಶೋಭಾ ಮ್ಯಾಮ್ ಪೋಯ್ರ ಶೋಭಾ ಪೋಯಲ್ ಕಾಲ್ ಮಲ್ಪಿ ನಂಬರ್ ಬರ್ ಮನ್ಪ ಇತ್ತೆ ವನಿತಾ ನಂಬರ್ ಎಲ್ಲ ಒಯ್ಕ್ ವನಿತಾ ಅಕ್ಕ ಬಡವಾಗ ಪೊನ್ನು ಕೊರ್ತಿಜೇರು ಪೊಕ್ಕಡೆ ನಾನೇಟ್ ಬರತಿತ್ತಿನ ಬಡವೇರು ಬೇಕೊಂಡು ಎಂಚೆಚ್ಚಿ ತಿನ್ನಕ್ಲೆ ಪೊನ್ನು ತಿಕ್ಕುಡು ಮಾರಿ ಇದೇ ಗೊಂಜಿ ಪೊನ್ನು ತಿಕ್ಕುಜಾ ತಿಕ್ಕುಯೇ
ತಿಕ್ಕು ಉಪ್ಪು ಇರೆಗುಂದೆ ಒಲ ಬರೆದುಪ್ಪೇರು ಪೊನ್ನು ತಿಕ್ಕುಂಡು ಬ್ರೋ ಇಂಚು ತಿನ್ನಕ್ಲೆಗೆ ಪೊನ್ನು ತಿಕ್ಕುಂಡಿಯೇ ಧಾನ್ಯ ತಿಕ್ಕಂದೆ ನಾಡ್ಲೆ ಬ್ರೋ ನಾಡ್ಲೆ ಪಂಡದ ದಕ್ಕಬೋతుండే ಅನ್ನ ನಾಡ್ಯಾರ ಅನ್ನ ಪೊನ್ನು ದಕ್ಕದು పోతున్నా ಎಂಜ ಗೊರ್ಪಿನಿ ಇನ್ಸ್ಟಾ ಮನ್ಪು ಪನ್ಪಿನ ಇಕ್ಕೆ ಸುನಿಲ್ ಕುಂಜತ್ ಬಾಯ್ ಆಯ್ ಇತ್ತೆ ಮೇಡಮ್ ಇತ್ತೆ ಮದಿಮೆ ಆಯ್ಜಿದ ಎಡ್ಡೆ ಮಾರ್ರೆ ಬಿಂದಸು ಪೊಲಿಗೆ ಅಲ್ಲ ಅರೆಗೆ ಎಡ್ಡೆ ಅನುಭವ ಉಂಡು ಅಕ್ಕ ದೇವೇರ್ಲ ಇಜ್ಜೀರ್ ಉಳ್ಳೇರಿ ಉಂಡು ನೆಕ್ಸ್ಟ್ ಇಯರ್ ಬಂದಾಗ ಮದಿಮೆ ಆದ ಬಲ್ಲೇವಿ ಇತ್ತೆ ಅಪ್ಪು ಜೊತೆ ಇನ್ಸ್ಟಾಗ್ರಾಮ್ ಅನ್ಪು ಬಂಪ ಇನ್ಸ್ಟಾ ಅನ್ಪು ಹೊರಗೆ ಮಂತ್ ಬಕ್ಕಡಿಲ್ಡು ಬಂದ್ರು పొక్కడే ఇత్తే ఇంచినಕ್ಲೆಗ್ ಅಲ ಉಂಡು ಈ ಜನಕ್ಲ ಅಲ ಉಪ್ಪು ಈ ಜನ ಕುಡೊಂಜಿ ನಾಡು ನಾಂದ್ ಅವೇ ಅದೇ ಪನ್ಪುನ ಸಾರಿ ಪರವಲಿ ಜಪ್ಪೊಲಿ ಏರ್ಲಕ್ಕೆ ಎನ್ನಕ್ಲು ಇಜ್ಜರಿಗೆ ಮದುವೆ ಆಯ್ಜಿನ ಅವ ಪನ್ನೊಡ್ಚಿ ಗಣೇಶ್ ಪುತ್ತೂರು ನಮಸ್ತೆ ನಮಸ್ತೆ ಥ್ಯಾಂಕ್ ಯು ಮದುವೆ ಓಡು ಮಲ್ಪೆ ಎನ್ನ ಗೊತ್ತುಂಡತೆ ದಾದನ್ ಪಂತೇತ ಅವೆಕ್ ಫಾಲೋ ಕೊರ್ದು ಹಾಯ್ ಪನ್ ಏ ಈಜಂತ ತೆಲಿಕೆನೆ ಮದುವೆ ಮಾಡಿ ಬಂದಾಗ ದಾದೆ ಮಾರ್ರೆ ಒಂಜಿ ಕೊನೋಡಿ ಬತ್ತೊಂದು ಸಿದಾಡೆಗೆ ಕುವೆಟ್ಟು ಕೊಲ್ಲೆ ಇರ್ನ ಇಲ್ಲ ದಕ್ಕಲು ಮಿನಿ ಏರ್ಲ ಒಂಚಿ ಎಣ್ಣ ಲೈವ್ ತೂವೋಡು ಮಾರ ಅಂಚಿ ದಕ್ಕಲು ಅಕಲು ಪನ್ವೇರತೆ ಅವು ಏರಿ ಇಲ್ಲ ದಕ್ಕಲು ಒಂಜಿ ಪತ್ತೇನು ಅವು ಎಕಡೆ ಒಂಜಿ ಪಂಡರತ ಮೊಬೈಲ್ ಕಾರ್ ಪೂರ ಎತ್ತಿನ ಪೊನ್ನುಲು ತೂಪೇರು ಬಂದು ಅವು ನಿಜ ಕರೆಕ್ಟ್ ಯಾನ್ ಪನ್ನಿ ನಿಜನೇ ಸತ್ಯನೇ ಪನ್ನಿ ದಾಯ ಪಂಡ ಇತ್ತ ಕೆಲವೇರು ಐಕ್ ಮಾತ್ರ ಪೋಪುನು ಗೊತ್ತಂಡ ಇರ್ ಕಾಲು ನಟನ ಕಲ್ಲಕ ರೋಡ್ ಉಂತಿಲಿಗೆ ಮೂಸುದು ಪೂಜೇರು ಲವ್ ಮಲ್ಪರ ಬಲ್ಲಿಗೆ ಉಸರಿಜ್ಜಿದ ನಮ್ಮನ್ನು ತೂ ಬೆಚ್ಚ ಚಪ್ಪೆ ಮಲ್ಪೆರೆ ಬೆಚ್ಚ ನೀರು ಕೊರ್ರೆ ಅವಂದು ಈ ಪೊಂಜೋಗು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಉಂಟು ಇರ್ನ ಮಂಡೆ ಮಾತ ಊರು ಇಪ್ಪು ನೆನೆ ಇಪ್ಪುನು ಗೊತ್ತಾಪ್ಚ ನಮಕೊಂಚೂರು ಪೂರ ವಿಷಯ ಇಡ್ಲ ನಮಗೆ ಗೊತ್ತಾಪು ಗೊತ್ತಾನತ್ತೆ ಪೊನ್ನುಲೆ ಪೂರ ಗೊತ್ತಾಪು ಅನ್ನಾಗು ಬೈದು ನೀರು ಬರ್ಪುಂಟು ತೂಲೆ ಇರ್ನ ಬೈಟ್ ನೀರು ಬರ್ಪುಂಗೆ ಪೊಂಡು ಬಂದಾಗ ಹಿಂಗೆ ಮದುವೆ ಅದು ಮೂಜಿ ದಿನ ಟೈಬಕ್ಕ ಒಂಜಿ ಕಾಲೇಜ್ ಅಲ್ಪ ಓದಿತ್ತೆ ಅಲ್ಪ ಒಂಜಿ ಪೊನ್ನು ಎರಡು ನಂಬರ್ಗೆ ಎಂದು ಇತ್ತಲ್ ಕೊರಿಯಾರ ಲಾಸ್ಟ್ಗ್ಲ ಇಜ್ಜಿನೇರು ಉಳ್ಳೇರು ತೂವರೆ ಶೋಭಾ ಪೋಯಿನಿ ಆಲ್ ಜೆತ್ತಲ್ಲ ಅಂದು ಪಾಪ ಶೋಭಾ ಮೇಡಮ್ ದೂರ ಪೋಯಿನಿ ಹಾಲು ಎಕ್ಕಡೆ ಎಂಡು ಗುಡ್ ನೈಟ್ ಬಾರ್ದಲ್ ಎಂಡ ಪಾತಿರ್ ಜೀರು ಬಂಡದು ವನಿತಾ ದಾದ ಬೆಲ್ಲ ಉಂಡ ನೀರು ಬರ್ರೆ ಪೊಣ್ಣು ಬಂದಾಗ ವನಿತಲ್ಲಾಕೇನೆ ಪೊಣ್ಣು ಬಂದಾಗ ಇರ್ರ ಬಾಯಿ ನೀರು ಬರ್ಪುಡಿಗೆ ದಾದೆ ಅಕ್ಕ ತಪ್ಪು ಪನ್ನಿ ಏನ ಇಜ್ಜಿ ಇರ್ದಾಲ್ ತಪ್ಪ ಬಂಡಿಜರು ಅವಳು ಅಕಲ್ನತಲ್ಲ ರಡ್ಡಿಜಂತ ಅಲ್ಪ ಪೈ ನೀರು ಬರ್ಪುಂಡು ನೀರು ಬಂದು ಬೆಲ್ಲ ಬರ್ದಿರ ಅಂದು ಹೊರ ಪಾತೆ ಇಜ್ಜರು ಹೊರ ಪಾತ್ರ ಶೋಭಾ ಮ್ಯಾಮ್
ಅವಸ್ಥೆನೆ. ಆಸೆ ಏರಿಗ ಅಪ್ಪುಜ ಆಸೆ ಪಡ್ದು ಇಂಚಿನಿ ಮದುವೆ ಆಯ್ನಕ್ರಿಗೆ ಬಾಯಿ ನೀರು ಬರ್ಪುರಿ ಯಾನ್ ಕೊಡ್ತಾರೆ ಅಪ್ಪಗ ಎನ್ನ ಫ್ರೆಂಡ್ ಮದುವೆ ಅದು ಮೂಜಿ ದಿನ ಆಯ್ನಿ ಡಿವೋರ್ಸ್ ಮಲ್ಪುರ್ಚಿ ಬಂದು ಸ್ಯಾಯಿರಿ ಅಡ್ಡೆ ಮಂತಾರೆ ಮಾರ್ರೆ ತಿಕ್ಕುದೊಂಜಿ ಎನ್ನ ಬಾಯಿಟ್ಟು ಬೆಲ್ಲಿಚ್ಚಿ ನೀರು ಬರ್ರೆ പൊണ്ണു പണ്ടത്തൂലേ പൊണ്ണു പോണ്ടതൂലേ ಎಡ್ಡೆ ವನಿತ ಅಂಚ ಅಕ್ಕ ತಲಿ ಪುಡ್ಚಿ ದಾಯಿಗೆ ಹಿರೇ ತಿಳ್ತೀನಿ ಹತ್ತು ಅವು ಅಕ್ಕಲಿಗೆ ತಿಳ್ತೀನಿ ಅಕ್ಕಲಿಗೆ ತಿಳ್ತೀನಿ ಮಾರ್ರೆ பொருள் போட என்னன்னா ಪಾವತ ಯಾನೆ ಹುಷಾರ್ ಬಂದು ಏನದೀನಿ ಮೊಲು ಪಿರಾಗ ದೀನಿ ಅರೆಗೆ ಕುಡಂಜಿ ತಿಕ್ಕುದು ಬೆರಿಗೆ ಪಾಲೆ ಕಟ್ಟೋಡು ಅಂದಿಜಲ್ಲ ಅಯ್ಯೋ ವನಿತಾ ಪಾಲೆ ಕಟ್ಟೋದು ಏನು ದೆತ್ತು ಬಿದ್ದ ದಕ್ಕದು ಬೇರು ಐಕೆ ಬನ್ನಿ ಆನ್ಲೆ ಪೂರ ತಿಕ್ಕು ಇರುತ್ತೆ ಕೆಲವು ಪೂರ ತಿಕ್ಕುವ ಅಕ್ಕ ಆಸೆ ಆನ್ಲೆಗ್ ಬೇತೆ ಜೋಡಿನು ಒಟ್ಟಿಗೆ ತೂನಾಗ ಅವಂದು ನಮ್ಮ ಡೀಸೆಂಟ್ ಮಾರ್ರೆ ವನಿತಾ ನಿಮಗೂ ಆಸೆ ಆಪುಂಡ್ರ ಅದು ಅನ್ಪುನು ಒಂತ ಕಾಮಿಡಿ ಬೋರ್ಡು ಆ ಡೀಸೆಂಟ್ಗೆ ವನಿತಾ ಕಸಂಟ್ ಹತ್ತಾರು ಆರಂತೆ ಡೀಸೆಂಟ್ ದಾತ ಮನ್ಪುನಿ ಅದೇ ಪರ್ಪುನಿ ಮಾತ್ರ ಅದು ಪರ್ಪುನಿ ಮಾತ್ರ ಬಕ ದಾಲ್ ಹೆಜ್ಜಿಯ ಅಂಚಾರನೇದು ಏತು ಪೊನ್ನೂರು ಪಾಸ್ ಆತನ ಅದಾದನ ಅತೆ ಇಂಚೆ ಉಂತನಾಗ ಅಂಚಿಂಚಿ ಪೋನಾಗ ಎಲ್ಲ ಎಲ್ಲ ಅಂಚೆನೆ ನನ್ನ ಟೀಸಂಟ ಪರ್ಪನ ಇಲ್ಲ ಟೈಮ್ ಬರೋಡಿಯೇ ಪೂರ ಪೂರಗ್ಲತೆ ಋಣ ಬೋಡತೆ ಅಂದೀರ್ ನಾನೆಟ್ಟು ಬರೆದಿಪ್ಪೊಡು ಇಂಚಿನ ಪೊನ್ನು ಊರ್ದ ಪೊನ್ನು ಪಂಡದು ಅಂಚತೆ ಧನ್ರಾಜ್ ಆಸೆ ಮಾತೆರೆಗ್ಲ ಆಪುಂಡು ನಮ್ಮ ಎದುರೇ ಪನ್ಪ ಕೆಲವೇರು ಪನ್ಪುಜೇರು ಅವಂದು ನಿಜ ಪಾಪ ಆರೊಂಜಿ ಎಡ್ಡೆಡಿಕೆ ಎಣ್ಣಿ ದಯದಂದು ಇಂಕು ನಾಡ್ಲೆ ಮಾರ್ರೆ ಪರ್ಪಿನಿ ಬಸ್ ಸ್ಟ್ಯಾಂಡ್ ಜಪ್ಪುನು ಉಲ್ಲೆರಾಗೆಲ್ಲ ತೂಲ ತೂಲ ವನಿತಾ ಅಲ್ಲಿ ಅಂಜುವೆ ಮೋಲು ನಿಜ ಅರ್ಧ ನಿದ್ರೆ ಮನ್ಪುನ್ ಲಕ್ಕೊಂದು ಬರ್ಪಿನಿ ಉಲ್ಲಾರ ಬನೊಂದು ಅವಂದು ದನು ಬ್ರೋ ಎನ್ನ ಒಂಚಿ ನಿದ್ರೆ ಆಡಲ್ಲ ಬಂಡಿ ಜನ ಅಲ್ಲಿ ನಿದ್ರೆ ಅಲ್ಲಕೊಂಡ್ ಬರ್ತೀನಿ ಕನಗಾಟನಲ್ಲಿ ಮುಂಬೈದ ಪೊನ್ನು ಮರಾಠಿದ ತಿಕ್ಕನ್ ಎಡ್ಡೆ ಅದೇ ತಿಕ್ಕನ್ ಎಡ್ಡೆ ಮತ್ತೆ ಒಂತ ಅನ್ನದ ಪಾತೇರು ಶೋಭಾ ಮ್ಯಾಮ್ ಶೋಭಾ ಮೋಲ್ ಜೈದಿನ್ಗೆ ವನಿತಾ ಪೋದು ಅಲ್ಲಿ ಬನ್ನತ ಎನ್ನ ಒಂಜಿನಿದ್ರೆ ಆಂಡ್ ಒಂದು ಆವಲಿ ಮಾರಲ್ ಪೋದು ಜೆತ್ ಬತ್ತೀನಿ ಅಲು ತಿಕ್ಕನ ಪೋ ವನಿತಾ ಪರ ಪೂಡುದಾಲ ಎಂಕ ಕನ್ನ ಕನ್ನ ಕಟ್ಟಿನಿ ನಿಕುಲು ಮಟನ್ ತಿನ್ಪುನ ಅಲ್ಲ ತುಲ ಯಾ ಪಂಡಿಜೆನ ಮೋಲು ಇನಿ ತವತೆ ತಿಂದದ್ದು ಮಟನ್ ಕನ್ನ ಕಟ್ಟುವಲಂದು ಪ್ರಾಬ್ಲಮ್ ಆಪುಣಿಗೆ ದಾಯಿಗೆ ಪ್ರಾಬ್ಲಮ್ ಆಪಿನಿ ಮಟನ್ ಒಲ್ಪಂಡು ಇರ್ನಲ್ಲ ಇವುಡು ಜವಂದಿ ಪೊನ್ನುಲು ಇಜ್ಜೇರು ಇತ್ತಂಡ ನಿಕುಲು ಅಲೇನು ಅಪ್ಪನ ಕೇಂದುವರ ಅಂದು ಈ ಜನ ಕೇಂದುವ ಪಕ್ಕಡ ಜನ ಎಂಕುಲು ಕೇಂದ್ರ ದಾಲೆ ಬಂತವಲ್ಲ ಯಾನೆ ಆಪೆ ಬಂಡದು ಮುಲ್ಪಂಡು ಎನ್ನ ಮಗೆ ಜಿಪ್ಪುಡತ ಆಯ ಮೊಬೈಲ್ ತೂಪೆ ಐಕ್ ಮೊಬೈಲ್ ಆಫ್ ಮಲ್ತದ್ದು ಆಯನ ಜಪ್ಪಾಯಿನಿ ಜೆತ್ತೇನಾ ಆಯ್ ಜೆತ್ತಿ ಬಗ್ಗೆ ಇಲ್ಲಕೊಂಬತ್ತಿನ ಇಂಕೊಂತೆ ದೀಲೆ ಮಟನ್ ಮುಂಬೈದ ತಿಕ್ಕುಂಡ ಮುಂಬೈದ ತಿಕ್ಕುಂಡು ವನಿತಾಡ ಬನೋಡು ವನಿತಾ ಒಂಜಿ ಎರಡು ನಾರ್ದಿಲ್ಲ ಬರಿತ ಬೊಂಬೈಡುಂಡ
ಇತ್ತುನೊಂಜಿ ಪನ್ನು ಮಾರೇದಿ ಆರೊಂಜಿ ಎಂಕಲ್ ಲೈವ್ ಒಂಜಿ ಬತ್ತದೊಂಜಿ ಪುದರ್ ಬರಡ್ ಅಕಲೊಂಜಿ ಲೈವ್ ಮದಿಮೆ ಅಂಡ್ ಬಂಡದು ವನಿತ ಮಟನ್ ಸುಕ್ಕ ಮಲ್ಪುಲೆ ಅದು ಮನ್ಪಲ್ ಇಂಬೇರು ನೆರ್ಪೇರು ಬೊಕ್ಕ ಮೊಬೈಲ್ ಇತ್ತುಂಡ ಅಂಚನಾ ಕಲ ಇವುಡು ಮದಿಮೆ ಆ ಮಂದಿನ ಪೊನ್ನುಲು ಉಜ್ಜರತೆ ತಿನ್ನಕ್ಲೆಗ್ ಓಕೆ ಅನ್ನ ಬುಲ್ತೊಂದಿತ್ತೆ ಬುಲ್ತೊಂದು ಜೆತ್ತಿನ ಅಂದು ಪಾಪ 2 kg 2 kg ಇರನ ಸಬ್ಬು ಒಲೆರ ಅಲ್ಲಿದ್ದ ಬರ್ಪು ಜಲ್ಯ ದಾದೊಂದು ಗೊತ್ತಿದ್ದೆ ಸಬ್ಬು ಇಂಚಿನ ಅಂದು ಗೊತ್ತು ಎನ್ನ ಫ್ರೆಂಡ್ ಆಲು ಕೋಡರ್ತಿ ಬತ್ತಾಲು ಅಲ್ಲಿನ ಕ್ಲೋಸ್ ಫ್ರೆಂಡ್ ಕುಡ್ಲಡಿಪ್ಪುನಿ ಆಲು ಇರ್ಬಲ್ಲೆ ಬೇಗ ಯಾನ್ನ ಬುಲಿಪುನು ಪೊನ್ನು ದಿಕ್ಕುಜಿ ಪಂದು ದಯನದರಿಗೆ ಪೊನ್ನು ತೂಲೆ ಬೊಕ್ಕ ಅರೆನ ಮದಿಮೆ ಬಲೆ ಪೂರ ತಿಕ್ಕಗ ಅಂದು ಮಾರೆ ಮದಿಮೆನ ಲೆಪ್ಪುಲ್ಲವೇ ಪುಂಜವೇ 90 ಬರಲಿ ಬರ್ಪುಜಿ ಯಾನ್ ದೀಪಾವಳಿಗೆ ದೀಪಾವಳಿ ಈ ಮದಿಮೆ ದೀಪಾವಳಿ ಮದಿಮೆ ಆಫರ್ ಆಪ್ ದೀಪಾವಳಿ ಮದಿಮೆ ಆಫರ್ ಆಪುಂಡು ಕಮ್ಮಿ ಡಾಪು ಮದಿಮೆ ಪಟ್ಟಿಗೆ ಪುರುಪಿ ದೀಪಾವಳಿ ತಿಕ್ಕೊಂಡತೆ ಪಕ್ಕದಾನೆ ಪೋಡಿಗೆ ದೀಪಾವಳಿ ಮುಟ್ಟ ಕಾಪಲೆ 6 ಕನಪೇರು ಬನ್ನಾಗ ಕುಯ್ಟದಾರು ನೀವು ಅಂಜವೆ ಇರು ಬನ್ನ ಪತಲೇವೆ ಕಟ್ಟಿಲ್ಡ ಆಪುಂಡು ಅಂದು ಫೋಟೋಗ್ರಾಫಿ ಬೋಂಡ ಪಲ್ಲಿ ಮದಿಮೆಗುಂಡತೆ ದೇವೋ ಬಂಗೇರ್ಲ ಇಲ್ಲಿ ಮದಿಮೆಗೆ ಮಂಡ ಬೆಚ್ಚನೇಜಿ ಫೋಟೋಗ್ರಾಫಿ ಶೋಭಲ್ಲ ಮಲ್ಪ ಫೋಟೋಗ್ರಾಫಿಗೆ ಅಲ್ಲ ಕಟಿಲು ಬೋಂಡ ಆರುಲ್ಲೇರು ಅನ್ನು ಆಮೀನ ಆರುಲ್ಲೇರು 6 പേര് ಅಂದು 5 ಲಕ್ಷ ಆವಡು ದೀಪಾವಳಿಗೆ ಫೋಟೋ ದೆಪ್ಪರೆ ಆಲುಲ್ಲ ಶೋಭಾ ವೀರೆಗೆ ಮದಿಮೆಗೆ ಬೇರೆ ಅಲ್ಪ ಕಟಿಲ್ 6 ಪಾತಿರು ಬೇರು ಒಂದಿದ್ದದ ದೀಪಾವಳಿ ಗಮ್ಮತ್ತುಂಡ ಆಲ್ಲ ಬರ್ಪಲ್ಲಿ ಆಲ್ಲ ಕಟಿಲ್ಲ ಕಟಿಲ್ಲ ನಾರುಲೇರಿಗೆ ಅಲ್ಲ ಇದಾದ ಬೋಡ್ನ ಪೊನ್ನೊಂಜಿ ಬಾಕಿತ್ತೆ ನಿಕ್ಲೆನ ಪಟಾಕಿಗೋಸ್ಕರ ಪಾಪ ದೀಪಾವಳಿ ಉಂಟು ಅಂದಿಯೇ దానికి పుట్టదెప్పిన శోభల్లాలు కట్టిల్లా నారులేరుగే ఒక దాద ఓడారే భాగ్యమే భాగ్య సభక దాదెక్క నాకు దాదే ఓడిరేగు ಆಫರ್ ವಿತ್ ಆಫರ್ ಉಂಡು 6 ದಿಕ್ಕಡೆ ಎಲ್ಲೆಲ್ಲ ಯಾಕ ಬಂದುಲ್ಲೇರು ಎಲ್ಲ ಬೈರಿ ನೀರು ದೀಪಾವಳಿಗೆ ಅಲ್ಲಿ ಎಡ್ಡೆ ಆಫರ್ ಉಂಡವೆ ದಾದ ಗಮ್ಮತ್ತು ಮದುವೆ ಉಂಡು అలా నిద్రలాగదు మనస్త కాసేంద అలా తూలే ఏ తాపర్దలే మదిమే కొనస్త కాసు వనిత ಕಟ್ಟಿಲ್ಲ ನಾರುಲೇರು ಫೋಟೋಗ್ರಾಫಿ ಶೋಭಲ್ಲಾಲು ನಾನು ಇರೆಗೆ ದಾದ ಬೋಡು ಏತ್ ಭಾಗ್ಯ ಇರೆಗೆ ನಿಕ್ಲು ಮಕ್ಕಳು ಮಾತಿರು ಧನು ಬ್ರೋ ಅದೇ ಧನು ಅದಕ್ಕೆ ದಾದ ಭಾಗ್ಯ ಉಂಡು ಮನಸ್ತ ಖರ್ಚಿ ವನಿತನ ಅಂಬಕ ದಾದ ಬೋಡು ಹೇರಿಕೊಂಡು ದಯಾನಂದ ಬಗೆರೆಗು ಅವಳು ದೇವಸ್ಥಾನ ಮನಸ್ಸು ಉಪ್ಪಂದಿನೇಕ ಇಚ್ಚಿಯೇ ಇರು ದೇವಸ್ಥಾನ ಮನಸ್ಸು ಬಕ್ಕ ಡಿನ್ನರ್ ಮನ್ಪುಜರ ಬಯ್ಯಾಗ ಎಂಕ್ಲೆ ಮಾತ ಬರ್ಚ ಯಾನ್ ಪೋಪೆ ಬಾಯಿ ಉಂತಲೇ ಇರೋ ದಾದ ಮಾರ್ರೆ ಅಕ್ಕನ ಮಗಕ್ ಅವಸ್ತೇನೆ ಮಾರ್ರೆ ಗಮ್ಮತ್ मेरे मदी में टॉपिक बरडान अते निगुल पूरा पंडर यांदादा कुर्पुनी मंतु पिनी अక్క దాదెక్క తెలిపున ఒక దాద మన్పుల పల్లిಗೆ ಈರ್ ದಾದ ಕೊರ್ಪಾರು ಧನು
ತೂಲೆ ದಯಾನಂದ್ ಇನ್ನ ಮದುವೆಗೆ ಏತ್ ಜನ ಉಲ್ಲೇರು ಮಾತೆಲ್ಲ ಒಂಜಿ ಕೊರ್ಪೇರಿಗೆ ಶೋಭನ ಫೋಟೋಗ್ರಾಫಿ ವನಿತನ ಕಾಸುಂಡು ವನಸ್ಗೆ ಬಕ್ಕ ಕಟಿಲ್ ಖರ್ಚು ಮಾತಾರ್ನ ಅನ್ನು ಮಿನ್ನ ಬಕ್ಕ ಇತ್ತೆ ಹಾಕೇನು ಮಂದಿಕುಲ್ ಈರು ವಾದ್ಯ ತುಲೆ ಈರ್ನ ವಾದ್ಯ ಪಡ್ದೆ ಧನು ಈರ್ನ ವಾದ್ಯ ಪಡವೆ ಕಾಸೆ ಕಾಸೆ ಅಕ್ಕಾತು ದೊಡ್ಡಮ್ಮನ ಮಗನ ಮಗ ಇರ್ನ ಅಕ್ಕನ ಕಟ್ಟಿಲ್ಡು ಯಾನುಲ್ಲ ಕಟ್ಟಿಲ್ಲ ಯಾರುಲ್ಲರಿಗೆ ಹೆಲ್ಪು ಪೊನ್ನಗ ದಾರ ಸೀರೆ ದೇ ಧನು ಧನ ಈರು ಪೊನ್ನಗ ದಾರ ಸೀರೆ ಇರ್ತುಲೇ ವನಿತನ ಅನಿಸ್ತ ಖರ್ಚಿ ಯಾನ್ ದಿಬ್ಬನದ ಖರ್ಚು ತುಪ್ಪ ಹೆಂಚಿನೇಕಿಗೆ ಅತ್ತ ದಿಬ್ಬಂದ ಖರ್ಚು ಯಾನ್ ತುಪ್ಪ ದಾರ ಸೀರೆ ಯಾರು ದನ ತೂಪೇರು ವನಿತ ವನಸುದ ತೂಪಲು ಶೋಭಾ ಫೋಟೋಗ್ರಾಫಿ ಇಲ್ಲಲು ಇತ್ತಿನ ಪಲ್ಲೆ ಪಂಡಲು ಬೊಕ್ಕಿನ ದಾದಿಕ್ಕಿ ಕಾಲಿ ಪೋಪಿನಿ ಕೆಕ್ಕಿಲಿ ಕಟ್ಟುಲ್ಲ ತಂಬರ್ಪುನಿ ಅರ್ನ ಮళ్ళీ గీతగల మడ్డే పోతినే జాందు ఎంక పొన్న పరిచి మది వెళ్ళపరిచి బాయ్ పాప దాదికి మారే మది వచ్చి ఎన్న దాదా ఇజ్జి వనిత అత్తయ్య మది మీద పండిని ಅರೆ ಮದಿ ಮೇನೆ ಬುರ್ಚಿಗೆ ಓ ಆಡ್ಜವೆ ಅರೆ ಮದಿ ಮೇನೆ ಬುರ್ಚಿಗೆ ದಾದ ಮದಿ ಮೇನೆ ಬುರ್ಚಿಗೆರಿಗೆ ಅರ್ಬೋ ಪಿರಿಗೆ ಬಾಯಿಗೆ ದಾದೇಕಿ ಬೇಜಾರಂಡಿ ನಂದು ಇಲ್ಲಿಗೆ ಬೇಜಾರಂಡಿ ಜೊತೆ ತಮಾಷೆ ಪಾತೇರ್ನಿ ನಾನು ಅವಿನ ಸೀರಿಯಸ್ ಮನ್ಪುಡ್ಚವೆ ಎಂಗ್ಳು ಬರೀ ಮಸ್ತ್ ತಮಾಷೆ ಪಾತೇರ್ನಿ ಬೇಜಾರಿಜ್ಜತೆ కరిమేని అని కొరిపే బొడ్డ అల్లే కరిమేని ఆలు కొరపాలి ఒక దాదా మండ వెచ్చండు నీకు తెలిపారు పూరగులు ಖುಷಿ ಆಗ್ಬಿಡಿ ತಮಾಷೆ ಪಾತೇರ್ನಾಗ ಅನ್ನ ತೂಲೆ ಕರಿಮನೆ ಹಾಲು ಕೊರ್ಪಲ್ಗೆ ಅಲ್ಲ ಮನಸ್ಸು ಏತು ಮಲ್ಲ ತೂಲೆ ರಾಮಕೃಷ್ಣ ಪುತರ್ಲೆಪ್ಪುನಿ ರಾಮಕೃಷ್ಣಗೆ ಭಜನೆನಾ ಪೂಜಾರಿ ಯಾನ್ ಕಂಡನೆ ದಾಯಿಗೆ ಪಲ್ನಿ ದಾಯಿಗೆ ಕಾರ್ಯವನ್ನು ಕಟ್ಟರೆ ಮಾತ್ರ ಇದು ಕರಿಯಮ್ಮಿನ ಮಾತ್ರ ಕಟ್ಟದು ಪೋಂಡ ಯಾವ ಬಕ್ಕ ದಾಲ ಬುರ್ಚಿ ಖರ್ಚು ಬರಂಕಲ್ಲಂಡು ವನಿತ ಸೀಸತ అని 1,00,000 ಕೊರ್ಪೆ ಪಂತೀನಿ ಅಂದ್ ಅರೆಗ್ 1,00,000 ಐಟ್ 5,000 ಕೊಡ್ತೀನಿ ನಿಜ ಕೋಡೆ ಪಾಡ್ವೆ ಬಂಡಲ್ಲ ಅಲ್ಲಿ ಅಕೌಂಟ್ಗು ಪಾಡ್ದು ಚಾಲ್ ನಾನು ಎಲ್ಲಂಚಿ ನೆಕ್ ದೀಪಾವಳಿ ಬರ್ಪಲ್ಲಿಗೆ ಅಪ್ಪ ಕೊರ್ಪಲ್ मेरा 50% गया मेरे को ಪುರಗಲು ಒಂಜೊಂಜಿ ಖರ್ಚಿ ತೂಪರರೆ ಅಂದ ಎಂಕಲ್ ಮಾತ ಇರೆಗ್ ಮಂಡೆ ಬೆಚ್ಚ ಎಜ್ಜಿ ಮದಿಮೆ ಆಪಿನೊಂಜಿ ಮಾತ್ರ ಬಾಕಿ ಪೊನ್ನು ಒಂಜಿ ಬೋಡದ ಅನಿತಾ ಚಿಂತಿಸದೆ ಡೇಟ ಬರೆಸಿ ಏಕೆಂದರೆ ಈಗ ನೀವು ಯಾವುದೇ ಹೆಚ್ಚು ಶುಲ್ಕ ಇಲ್ಲ ಎಂಥ ಶುಲ್ಕ ಇಲ್ಲ ಇಲ್ಲಿ ಡೇಟಾ 50% ಆಗಿದೆ ನನ್ನದು ಅವು ಕೊರ್ಪೆ ಕುಸಲು ಮರ್ರೆ ಅವೇ ಕುಸಲು ಗಾತಿ ಮನ್ ಪೊಡ್ಚಿ ಕುಸಲ್ ಮಂತಿ ಇಡಿ ಪಾತೆರ ಬತ್ತರು ಎಲ್ಲ ಏರುಲ್ಲೇರ ಏರಿಜ್ಜೇರ ಲೈವ್ ಅಂಪರೆ ಯಾನೇ ಉಪ್ಪೇನ ಇಜ್ಜ ಅಂಚ ಪೊನ್ನು ತೂಪು ಜರ್ ಖಾಲಿ ಖರ್ಚು ತೂಪರು ಖಾಲಿ ಪೊನ್ನು ತೂಕ ಒಂಜಿ 4 ದಿನ ಪಾಡಿ ಬರುವೇರೆ ಏರಾಣ ತಿಕ್ಕು ಇರೇರೆ ಅವೇ 6 ನಾಡುವೇರು ಪೊನ್ನು ದಾಲ ಉಂಡ
ತೂವರೆ ಪೋಯಿನಿ ಪೂರ ನಮ್ಮ ತೂಪಾತ ಪೊನ್ನು ಆರೆ ತೂವೋಡು ಅಂದು ಖರ್ಚೆಂಗುಲ್ ತೀರ್ಬೇಕ ಪೊನ್ನಾಡ ಚೇರು ವನಿತನ ಮನಸ್ಸು ಮೈದಾನ ಆಯ್ತು ಟ್ಯಾಂಕರ್ ತಗೊಳ್ ಮತ್ತೆ ಇತ್ತಿನಕುಲು ಪೋದು ಉರ್ಚೋಲಿ ಮಾತ್ರ ಮೈದಾನ ಮಲ್ಲಾಂಡ ಟ್ಯಾಂಕರ್ ತಕ ಅವಳು ಮಾರ್ಗ ಬಡ್ಡ ದೀಪೇರಾಕುಲು ಅವಲೇ ಪೋಪಿನಿ ಓ ಗೊತ್ತಾಂಡು ದಾದ ಗೊತ್ತಾಯಿನಿ ಅಲ್ಲೇ ದಾದ ಗೊತ್ತಾಯಿನಿಗೆ ಅಕ್ಕ ಅಂಚಪ್ಪ ನೋಡ್ಚಿ ಎಲ್ಲ ಯಾನೆ ಇಜ್ಜೆನ ಅತವಿ ಪನ್ನಿ ತಮಸೆಗೆ ಅನ್ನಂದಾಗ ಗೊತ್ತುಂಡು ತುಲೆ ಫ್ರೆಂಡಿಗೆ ಡು ದಾಲ ಉಂಡ ತೂವರೆ ಪೊಯ್ನಿ ದಾದಿ ಫ್ರೈಡೇಗಾ ಪಂಡ್ರೆ ಪೂಜ ನರಮನಿನ ಇತ್ತಿನ ಬತ್ತಲಿ ಎಲ್ಲ ಉಲ್ಲೇರ ಇಜ್ಜ ದೇವರಿಗೆ ಗೊತ್ತು ಕಾಯಿ ಗೊತ್ತಾರ ಅಕ್ಕ ಹನೇಟು ಬರತಿಲ್ಲಕ್ಕನೆ ಓಡತಿ ಅಂದು ದಾದುಂಡ್ಗೆ ಯಪ್ಪ ದೇವರೇ ಲಕ್ವೆ ನಾನು ಎಕ್ಕಡೆ ಬತ್ತು ಕುದ್ದೆ ಬಿರಿಯಾನಿ ಉಂಡು ವಾವ್ ವನಿತಕ್ಕ ಒಲ್ಪ ಲೈವ್ ಇಪ್ಪುನಿ ಬಾಂಬೆ ಅರ್ಧ ಬಿರಿಯಾನಿ ಉಂಡು ವನಿತಾ ಅಕ್ಕ ಇತ್ತೆ ಟೀ ಜಪ್ಪರೆ ಬೇಜಾರಾಪುಂಡು ಪ್ರಾಯ ಬಂದಾಗ ಒಂದು ಜಪ್ಪರೆ ಬೇಜಾರಾಪುಂಡು ಅದೇ ಹೆಂಗ ಬರ್ಚಿ ಹೀಗೆ ದಾಯಿಗೆ ಬರ್ಚಿ ಸಂಗಾತಿ ಬೋರ್ಡು ಬಂದಾಪುಂಡು ತಿನ್ನೆ ಈರು ತೂಪು ಜರತೆ ವನಿತಾ ಇನಿ ಶುಕ್ರವಾರ ತಿನ್ಪು ಜಲಾಲ್ ಅಡಿಗೆ ಕೊನೆ ಬರ್ತೀನಿ ನಾನು ಅಂಚನ್ನ ಬೋಂಬೆರ್ದು ಪೊನ್ನು ತುಯ್ಯಾರೆ ಪಲ್ಲೆ ವನಿತಕ್ಕಡ ವನಿತಾ ಈ ಬಾಂಬೆಡು ಪೊನ್ನು ತುಲ್ಲ ಅವ ಈ ಬಾಂಬೆಡು ತುಲ್ಲ ಪೊನ್ನು ಮೀನ್ ಬೋಡ ಬಜ್ಜು ಮೀನ್ ಬೋಡ ಅದು ಬೋಡಂಜಿ ಹಾಂ ಅದು ಬರ್ಪದ ಈಗ ಬೈಚಲ್ ಗಂಟೆ ಆಯ್ತಂದುಲ ಅರವಕ್ಕ ಒನಸುಗು ಒನಸು ವನಿತಾ ನಾಡ್ಲೆ ಹೋದು ಏರ್ಪೋರ್ಟ್ಗೆ ಬಲೆ ವನಿತಾ ಬಲೆ ಅಡುಗೆ ಕೋಣೆಡು ದಾದ ಉಂಡು ಪೊಂಜವೆ ಮೀನುಂಡು ಬರ್ಪೆ ದಯನಂದು ದೂರ ಪೋಯಾರು ಓಕೆ ವನಿತಾ ಸರಿ ಬರ್ಪೆ ನೈಟ್ಗೆನಾ ಬರ್ಪೆ ಟಿಗೆ ಸರಿ ಸರಿ ಬರ್ಪೆ ದಾದಗೆ ಬೇಳೆ
ಏರ್ ಬನ್ನಿ ಜನರು ಒಂಜೇರ್ದ ಓಲು ದೇವರ ಒಂಜಿ ಉಪ್ಪಡ್ಮೆ ಹಾಂ ನಂಗೆ ಕಂಪ್ಯೂಟರಾ ಹೊರ ಪೋ ಮಾರೆ ಕಂಪ್ಯೂಟರ್ ಅಂಡ ತಿಕ್ಕಡ್ ನಾನು ಮಕ್ಕ ಪೆರ್ಚಿ ಕಟ್ಟರು ಮೀನು ಬೋಡ ಮೀನು ಬಂಗೇಡು ಬಂಗೇಡು ಎರೆಬೋಡು ಮೀನು ಎರೆಬೋಡು ಬನ್ನಿ ಬೊಡಿತಿನಕ ಬಲೆ ಓ ಬಸ್ ಟಿಕೆಟ್ ಮಲ್ತದಿಲ್ಲೆ ಅನ್ನನ್ನ ಫೋನ್ ಮಲ್ಪಿ ಮೀನು ಫ್ರೈ ಉಂಟಾ ಉಂಡು ಓ ಫೋನ್ ಬೋಡಾ ಧನರಾಜ್ ಬ್ರೋ ನೀಲು ದಾಯಕ್ ಕೂಡ ಎನ್ನ ಏನು ಮೀನು ಬೋಡಾ ಅವು ಕೋಡದ ಅವೇನು ತೂವರ್ಚಿ ಕೋಡದ ಅವು ಕಾಣ್ಬೇಜ ಬಂದಿತ್ತಿನ ಮೀನ್ದಾನೆ ಬೊಲ್ದು ಸಮ ಮುಂಚದ ಪುಡಿ ಪಾಡ್ಲಿ ಇಂಕ್ಲಾಂತಿ ಜಾಸ್ತಿ ಓಡಿ ಕೆರ್ಪರ ಮುಂಚದ ಪುಡಿ ಆ ನಮ್ಮನೆ ಉಂಡು ಅವು ಯಾನು ಅಂತದ್ದು ಫ್ರಿಜ್ ಇರ್ದಿತ್ತಿನತೆ ಅಂಚ ಆ ನಮ್ಮನೆ ಒಂದು ಕಾರ್ ಉಂಡಿ ಯಾನು ತಿಂದು ಮಾತಾಂಡೆ ಅನ್ನ ಹೊರ ಎಂಟು ಬರ್ಚಿ ಮೀನ್ದಾಯಿಗೆ ಕೊರತೆ ನಂಬರ್ ಮೀನ್ದಾನ ಅಕ್ಕ ಬಂಗುಡಿನೇ ಯಾನು ಮನಸ್ಸಿಗೆ ಬರ್ತ ಬಂಗುಡೆ ಓ ವನಿತ ಅನ್ನದು ಕೊರ್ಲೆ ಬಂಗುಡೆ ಮಲ್ಲೆಜ್ಜ ಮಲಮಲ್ಲುಂಡು ಲೈವ್ ಕೆಲವಿರುಲ್ಲ ಮೂಜಿ ಮೀನು ಯಾವ್ದು ಅಲ್ಲ ಬೋಡ ಅದು ತಕ್ಕ ಪೊನ್ನು ಮೀನ್ದ ಮಿಟ್ಟದಾಗ ನೀರು ಮೈ ಪುನಃ ಪುಂಜವೇ ಎಣ್ಣೆ ವನಿತ ಉಂಡು ಅಂಜವೇ ಸ್ಲೋ ಮನ್ಪುಗ ಅವು ನಿಂಬೆ ಪುಳಿ ಪೂರ ಪಾರ್ದು ರೆಂಕ ದೀಪಿನ ಕಾಣ್ತಿತ್ತೆ ನಾನು ಫ್ರಿಜ್ಜಿಗೆ ದೀಪಿನಿ ಚಾಲತ್ಗೆ ಕಾಯರ್ ತಿನ್ನರೆ ಬಡ ಇದು ಬೋಡ ಏರೇ ಬೋಡು ಪರ್ರೆಗೆ ತೊಟ್ಟೆ ನೆಂಡು ರೇಟೆ ಅಬ್ಬಾ ದೇವರೇ ಅರ್ಧ ಬೇಯ್ತಂಡ ಯಾವೇ ಅವು ಕಾಯಿ ಹುಡಿಯೇ ಸಮ ಮಾಲಿತ್ತ ನೆಂಕ್ ಮೂಜಿಲ್ಲ ಯಾವ್ಜಿ ಪರಡ್ಚಿ ದಿರುಡ್ಚಿ ಹೂಜಲ ವನಿತ ಲೇಟ್ ಹಾಪುಂಡು ಜಪ್ಪನಾಗ ಅಣ್ಣನ ಮೀನು ತೂಪೇರ್ ಪೊನ್ನು ಮದಿ ಮೇಂಡ ಎಂಜ ಕೊರ್ಪಿನ ಇಜ್ಜಿನ ಹೋಟೆಲ್ ಒಂದೊಂದು ಮಲ್ಪೋಡತೆ ಅಂದು ಮಾಲಿಜ್ಜಿ ಪುಂಜವೆ ಬೊಕ್ಕ ಮಾಲೊಲಿ ಕುಲೊಂದಿರು ಪದ್ರಡ ಸೇಮ್ ಟೈಮ್ ವನಿತ ಅಲ್ಲ ಗಂಡ ಬರೋಡದ
ಕೇರಳ ಇಜ್ಜರತೆ ಹೆಜ್ಜೆ ಕೊಲ್ಪು ನಾಲ್ಕು ಏರು ಉಳ್ಳೇರು ಇದು ಬಿಟ್ಟು ಒನ್ನಸು ಮಲ್ಪೊಡು ಮೀನು ಇತ್ತೆಲ್ಲ ಒಂಜಿ ಫುಲ್ಲು ಖಾಲಿ ಆಪುಡು ಎಣ್ಣ ಯಾನ್ ಬರ್ನಾಗ ಪರ್ಪರ ಇದು ಯಾನ್ ವರ್ಮರಕ್ಕೆ ಜಿಪ್ಪುನು ನಿಕ್ಲೆ ವರ್ಮರ ಬಂಡ ಅಲ್ಪ ಪದರ ಗಂಟೆ ಆಪುನ ಅಂದೆ ಮೀನಿಂದ ಒಟ್ಟಿಗೂ ಬಾಟಲ್ ಬೋರ್ಡು ಖಾಲಿ ಬಾಟ್ಲವು ಎಲ್ಲ ಪಾರ್ಟಿ ಉಂಡು ಕಂಬಳದತಿ ಒಂದೊಂದು ಕಂಬಳ ಪೋಡು ಪೊಯ್ ಏರ್ ಕೊರ್ಪಿನ ಪಾರ್ಟಿ ವನಿತಕ್ಕ ಪೊನ್ನು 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 ನಾಡುಗ ಮಾರಂದಿದೆ ಇಂಕ ಒರ್ಮರಾನಾಗ ನಿಗುಲು ಪಗಡಾಪು ಏಪಲವರ ಮನಸಾನಾಗ ಪರ್ಪುನಿ ಅಂದ ಇರು ಸರ್ ಮಾರ ನಿಗುಲು ಇತ್ತ ದಿನ ಬಂದು ಬಕ ನಾನು ಬಂದಾಗ ಬಕ పేరు పేరు కూడా మ్యూట్ ఆతను పేరు కూడా కొన్ని ఇచ్చి మారా వనిత టాటా ಅಕ್ಷಯ್ ಕುಮಾರ್ ಹಂಗಾರಿಗೆ ಹೌದಾದ ಲೈಫ್ ಸಾಧಾರಣ ಪೂರ ಜಾಲಿ ಮಾಡ್ತಾರೆ ಯಾನ್ ಪೂರ ಎಕ್ಸ್ಪೆನ್ಸ್ ಉಂಟು ಭಯಂಕರ ಮಾರ್ರೆ ಇದು ಕೋಪರ ಅನ್ನಣ ವನಿತಕ್ಕ ನಿಗುಲಿದ್ದೆ ಸುದ್ದಿ ಇಜ್ಜಿ ಎಕಡು ಮರ್ಲು ಪಾತ್ರ ಬಿಟ್ಟಾರೆ ಅರೆ ಅಲ್ಲಿಗೆ ನಿಕ್ಕಿರಿ ಪೊಣ್ಣು ಕೊಡಕ ತಮಿಳ್ದಾಯವರಿ ಬತ್ತೆ ತೆಲುಗುದಾಯಗ ದಾದಗೆ ಕೇಳನೆ ಖಾಲಿ ಆಸೆ ಪಟ್ಟಾಯಿನಿ ಈರ್ ನಾಡ್ಲೆ ಎಂಕು ಮದ್ದಂತ ಕೊಪ್ಪ ಇರೇದು ಯಾನು ಅನ್ನಾಗ ಮಾತ್ರ ತೂಪಿನಿ ಓಪಿನ ದೂರ ಬರಿದ ಎಂಟು ತಿರುಗಿಜ್ಜಿಗೆ ಫಿಲ್ಮ್ ಆ್ಯಕ್ಟರ್ ಬತ್ತೇರು ಅಕ್ಷಯ್ ಕುಮಾರ್ ಅಂದ್ ಮಾರ್ರೆ ಎನ್ನ ಲೈವ್ ಗಂಚೇನತ ಅಕ್ಷಯ್ ಕುಮಾರ್ ಬೊಕ್ಕ ಸುನಿಲ್ ಶೆಟ್ಟಿ ಪೂರ ಬರ್ತೇರು ಯಾನು ಏರು ಇಲ್ಲೇ ಗೊತ್ತಿದ್ದಾತ ಯಾನು ಏರು ಪಡ್ಡದು ಅಕ್ಕ ಯಾರು ಏರುಂದು ಗೊತ್ತಿದ್ದಾತ ಅಕ್ಷಯ್ ಕುಮಾರ್ ಬರ ಬರ್ತೇರು ಎಂಟು ಅನ್ನಿಸಿ ಮಲ್ಪೋಡು ಮಂತ್ಲೆ ಮನ್ಪೋನಿ ಆಮೂಲ್ ನೀನು ಕೂಡ ಮೀನು ಕೂಡ ಎಲ್ಲಿ ಬಂಗುಡ ಮಾರೆ ಮರೆತು ಪೋತುದ ಇದು ಭಾರತಿ ಅತ ಅಂದ್ರೆ ಭಾರತಿ ಅಂತತ್ತು ಅಕ್ಷಯ್ ಕುಮಾರ್ ಮಾತ್ರ ಬರ್ತೇರು ಬಂಡೆ ಬೈಕ್ ಬಲೆ ಅನ್ನೋ ಮನಸ್ಸು ಬರ್ಬುಗ ತರಕಾರಿ ಪೋಡ್ಕಿ ವಿಷ್ಣುವರ್ಧನ ವೈಫತ ಅಂದಂದು ಯಾನಾರೆ ಅನಿತಾ ಇಂಕುಳದಿಲೆ ಎನ್ನ ಬಿರಿಯಾನಿ ಉಂಡು ಫ್ರಿಜ್ ಬೇಗ ಬಲೆ ಅವು ಕಷಾಯ ಖಾಲಿಯ ಪಡ್ತವಲ್ದ ಹಾಯ್ ಕಿರಣ್ ಹಾಯ್ ನಿಗುಲು ವನಸ್ ಗೋಪಾಲ್ ಯಾನು ಬಂಜಿ ಕಾತದು ಇದೆ ಒಂದು ತಿಕ್ಕೊಂಡು ಮತ್ತೆ ಮುಟ ಮಲ್ಪುಜಿ ಒಂದು ತಿಕ್ಕನ ಮುಟ ಅಂಡದ ಆಮೇಲೆ ಮನಸ್ಸು ಮಲ್ಪುಜಿ ಅಂಚೆನೆ ಕುಲ್ಲೆ ಯಾನ ಅನ್ನಲ ಹೋಟೆಲ್ಗೆ ಪೋಪ
ಬಾಯ್ ಗುಡ್ ನೈಟ್. ಬೇಗ ಒಂಜಿ ಇನ್ಸ ಮನ್ಪುಲೆ ವನಿತಾ ಆಲಿಗೆ ನಾನು ಏಪ ಪಂತೆ ಗೊತ್ತದೆ ಒಂದು ಇಂಥ ಮನ್ಪು ಮಾರೇದು ಬೊಕ್ಕ ಡಿಲೀಟ್ ಮನ್ಪು ಅಲ್ಲ ಶೋಭಾ ಕಾಲ್ ಮನ್ಪು ನಾನು ಲೇಟ್ ಆಡ ಲೈವ್ ಬರ್ತೀನಿ ಲೇಟ್ ಆಡ ಎಂಕಿ ಶೋಭಾನ ಕಾಲ್ ನಾದೆಕ್ಕ ಬರ್ತಿದ್ದಾರ ವ್ಯೂಸ್ ಬರ್ಚ ಸಬ್ಸ್ಕ್ರೈಬ್ ಬರ್ಚ ಚಾನಲ್ ಬರ್ಚ ಕೇನು ಮಾಡು ಅಂಚಿನ ಶೋಭಾ ಹಾ ಬೇಗ ಒಂಜಿ ದಾದ ವಂದಿತಕ್ಕ ಯಾವತ್ತ ತಾಯಿನ ಹೊರ ತೂಲೆ ಮೀನು ಹೊರ ಲಾಸ್ಟ್ ಫ್ರೈ ಡೀಪ್ ಫ್ರೈ ತವಾ ಫ್ರೈ ಮಲ್ಪ ಇನ್ಸ್ಟಾ ಪೊಂಜೋ ಕೊರ್ಲೆ ಈರುದಾದ ಉದಾರುಂಡು ಅನ್ನುವನ್ನ ಅದೇಗಿಚ್ಚ ಒಂದು ಇನ್ಸ್ಟಾ ಇನ್ಸ್ಟಾ ಅದೇ ಅಂಜವೆ ಅನ್ನ ಇನ್ಸ್ಟಾ ಅಂದು ಅದೇ ಇನ್ಸ್ಟಾ ಅದೇ పొద్దున్న లైక్స్ కోరియే గుడ్ నైట్ చెప్పే బాయ్ ಪಾಪ ಪಾತ್ರೆ ಬತ್ತೆ ಬಚ್ಚಿನಂದು ಈರು ಪೊಂಜಗು ಕೊರ್ಲೆ ಅಲ್ಪ ಯಾನು ಲಕ್ಕವೆ ಯಾನ್ ತೂಪಿನಿ ಇಚ್ಚಿ ಇಷ್ಟ ಹೆಚ್ಚಿಗೆ ವನಿತಕ್ಕ ಆರು ಕಾಲಿ ಆನಗು ಮದುವೆ ಮನ್ಪರ ಪಿದರ್ದೇರು ಯಾನ್ ಎಂಚ ಕುಲ್ಲೋಡೆಕ ಇಂಚನೆ ಕುಲ್ಲೋಡ ಕುಲ್ಲೆ ಇಜ್ಜ ಉಂಡು ದಾದ ಪುದರ್ ಪಲ್ಲೆ ಪುದರ್ ದಾದೆ ಬೊರ್ಚಿ ಎಲ್ಲ ಕಮಲ ಇಂಚನೆ ಎಲ್ಲ ಇದು ಕಮಲ ಪೊಲೆ ಗಂಟೆ ತುಲೆ 10 ಮಾಡು ಜಪ್ಪುಲೆ ಮಾತಾ ಯಾನ್ಲ ಬಾಯ್ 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 ವನಿತಾ ಬಾಯ್ ವನಿತಾ ಮನಸ್ಸು ಮತ್ತೆ ಜಪ್ಪು ನಾನ ಯಾನ್ಲ ಜಪ್ಪು ಬಿಜ್ಜಿ ಇನ್ನು ಪುದರೆ ಗೊತ್ತಿಜ್ಜಿ ಇದು ಎನ್ನ ತುಯ್ಯಾರ ಯಾನ್ ತುಯ್ಯಾರ ಇನ್ನು ಉಂಡ ಇಜ್ಜತ ಕಂಬ್ಲ ಗೌಜಿಯ ಓಕೆ ಓಕೆ ಬಾಯ್ ಕಮಲ ಗೌಜಿಯ ವನಿತಾ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಪೂಜರ್ಲೆ ಬಾಯ್ ಧನ್ರಾಜ್ ದಯಾನಂದ್ ಬಾಯ್ ಬಾಯ್ ಗುಡ್ ನೈಟ್ ಗಂಟೆ 11 ಮಾರ್ರೆ ಲೇಟ್ ಇನ್ನ ಪುದರ್ದಾದ ವನಿತಾ ಅಲ್ಲ ಪುದರ್ ವನಿತಾ ಉಂಡ ಇಷ್ಟು ಉಂಡ ವನಿತಾ ನಾನ ಮಲ್ಪ ಮಲ್ಪು ಮಲ್ಪು ಓಕೆ ಬಾಯ್ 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 ಅನ್ನು ನನಗೆ ಬಾಯ್ ಬಾಯ್ ಯಾನ ಬಾಯ್ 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 ವನಿತಾ ಬಾಯ್ ಪೂಜೆ ಎಲ್ಲ ಧನಂಜಯ್ ಬಾಯ್ ಟಾಟಾ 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 ಎನ್ನ ಪುರಾಣ ನನ್ನ ಜೆಪ್ಪು
ಬಾಯ್ ವನಿತಾ, ಬಾಯ್. ಚಾರ್ಜ್ ಇಜ್ಜೆ ನಮ್ಮ ಮೊಬೈಲ್ ಚಾರ್ಜ್ ಓಡುವಂತೆ ಬಕ್ಕ ಜೆತೋ ಒಂದು ಮೊಬೈಲ್ ತೂಪಿನಿ ಮತ್ತೆ ಇನ್ಸ್ಟಾಗ್ರಾಮ್ ತೂಪೆ, ಯೂಟ್ಯೂಬ್ ತೂಪೆ ಅಕ್ಕ ಕುದೋ ಮಿಂಜತೋ ಮಗ ನಿದ್ರೆ ಬರ್ತಾನೆ చెప్పు. ಇನ್ಸ್ಟಾಗ್ರಾಮ್లో ರೀಲ್ಸ್ ತೂಪಿನಿ ಬೊಕ ದಾಲತ್ ಯೂಟ್ಯೂಬ್ ಅಂತ ತೂದು ರೀಲ್ಸ್ ತೂಪೆ ಬೊಕ್ಕ చెప్పు. ಮೂಕುನು ಗೆತ್ತು ದಿಲೆ ಪೊಂಜವೆ ದಾಯಿಗ್ ಅಂಚ ಬರ್ಪುಜಿ ಅಕ್ಕ ಇಂಚೊಲ್ಲಾರು ಯಾನ್ ಸೌಖ್ಯ ಇರೆಂಚೊಲ್ಲಾರು ಮನೋಜ್ ಬಿಲ್ಲವ ಇದು ಇತ್ತ ಬರ್ಪಿನ ನೈಟ್ಗೂ ಇಂಕಲ ಪಾತಿರ್ದರು ಮುಗಿದು ಪಾರೆ ಬಿದಾಡ್ನಿ ಮಾರಿ ಇಂಕುಲು ಇಂಕಲ ಅಂಡು ಲೈಕ್ ಕೊರ್ಲೆ ಫಸ್ಟ್ ಲೈಕ್ ಕೊರ್ಲೆ ಯಾನ್ ಬೇಗ ಲೈವ್ ಬರ್ಡು ಬಂದೇನು ಮಾರ ಒಂದು ಬೇಗ ಬರ್ತನ ಆಪುನು ಒಂದು ಪುಸ್ತತೆ ಆಪುಜಿ ಬಯ್ಯ ಮುಟ್ಟಲ ಇಂಚನೆ ಆಪು ಬೇಲೆ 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 ಓಕೆ ಓಕೆ ನನ್ನ ಮಗಳು ಬರ್ಪಲ್ ಸೆಕೆಂಡ್ ಶಿಫ್ಟ್ ಆತ ನನ್ನ ಮನಸ್ಸು ಮನ್ಪಲ್ ಮತ್ತೆ ಪೇರು ಬೆಚ್ಚ ಮನ್ಪೋಡು ಅಕ್ಲೆಗ್ ಪೇರು ಬೆಚ್ಚ ಪದ್ದು ಅಕಲ ಆತಿಗೆ ಪೇರಗಳು ದಾದಿ ದೈ ಈತ ಬೇಗ ಜಿಪ್ಪುನಿ ಈತ ಬೇಗನ ಗಂಟೆ ತುಲೆ ಯಾನ್ ಎನ್ಮ ಗಂಟೆ ಬೇದ ಎನ್ಮ ಒರ್ಮ ಪತ್ತು ಪತ್ತೊಂಜಿ ಮೂಜಿ 3 hour ಅಂಡು ವನಿತಾ ಬಾಯಿಯ ಮನೋಜಿ ಎಲ್ಲ ಬೆಲೆ ಎನ್ಮಂಟೆಗೆ ಬರ್ಪೆ ಎಲ್ಲ ಬೇಗ ಶನಿವಾರ ಅದೇ ಮತ್ತೆ ಬೇಗ ಬರ್ಪೆ ಇತ್ತೆ ಲೇಟ ನಾನು ಚಿಪ್ಪುನ ಟೈಮ್ ಅದೇ ಚಿಪ್ಪುನು ಬೇಲೆ ಪುರ ಆಂಡು ನಾನು ದಾಲಜ್ಜಿ ಲೈಕ್ ಕೊರ್ಲೆ ಮಾತ್ರ ಬೊಕ್ಕದಾದ ಸ್ವಿಂಕ್ ಪನ್ಪುನ್ ಪೊಂಜವೆ ಅಂದಿ ಮೂಕು ಕಟ್ಟಿಲ ಕಾಪುಂಡು ಅಕ್ಕ ಜೆಪ್ಪಲಿ ಸಾಕಾಂಡಿರೇಗು ಅಂದಿ ಸೋಬ ಈ ಬಾಯಿ ಮೋಲ್ದ ಅದು ಸೋಬಾಯಿ ಬತ್ತದು ಉಲ್ಲರ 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 ಕಿಂಕಿನ್ ಇತ್ತು ಜತ ಮಾತ ಮೀನ್ ತಿಂದಾಂಡು ಮಾತೆಲ್ಲ ನಿಕ್ಕಿಂಚು ಮೀನ್ ಜೆಪ್ಪಲಿ ಪಾಪ ಯಾನ್ ಎನ್ಮರೆ ಅಂಟೆ ಬೈದೆ ಪೋತ ಉಂತದು ಯಾನ್ ಇಂಚೂರು ಬೇಗ ಬಲ್ಲೆ ನನ್ನ ಬರ್ಪುನಕುಲು ಇರ್ಲ ಒಂಜಿ ಯಾನೆಲ್ಲ ಎನ್ಮಂಟೆ ಬರ್ಪೆ ಎನ್ಮಂಟೆ ಬಲ್ಲೆ ಎನ್ಮಂಟೆದು 10 ಗಂಟೆ ಬಿಡುಪ್ಪೆ ಆಯ್ತನ್ನೋಟು ಫ್ರೀ ಅನಗ ಬಲ್ಲೆ ಮಾತ ಓಕೆ ಮಸ್ತ್ ಪಾತಿರ್ಗ ಅವೇ ಗುಡ್ ಮಾರ್ನಿಂಗ್ ಜಪ್ಪಲೇಬೋದು ಇರಿಗೆ ಏಪಲ ಮಸಾರ ಹಾಪುಂಡು ಈ ಕುಲ್ಲ ಸೋಬ ಗುಡ್ ಮಾರ್ನಿಂಗ್ ಅರೆ ಗುಡ್ ಮಾರ್ನಿಂಗ್ ಆರಂಚೇನೆ ಆರ ಆಫ್ರಿಕಾದಾರ ತಂಚ ಗುಡ್ ನೈಟ್ ಮನೋಜ್ ಬಾಯ್ ಅಮ್ಮ ಸರಿಗೆ ಮೂಲಿ ಎಂತ ಚೆತ್ಪುನು ಲಕ್ಕುನು ಬರ್ಪಿನಿ ಕನಗಟ್ಟನಾಗ ಮೂಲ್ ಬರ್ತದು ಅಮ್ಮ ಸರ ಹಾಪುನು ಬನ್ಪುನಿ ಆಲಿಜ್ಜಲ್ ವನಿತಾ ಟಾಟಾ ಶೋಭಾ ಟಾಟಾ ಬಾಯ್ ಜೋಕುಲು ಅಲ್ಲಿ ಬರ್ಪಾಲಿತ್ತೆ ನಾನು ಅನ್ನಗ ಪೇರ್ ಮನ್ಪೋಡು ಶೋಭಾ ಮ್ಯಾಮ್ ಗುಡ್ ನೈಟ್ ಪೇರ್ ಮನ್ಪಾರು ಲೈಕ್ ಶೋಭಾ ಮ್ಯಾಮ್ ಬಾಯ್ ಮಾತಾಡಿಗಲ್ಲ ಗುಡ್ ನೈಟ್ ಎಲ್ಲ ಚಿಕ್ಕಗ ಬೇಜಾರು ಮನ್ಪೋರ್ಚಿ ಏನು ಬೇಗ ಬಂದ ಬಂದದು